ಹಾಯ್, ಹೆಲೋ, ನಮಸ್ತೆ. ಎಂಚೊಲ್ಲರು, ಸೌಖ್ಯನಾ? ನಮಸ್ಕಾರ ಎಲ್ಲರಿಗೂ. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? ಕೇಶವ್ ಸಾಲ್ಯಾನ್, ಹಾಯ್ ಕೇಶವಣ್ಣ, ನಮಸ್ತೆ. ಎಂಚೊಲ್ಲರು, ಸೌಖ್ಯನೇ? ಇರ್ನ ಪುದರ್ ಫಸ್ಟ್ ಬತ್ತೀನಿ, ಕೇಶವ್ ಸಾಲ್ಯಾನ್ ಪಂದು. ಸೊ ಇರು ಒಲ್ಪದಾರು, ದಾದ ಪಂಡದು ಒಂಚೂರು ಪಂಡಾಡ ಎಂಕ್ಲೆಗ್ ಗೊತ್ತಾಪುಂಡು. ಸರಿ ಇಟ್ಟು ಅವೇ. Thank you so much ಲೈವ್ಗೆ ಬೈದಿನಕ್. ಲೈವ್ ಬತ್ತದೊಂಜಿ ಲೈಕ್ ಕೊರ್ಲೆ ಅವೇ. ಇರ್ನ ಫಸ್ಟ್ ಲೈಕ್ ಆವಡಿನಿ. ಶ್ರೀನಾಥ್ ಬರ್ತೀರಾ? ಹಾಯ್, ಗುಡ್ ಈವ್ನಿಂಗ್ ಶ್ರೀನಾಥ್. ಎಂಚೊಲ್ಲರು, ಸೌಖ್ಯನೇ? ಮನಸಾಂಡೆ ದಾದೆ ಕಜಿಪು? ಇರೆಗ್ ಟೊಪ್ಪಿ ನಂಬರ್ 1 ಉಂಡು ಇನ್ನು ಟೊಪ್ಪಿ ಅದೇ. ಅಂಚನೆ ಒಂಜಿ ಲೈಕ್ ಬಾಕಿ ಉಂಡು. ಏರ್ ನನ್ ಗೊತ್ತುಜ್ಜಿತ್ತೆ, ಶ್ರೀನಾಥ್ ಕೊರ್ಜಿರಾ ಅಥವಾ ಕೇಶವ್ ಕೊರ್ಜಿರಾ ಅಂತ ಗೊತ್ತುಜ್ಜಿ. ಸರಿತಾ ನವೀನ್ ಹಾಯ್ ಪಣಂದುಲೇರ. ಹಾಯ್ ಸರಿತಾ, ಅನಸಾಂಡ, ದಾದಾ ಕಜಿಪು? ರಕ್ಷನ್ ಕುಳಲ್ ಬತ್ತೆ. ಹಾಯ್ ರಕ್ಷನ್, ಇಂಚಲ್ಲ, ಸೌಖ್ಯನಾ? ದಾದಾ ಕಜಿಪು, ಒನಸಾಂಡ? ಶ್ರೀನಾಥ್ ಬೊಕ್ಕ ಪಣಂದುಲ್ಲೇರು. ಬೊಕ್ಕ ಸೌಖ್ಯ, ಯಾನ್ ಸೌಖ್ಯ. ಒಂಚೂರು ತಲೆಬೇನೆ ಉಂಡು, ಬೊಕ್ಕ ಪೂರ ತೊಂದರೆ ಇಜ್ಜಿ. ಪೊಸತ್ ಕನ್ನಡಕ ಪಣಂದುಲ್ಲೆ. ಅತ್ತತ್ತು ಪೊಸತತ್ತಿ, ಅವು ರಡ್ಲ ಒಟ್ಟಿಗೆ ಎತ್ತನೆಂಡ. ಒಂಜಿ ಒಂಚೂರು ತಲೆಬೇನೆ ಎತ್ತನ, ಅಂಚ ಒಂದೇನು ದಿನ ಕಮ್ಮಿ ಆವ ಅಂತ ತೂಪಿನಿ ಆತೆ. ತೌತೆ ಪಣಂದುಲ್ಲೇರು ಸರಿತ ನವೀನ್. ಓಕೆ ಶ್ರೀನಾಥ್, ಅಂದೇ ಪಣಂದುಲ್ಲೇರು. ಓಕೆ ಶ್ರೀನಾಥ್, ಇರೇಗ್ ದಾದ ಕೇನೊಂದುಲ್ಲೇರು. ಸರಿತ, ಇರೇಗ್ ದಾದ ಕೇನೊಂದುಲ್ಲೇರು. ಎಂಕ್ ಆ್ಯಕ್ಚುಲಿ ಪುಂಡಿಗಸಿ. ಕೇಶವ ಸಾಲಿಯನ್ ಥಮ್ಸ್ ಮಂತೊಂದುಲ್ಲೇರು. Thank you so much. ಏರ್ ಮಾತ ಉಲ್ಲರ, ಒಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊರಂದకు ಲೈಕ್ ಕೊರ್ಲೆ ಬೇಗ. ಬೊಕ್ಕ ಪಾತೆರ್ಲೆ, ಮೆಸೇಜ್ ಪಾಡ್ಲೆ. ಒಣಸಾಂಡೆ ನಿಕಲ್ನ, ದಾದ ಕಜಿಪು, ಒಲ್ಪಾರ್ದ ಪಾತೆರೊಂದುಲ್ಲಾರು ಪೂರ ಪಲ್ನೆ. ಎಂಕ್ಲೆಗ್ ಎಂಕ್ಲ ಲೈವ್ ಅಂತೆ ಕಂಟಿನ್ಯೂ ಕುಲುಲೆ. ಯಾರೆಲ್ಲ ಇದ್ದೀರಾ, ಕನ್ನಡದವರಾದರೆ ಕನ್ನಡದಲ್ಲಿ ನಾವು welcome ಮಾಡ್ತಾ ಇದ್ದೇವೆ. Welcome to ನಮ್ಮ ಲೈವ್ಗೆ. ಯಾರು ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಆಗಿ. ಕೇಶವಣ್ಣ, ನೀವು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಆದರೆ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಈಗಲೇ. ಎಂಕ ಗುಜ್ಜೆದ ಮೆಗ್ಗೆಲ ಪದೆಂಗಿಲ. ಗುಜ್ಜೆದ ಮೆಗ್ಗೆನ ಏರ್, ಕಲ್ಲಿಗೆನಾ? ನಾರಾಯಣ ಮಾಮು ಒಲ್ಲೇರು ಕೇನು ಗೊತ್ತುಜ್ಜಿ, ಬರುವೇರು ತೂಕ. ಬೊಕ್ಕ ಗುಜ್ಜೆ ಪಣಂದುಲ್ಲೆರ್. ಅಚ್ಚ, ಗುಜ್ಜೆದ ಮಿಗ್ಗೆ ಜಿ ಗುಜ್ಜ. ಓಕೆ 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 ಓಕೆ. ಎಂಕ ಮಂಡೆ ಪೂಜೆ ಯಾನಲ ಕಲ್ಲಿಗೆ ನನ್ನೆಂತೆ. I C, I C. ಬೊಕ್ಕ ದಾದ ವಿಶೇಷ ಪುರ? ಹಾಯ್ ಪನೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್. Hi Narayan Kulal, thank you so much live ಬತ್ತಿನೆಕ್. ಕಲ್ಲಿಗೆ ಪಂಡ ದಾದ ಕೇನೊಂದುಲ್ಲೆರ್. ಕಲ್ಲಿಗೆ ಪಂಡ ಗುಜ್ಜೆದ ಸುರು ಎಲ್ಲಿ ಅಪ್ಪಣದ ಬಾಲೆ, ಅಪಗ ಕಲ್ಲಿಗೆ ಮನ್ಪೆರೆ. ಮಲ್ಲಾಯಿ ಬೊಕ್ಕ ಗುಜ್ಜೆ ಮನ್ಪೇನಿ. ಶ್ರೀನಾಥ್ ಬತ್ತೆರತ್ತ ಮಾಮು ಪಂಡೊಂದುಲ್ಲೆರ್. ಅಂದಂದಿಯೆ, ಬತ್ತೆರ್ ಬತ್ತೆರ್ ಪಂಡ ಒಂಚೂರು ದುಂಪಿರ ಆಪುಣತೆ ಅಂಚ. ತ್ರಿಷಾ ಕುಲಾಲ್ ಬತ್ತಲ್ಲ. ಹಾಯ್ ತ್ರಿಷಾ, ಎಂಚೊಲ್ಲ, ಸೌಖ್ಯನ? ವನಸಾಂಡ, ದಾದ ಕಜಿಪು? ನಾರಾಯಣ್ ಬಾಬೆ, ವನಸಾಂಡ ಮಾತೆನಲ್ಲ ಆಕೇನೊಂದುಲ್ಲೆರ್. ಶ್ರೀನಾಥ್ ಓ ಅಂಚ ಪಂಡೇರ್ ಅಂದಂದು. ತ್ರಿಷಾ ಲಕ್ಕಿ ಅಲ್ಲ ಕೇನೊಂದುಲ್ಲೆರ್. ಜತಿತ್ತಲ್ಲ. ರಕ್ಷನ್ ಕುಲಾಲ್, ಕಲ್ಲಿಗೆ ಪಂಡ ಬೇಬಿ ಗುಜ್ಜೆ. ಆ ಕರೆಕ್ಟ್. ಆಡ ಮನಸ್ಸು ಇಂದು ಪನೊಂದುಲ್ಲೆರ್. ರಕ್ಷಣ ಹಾಯ್ ರಸ ಪನೊಂದುಲ್ಲೆರ್. ಕಜಿಪು ತೌತೆ, ಹಾಯ್ ರಸ ಪನೊಂದುಲ್ಲೆರ್. 10 ಜನ ಉಲ್ಲರು. 10 ಜನಟ್ ನಾಲ್ ಜನ ಲೈಕ್ ಕೊಡ್ತುಜಾರ್, ಏರಿಂದು? ಕೇಶವ್ ಸಾಲಿಯನ್ ಕೂಡ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಕೇಶವಣ್ಣ, ಎಂಚ ಉಲ್ಲರು? ಇರು ಇರ್ನ ದಾಲ ಪಂಡಿಜಾರ್, ಯಾನ್ ಇರ್ನಂಚೂರು ಪೊಲಪ್ಪಲ್ನೆ ಒಲ್ಪದಾರು ದಾದೇಪುರ ಅಂದ್ ಗೊತ್ತಾಪುಂಡು ನಂಗೆ ಮಾತೆರೆಗ್ಲ. ಅಂಚ ಲೈಕ್ ಕೊರ್ತಿಜಡ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಪೋರ್ಟ್ ಮಲ್ತೊಂದು ಪ್ಲೇ. ಎನ್ನ ಪೂರಾ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ. ನಿಕಲ್ನ ಸಪೋರ್ಟು ಮಸ್ತ್ ಮಸ್ತ್ ಅಗತ್ಯ ಉಂಡು. Thank you. ಎನ್ನ ಫಸ್ಟ್ ಲೈಕ್ ಮಾಡೋದಿಲ್ಲ. ಓ ಅಂದೆ, ಈರ್ ಫಸ್ಟ್ ಲೈಕ್ ಕೊರಿಯರಾ? Okay okay okay. So like ಕೊರ್ರೆ ಬಾರಿ ಸುಲಭ ಉಂಡು ದಾಲ ಮಲ್ಲ ಬಂಗಜ್ಜಿ. ಜಸ್ಟ್ ಲೈಕ್ದ ಬಟನ್ ಒತ್ತಿಡಲ ಆಪುಂಡು. ಅತ್ತಂದಂಡ ಸ್ಕ್ರೀನ್ ರಡ್ಡೆ ಸತಿ ಒತ್ತಿಡಲ ಲೈಕ್ ಆಪುಂಡು. ಹಾಯ್ ರಕ್ಷಣ್ ಅಣ್ಣ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಹಾಯ್ ಲತ್ತನೆ ಪಣೊಂದುಲ್ಲೆರ್. ಶ್ರೀನಾಥ್ ಎನ್ನ ಟೊಪ್ಪಿ ಪೋಂಡು ಪಣೊಂದುಲ್ಲೆರ್. ಓ ಅಂದೆ, ಏರೆಗ್ ತಿಕ್ಕುಂಡು ಟೊಪ್ಪಿ? ಹಾಂ, ನಾರಾಯಣ ಬಾಬು ತಿಕ್ಕುಂಡ ಪಂಡ ಆರ್ನ ದಿನೋಲ ಮೆಸೇಜ್ ಜಾಸ್ತಿ ಆಪುಂಡು ಅಂಚಾದ್. ತ್ರಿಷಾ ಕುಲಾಲ್ ಹಾಯ್ ಮಾಮು ಪಣೊಂದುಲ್ಲೆರ್. ನಮಸ್ತೆ ಮಾತೆರೆಗ್ಲಾ ಪಂದ್ ಪ್ರಮೋದ್ ಕುಲಾಲ್ ಪಣೊಂದುಲ್ಲೆರ್. ನಮಸ್ಕಾರ, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಂಡ ದಾದ ಕಜ್ಪು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ನಮ್ಮ ಲೈವ್ಗೆ ಬಂದು ಲೈವಲ್ಲಿ ಮಾತಾಡಿ. ಹೇಗಿದ್ದೀರಿ ನೀವೆಲ್ಲ? ಹಾಯ್ ಪಂತೆ ಮಂಡೇರು. ಹ್ಯಾರಿಜೋನ್ ಬತ್ತೀರ. ಹಾಯ್ ಹರಿಜೋನ್, ಎಂಚಲ್ಲರು? ಸೌಖ್ಯನಾ? ಮನಸಾಂಡ ದಾದ ಕಜಿಪು? ಲೈಕ್ ಕೊಡ್ತಿಜಡ ಒಂಜಿ ಲೈಕ್ ಕೊರ್ಲೆ. ಕನ್ನಡ ಬರ್ಪೂಜಿ ಪಣೊಂದುಲ್ಲೆ. ಓಕೆ, ಕನ್ನಡ ಬರಂದಕ್ಲೆ ತುಳುಟು ಪಾತೆರೊಂದುಲ್ಲೆ. ತುಳುಟು ಬರಂದಕ್ಲೆ ಕನ್ನಡ ಪಾತೆರೊಂದುಲ್ಲೆ. ಕನ್ನಡ ತುಳು ಏರ್ಲ ಪಾತೆರ್ಜಿನ ಹಿಂದಿ ಪಾತೆರುವೆ, ಇಂಗ್ಲೀಷ್ ಪಾತೆರುವೆ. ಹರಿಜೋನ್ ಕೊರ್ಪುಜಿ ಪಣೊಂದುಲ್ಲೆ like. Okay, no problem ಹರಿಜೋನ್, thank you so much. Srinath ಬನ್ನಿ ಬನ್ನಿ ಜನರೇ ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ನಿಮ್ಮ ಸ್ಪ್ಯಾನಿಷ್ ಪಾತೆರ್ಲೆ ಪಣೊಂದುಲ್ಲೆರ್. ನೀವು ನಾರಾಯಣ್ ಕುಲಾಲ್ ಕನ್ನಡ ಉಳಿಸಿ, ಕನ್ನಡ ಉಳಿಸಿ, ತುಳು ಬೆಳೆಸಿ. ಕರೆಕ್ಟ್. 10 ಜನರಲ್ಲಿ ಮೂರು ಮಂದಿ ಲೈಕ್ ಕೊಡಲಿಲ್ಲ, ಯಾರಂತ ಗೊತ್ತಿಲ್ಲ. ಲೈಕ್ ಕೊಟ್ಟು ಸಹಕರಿಸಿ. ನಿಮಗೆಲ್ಲರಿಗೂ ನಮ್ಮ ಅನಂತ ಅನಂತ ಧನ್ಯವಾದಗಳು. ಅರಿಜೋನು ಮಿಯಾವ್ ಪುಚ್ಚದ ಭಾಷೆ ಅವನು ಇಜ್ಜ. ಅವು ಚೈನೀಸ್ ಮಿಯೋ ನಿಯೋ ಪಂಡ ಅಂಚ ನಮಸ್ತೆ ಪನ್ಪಿ. ನಿಯೋ ನಮಸ್ತೆ ಚೈನೀಸ್. ಸಂಪತ್ತನ್ನೇ ಬತ್ತೀರ. ಹಾಯ್ ನವೀನನ್ನ, ಎಂಚ ಉಲ್ಲರು? ಸಂಪತ್ತನ್ನ ಸೌಖ್ಯ. ಒಂಜಿ ಚೂರು ತರೆಬೇನೆ ಉಂಡು, ಸುಧಾರ್ಪುಗ ತೂಕ ನಡತೊಂದುಂಡು. ಎರಡು ಮುಂಜಿ ಮಾತ್ರ ಪರ್ತೆ. ಅರಿಜೋನು ನೇಹಕ್ಕ not joining ಪನೊಂದುಲ್ಲೆರ್. ನೇಹಕ್ಕ, if she is there, please join. Thank you so much, support me. Pramod ಅಣ್ಣ ಪನೊಂದುಲ್ಲೆರ್ ಆಡೆ ವನಸ ನಾರಾಯಣಣ್ಣ ಬಂದು. ಶ್ರೀನಾಥ್ ಕನ್ನಡ ಉಳಿಸಿ ಆದರೆ ತುಳು ಬೆಳೆಸಿ ಅಂದ. ನಾವು ಕನ್ನಡ ಉಳಿಸ್ತೇವೆ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಪ್ರಮೋದನ್ನೇ ಹಾಯ್ ಸಂಪತ್ತನ್ನ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ವನಸ್ ಆತಿಜಿ ಪ್ರಮೋದಣ್ಣ ಇರ್ನ ಆಂಡೆ ಪನೊಂದುಲ್ಲೆರ್. 12 ಜನ, 13 ಜನ ಉಲ್ಲರು ಅಂಡಲ ಲೈಕ್ ಆತಿನಿ ಏಲೆ. ಸೊ ಪ್ಲೀಸ್ ಪ್ಲೀಸ್ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಸೊ ನಿಕ್ಕುಲು ಮನ್ಪುನ ಒಂಜಿ ಎಲ್ಯ ಉಪಕಾರ ಎಂಕ್ ಮಸ್ತ್ ಮಲ್ಲ ಉಪಕಾರದ ಲೆಕ್ಕ ತೋಜುಂಡು. So she is free but still not joining. That is her own decision. We can't force any one. If they like, they can join, otherwise is okay, no problem. Thank you so much, Mister Harrison. Sampath Poojary ದಾದಾಂಡು tablet ಪರಿಹಾರ ಪಂಡರು. ಆ ಟ್ಯಾಬ್ಲೆಟ್ ಪರಿಯ, ಟ್ಯಾಬ್ಲೆಟ್ ಪರಿಯೆ ಕಮ್ಮಿಂಡು ಅಂತೆ ಚೂರು ಮುಟ್ಟದೆ ಮಂಡೆಗೆ ಪುರ ಅಂಚ. ಬೊಕ್ಕ ಅನದ ಅನ ಅನಬ್ದೀರ್ ಸಿಂಗ್ ಬತ್ತೆರ್. ಖಿದೆ ಚಚಾ ಪನೊಂದುಲ್ಲೆರ್. ಹಾಯ್ ಅನಬ್ದಿ, ಕೈಸಾ ಹೇ? ಟೀಕ್ ಹೇ. ನಾರಾಯಣ್ ಕುಲಾಲ್ ಕನ್ನಡಲ ಪಲ್ನೆ ಲೈಕ್ ಮಲ್ಪ್ಲೆ ಅಂದ್. ಹೌದು, ಯಾರಾದರೂ ಕನ್ನಡದವರು ನೋಡ್ತಿದ್ರೆ ಪ್ಲೀಸ್ ಲೈಕರು ಲೈಕ್ ಮಾಡಿ ನಮ್ಮ ಚಾನೆ ಲೈವನ್ನು. ಮತ್ತು ಸ್ವಲ್ಪ ಮೆಸೇಜ್ ಎಲ್ಲ ಹಾಕಿ. ಇನಿ ಮಸ್ತ್ ಮೆಸೇಜ್ ಆಂಡ ಅಣ್ಣಗ್ ತರೆಬೇನೆ. ಇನಿ ಮಸ್ತ್ ಮೆಸೇಜ್ ಆಂಡ ಅಣ್ಣಗ್ ಇಜ್ಜಿ ಎಂಕ್ ತರೆಬೇನೆ ದಾಲಜ್ಜಿ. ನಿಕುಲು ಮೆಸೇಜ್ ಪಡೊಂದೇ ಪ್ಲೇ. ಯಾನ್ ಕೆಲವೊಂಜಿ ಬೊಡ್ಚಂದೇನು ಬುಡೊಂದು ಬುಡೊಂದು ಕೆಲವು ಓದುವೆ ಯಾನ್. ಓಕೆ, ಉಯ್ ಸಿ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಹರಿಜೋನ್ ಅಕ್ಕ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ 12 ಜನ ತೂವೊಂದುಲ್ಲೆರ್ ಪನೊಂದುಲ್ಲೆರ್. Yeah, it's okay. जी बोलो. नहीं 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 नहीं, वो उसको नंबर दिया था मैं, वो शायद बात किया उसके पास। ओके, वो साइट वाला, साइट सुपरवाइजर। हाँ, ಓಕೆ ಓಕೆ. ಹ್ಯಾರಿಸೋನ್ ಜಲ್ಲಿ ಪನೊಂದುಲ್ಲೆರ್. ಜಲ್ಲಿಯಾ ಜೈ ಪನೊಂದುಲ್ಲೆರ್. ಹ್ಯಾರಿಸೋನ್ ಇರ್ನ ತರೆಬೇನೆಗ್ ಬಾಯಿ ಪಂಡೇರ್. ಶ್ರೀನಾಥ್ ಓಕೆ ಬ್ರೋ ಪನೊಂದುಲ್ಲೆರ್. ಸಂಪತ್ತನ್ನಿ ದಾದಿ ಕಜಿಪಿ ಇರೆಗ್ ಕೆಂಡೆರ್. ಎಂಕ್ ಕಜಿಪು ದಾಲಜ್ಜಿ, ಯಾನ್ ಉಂದು ಕಂತೀನಿ ನಮ್ಮ ಪುಂಡಿಗಸಿ. ಪುಂಡಿಗಸಿ is famous in Dubai. ಚಿಲ್ಲು ಟಿವಿ ಬತ್ತೀರ, ಹಾಯ್ ಬ್ರದರ್ ಪಣಂದು. ಭವ್ಯ ಬತ್ತಲ್, ಹಾಯ್ ಆಲ್ ಪಣಂದು. ನಾರಾಯಣ್ ಕುಲಾಲ್, ಹಾಯ್ ಭವ್ಯಕ್ಕ ಪಣಂದುಲೇರು. ನಾರಾಯಣ್ ಕುಲಾಲ್, ಗೌತಮಿ, ಗೌತಮಿ ಸಿಸ್ ಪಣಂದುಲೇರು. Yes, I always forget her name, so I pronounce Chillu TV only. Okay, it's okay. ಬಾರ ಆದ್ಮಿ, 12 ಮಂದಿ ಇದ್ದೀರಾ. 12 ಮಂದಿಯಲ್ಲಿ ನಾಲ್ಕು ಮಂದಿ ಲೈಕ್ ಕೊಡಲಿಲ್ಲ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. You are not cool ಪಣಂದುಲ್ಲೇರು. Thank you so much. Pramod Kulal, hi Chillu TV ಪಣಂದುಲ್ಲೇರು. ಅರಿಜನ್, why you are ignoring ಪಣಂದುಲ್ಲೇರು. Sorry ಆಯ್ ಭವ್ಯ ಅಕ್ಕ ಪಣಂದುಲ್ಲೇರು. ಅರಿಜೋನ್, I won't join ಪಣಂದುಲ್ಲೇರು. ಶ್ರೀನಾಥ್, hi Chillu TV ಪಣಂದುಲ್ಲೇರು. ತ್ರಿಷಾ ಕುಲಾಲ್, hi Gautami ಪಣಂದುಲ್ಲೇರು. ಸಂಪತ್ತನೆ, ಭವ್ಯ ಅಕ್ಕ ಹಾಯ್, ಎಂಚ ಉಳ್ಳಾರಿ ಏಕೇನಂದುಲ್ಲೇರು. ಅರಿಜೋನ್, ಕೊರೊಂದುಲ್ಲ ಪಣಂದುಲ್ಲೇರು. Thank you so much. ಭವ್ಯಕ್ಕ, ದಾದಿ ಮಾಮು, ದಾಯಿ ಮಾಮು ಅಂತ ಏನಂದುಲ್ಲೇರು. ಅರಿಜೋನ್, you ignore, I no give like ಪಣಂದುಲ್ಲೇರು. Actually, I am not ignoring. Like, sometime is going fast, that's why I can't read again. ಎಕ್ಕಡ್ ಲೆಕ್ಕ ಬತೆ ಪಂಡೇರು. ಅರಿಜನ್, what you do ಪಣಂದುಲ್ಲೇರು. ಸಂಪತ್ ಅನ್ನ, ಶ್ರೀನಾಥ್ ಅನ್ನ ಹಾಯ್ ಪಣಂದುಲ್ಲೇರು. ಭವ್ಯ, ಹಾಯ್ ಸಂಪತ್ ಬಾಯ್ ಪಣಂದುಲ್ಲೇರು. ಚಿಲ್ಲು ಟಿವಿ, ನೈನ್ ಲೈಕ್ ಮೀ ಪಂಡೇರು. Thank you so much, Chillu TV. Bhavya, it's okay ಮಾಮ ಪಣಂದುಲ್ಲೇರು. ಚಿಲ್ಲು ಟಿವಿನ ಕೋಡೆ 100 ಆಯ್ನತ್ತೆ, ಇನಿ 107 ಆಂಡ್. ಓ ಅಂದೆ, ಯಾವಡ್ ಆವಡ್ ಪಾಪ. ತ್ರಿಷಾ ಕುಲಾಲ್, ಹಾಯ್ ಭವ್ಯಕ್ಕ ಪಣಂದುಲ್ಲೇರು. ಅರಿಜೋನ್, ಎಕ್ಸ್ಕ್ಯೂಸಸ್ ಪಣಂದುಲ್ಲೇರು. ಶ್ರೀನಾಥ್, ನನ್ನ 160 ಅವಡು ಇರೇಗ್ ಪಣಂದುಲ್ಲೇರು. ಎಸ್ ಎಸ್ ಎಸ್, ಕೇಶವ ಸಾಲಿನ ಉಳ್ಳೇರು. ಆರು ಸಬ್ಸ್ಕ್ರೈಬರ್ ಮಲ್ದೇರ ಇಜ್ಜ ಗೊತ್ತುಜಿ. ಮಲ್ತು ಚೆಡ್ ಒಂಜಿ ಮಲ್ತೆಡ್ ಒಂಜಿ ಆಪುಣ ಅಂದೆನ್ಯು ಯಾನ್. ಬೊಕ್ಕ ಭವ್ಯ ಅಕ್ಕ, ಹಾಯ್ ತ್ರಿಷಾ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್, ಜಸುಗು ಹಾಯ್ ಪನ್ನೆ. ಓಕೆ, ಹಾಯ್ ಜಸ್ವಿ, ಎಂಚವುಲ್ಲ, ಸೌಖ್ಯನ, ವನಸಾಂಡ, ದಾದಾ ಕಜಿಪು. ತ್ರಿಷಾ ಕುಲಾಲ್, ಹಲೋ ನಾರಾಯಣ್ ಬಾಬಾ ಪಣಂದುಲ್ಲೇರು. ಅರಿಜೋನ್, ಸೂಪರ್ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್, ಅಮ್ಮಗ್ ಒಂಜಿ ಹಾಯ್ ಪನ್ಲೆ ಪಣಂದುಲ್ಲೇರು. ಹಲೋ ಅಮ್ಮ, ಎಂಚೊಲ್ಲರು, ಸೌಖ್ಯನೆ, ವನಸಾಡೆ, ದಾದೆ ಕಜಿಪು. ತೂವೊಂದು ಪ್ಲೇ ಲೈವ್ನು. ಬೊಕ್ಕ 11 ಜನಟ್ ನನ್ನ ರಡ್ಡ್ ಜನ ಲೈವ್ ಮನ್ಪೆರ ಬಾಕಿ ಉಲ್ಲೇರು. ಅರಿಜೋನ್, ಓಸಮ್ ಯೂಟ್ಯೂಬರ್ ಪಣಂದು. Thank you so much, ಅರಿಜೋನ್. ಭವ್ಯ, ಜಶುಲ ಹಾಯ್ ಪಂಡಲ್. ಹಾಯ್ ಜಶು. ನಾರಾಯಣ್ ಕುಲಾಲ್, ಎಂಕ್ಲೆನಲ ಒಂಜಿ ಹಾಯ್ ಜಸುಗು ಪಂಡೇರು. ಚಿಲ್ಲು TV, Srinath brother, my friends help ಪಂಡೇರು. ಕರೆಕ್ಟ್. ತ್ರಿಷಾ ಕುಲಾಲ್, ಕೂಕಿ ಏರು ಎಂಕ್ ಗೊತ್ತುಜ್ಜಿ ಪನೊಂದುಲ್ಲೇರು. ಆ ಪುದರ್ ಮರತನವ, ಅವು ಪುದರ್ ಮರತು ನನ್ನ ಕೂಕಿಂದ ಪನೊಚ್ಚಿ ಅಲ್ಲ. ನಾರಾಯಣ್ ಕುಲಾಲ್, ಅಮ್ಮ ಎಕಡ್ ಬಸಲೆ ಪಂತೇರು ಗೆ ಎಕಡ್. ಅಮ್ಮ ಎಕಡ್ ಬಸಲೆ ಪಂತೆರಿಗೆ ಎಕಡ್. ಓಕೆ, ಅರಿಜೋನ್, ಸೂಪರ್ ಪನೊಂದುಲ್ಲೇರು. Thank you so much, ಅರಿಜೋನ್. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರೆ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು, ಲೈಕ್ ಕೊಟ್ಟು ಸಹಕರಿಸಿ. Yeah, I change because I have headache, no? That's why I keep this one here, so both is there. So I am using that just to check the ಮಂಡಬೇನೆ. ಅರಿಜೋನ್, super ಪನೊಂದುಲ್ಲೇರು. ಅರಿಜೋನ್, ಚಸ್ಮಾ change. Narayan Kulal, Kooki ಸೋಕ್ ಆಪುಂಡು ಪಲ್ನೆ ಪಂಡ್ರೇರು. ಶ್ರೀನಾಥ್, ಆಯ್ ಸಂಪತ್ ಬ್ರೋ ಪನೊಂದುಲ್ಲೇರು. ಅರಿಜೋನ್, ಓಸಮ್ ಪನೊಂದುಲ್ಲೇರು. ತ್ರಿಷಾ ಕುಲಾಲ್, ಲೈಕ್ ಡನ್ ಪನೊಂದುಲ್ಲೇರು. Thank you so much, Trisha. 14 ಮಂದಿ ಇದ್ದೀರಿ. 14 ಮಂದಿಯಲ್ಲಿ ಒಂಬತ್ತು ಮಂದಿ ಲೈಕ್ ಕೊಟ್ಟಿದ್ದೀರಿ, ಐದು ಮಂದಿ ಬಾಕಿ ಇದ್ದೀರಿ. ಪಟ್ಟ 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 ಒತ್ತಿ. ಶ್ರೀನಾಥನ್ನ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಸಂಪದನ್ನ. ಕುಲಾಲ್, ಇರೆಗ್ ಸೋಕಾವು ಪಂಡೇರ್ ದಾದಾ. ಅರಿಜೋನ್, ವಂಡರ್ಫುಲ್ ಪನೊಂದುಲ್ಲೇರು. Thank you so much, ಅರಿಜೋನ್. How to like? Just tap the screen double time, two times, it will be like. Otherwise you have to tap that like button. ಹರಿಸೋನ್, ಈ ದಾನೆ ಎಕ್ಕಡು ಜೈದಿನಿ ಕೂಕಿ ಇಂದು ಪಂಡೇರು. ಆಲು ಶಾಲೆ ಬತ್ತ ಬೊಕ್ಕ ಜೆಪ್ಪಂದ ಅಲೆಗ್ ನಿದ್ರೆ ಆಪುಜ ಪಾಪ. ಬಂಗಡು ಶಾಲೆ ಕಲ್ತದ ಬರ್ಪಿನಾಲು. ಹರಿಜನ್, not working ಪಣೊಂದುಲ್ಲ. ಹರಿಜನ್, what to do ಪಣೊಂದುಲ್ಲೆರ್. ಸಂಪತ್, ಯಾನ್ ಇತ್ತೆ ಕೊರ್ನಿ ನೆನಪಿತ್ತಿಜಿ ಪಂಡೇರು. ಓ, ಇರೆಗ್ ನೆನಪು ಇಜ್ಜಿಂಡಲ ಮಲ್ಲೆಜಿ, ಇರ್ ಬೊಕ್ಕಂಡಲ ಕೊರ್ಪಾರ್. Thank you. Who is Kooki ಪಣೊಂದುಲ್ಲೆರ್. Actually, Kooki is Trisha before she change the name for her channel, sorry, YouTube. Okay, so now she again change Trisha Kulal. Narayan Kulal, ತಿರ್ಗುಂಡು ಪಣೊಂದುಲ್ಲೆರ್. ಓ, ತಿರ್ಗುಂಡ ಮುಲ್ಪರ್ದು ಸರಿ ಪೋಂದುಂಡು. ಸ್ಕಿಪ್ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಯಾನ್ ಇತ್ತೆ ಕೊರ್ನಿ ನೆನಪಿಜ್ಜಿ ಅಂದ್ ಪಂಡೇರ್. ಓದಿ ಯಾನ್ ಬೇತೆ ದಾದ ಸ್ಕಿಪ್ ಅಂತೇನು. ಆ ಪುಂಡಿಗಸಿ ಏತ್ ಪ್ರೈಸ್ ಅಂದ್ ಪುಂಡಿಗಸಿ ಎಂಜಿನ ಗೊತ್ತುಂಡೆ? ಒಂಜಿ ಪುಂಡಿಗ್ ಮುಲ್ತ 1 ದಿರಾಮ್ಸ್. 1 ದಿರಾಮ್ಸ್ ಪಂಡ ಯಾನ್ ಮೂಜಿ ಪುಂಡಿ ದೆತೊನುವೆ. ಮೂಜಿ ಪುಂಡಿಗೆ 3 ದಿರಾಮ್ಸ್. ಐಕ್ ಗಸಿ ಪಾಡ್ದು ಕೊರ್ಪೆರ್ ಅಕುಲು. ಮೂಜಿ, 1 ರೂಪಾಯಿಗೆ 23 ರೂಪಾಯಿ. ಮೂಜಿ ಇಂಟು 23, 89 ರೂಪಾಯಿ ಆಪುಂಡು. ಮೂಜಿ ಪುಂಡಿಗೆ 70 ರೂಪಾಯಿ. 13 ಮಂದಿ ಇದ್ದೀರಿ. ಯಾರೆಲ್ಲ ನೋಡ್ತಾ ಇದ್ದೀರಿ, ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ತ್ರಿಷಾ ಕುಲಾಲ್ ಎಂಕ್ ಬಚ್ಚಿಡು ಇತ್ತಂಡಿಯವಂತೆ ಪಂಡರು. Okay, no problem. Saritha Naveen ಆಯ್ ಜಸ್ವಿ ಪಣಂದುಲ್ಲೇರು. ಆರಿಜೋನ್ ಈರ್ ಜಡ್ಡಪ್ಪಗೆ ಪೋಪು ಜರ ಕೇಂಡೇರು. ಇಜ್ಜಿ, ನಾನು ಆ್ಯಕ್ಚುಲಿ ಪೋತುಜಿ, ಎಲ್ಲೇ ಪೋಪೆ ಅವ. ಇನಿ ಕೋಡೆ ಬೊಡ್ಚಿಂದಾನೆ ಎಂಕ್ ಕೂಡ ಅನ್ನೆ ಬರ್ಪೇರತ್ತ ಬೇಗ. ಬೊಕ್ಕ ದಾಯಗ್ ಪೋಪಿನಿಂದ ಬೊಕ್ಕ ಅಲ್ಪ ಪುರ ಲೈವ್ ಪುರ ಮನ್ಪೆರ. ಬೊಕ್ಕ ಒಂಚೂರು ಬಂಗ ಆಪುಂಡ. ಬೊಕ್ಕ ದಾದನ ಒಂಜಿ ಮನಸ್ಸು ಚೇಂಜ್ ಆಂಡ್. ನರೇನ್ ಕುಲಾಲ್ ಅಂದ ಎಂಕ್ ಆತ್ ಉಪದ್ರ ಮಲ್ತ ಪಣದಲ್ಲೇರು. ಅಂಚಾದ ಬಚ್ಚಿನಾ? ಓಕೆ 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 ಸಂಪತ್ತನ್ನೆ ಮಂಡೆಗ್ ವಿಕ್ಸ್ ಪೂಜಿಲೆ ಪಣದಲ್ಲೇರು. ಪೂಜೆಂದುಲೆ ಒಂಜಿ ಬಾಟ್ಲಿ ಉಂಡು, ಅವೇನು ಪೂಜೆಂದುಲ್ಲೆ. ಅವು ಎಂಕ್ ಅಂಚೆನೆ ಒಂಚೂರು ಮೈಗ್ರೇನ್ ದಲಕ ವರ ಚು ಸುರುವಾಂಡ ಉಂಡತೆ. ಅವು ಬೊಕ್ಕ ಬಂಗ್ ಕಮ್ಮಿ ಆಪುನೇಜ್ ಮಾತ್ರೆ ಪರ್ದು ಬೊಕ್ಕ ಜೆತ್ತುಂಡ ಕಮ್ಮಿ ಆಪುಂಡು. ರಾತ್ರಿ ನನ್ನ ರಾತ್ರಿ ಜೆತ್ತಿ ಬೊಕ್ಕ ಕಮ್ಮಿ ಆಪುಂಡು ಕಾಂಡೆಗ್ ಅಂಚ. ಇವರು ಲಾಸ್ಟ್ ಉರು ಲಾಸ್ಟ್ ಉರು ಇಷ್ಟ ಆಂಡ ಎರೆಗ್ ಅರೆಗ್ ಇಂಜಿನಗ್ ಅರಿಜೋನ್ ಅನ್ನೆ ಬರ್ಪೂಜೆರು ಪಂಡೇರು. ಆ ಓಕೆ ಓಕೆ. ರಕ್ಷನ್ ಬಾಯಿ ಒಲ್ಲೆ ಅರಿಜೋನ್ ಊರು ಇಷ್ಟ ಆಂಡ ಅರೆಗ್. ಓ ಅಂದ. Okay okay, no problem. One month ಆಯ್ಬೊಕ್ಕ ಬರ್ಪುಣಿ. No worries, no worries. Bhavya hi hi Sarithamma from Jashvi. Hi hi ಸರಿತಮ್ಮನ. ಏನು ಬಟ್ರನ ಪಟ್ಟಿದ್ಯಾ ಅಂಚ. ಒಂಜಿ ನರೇನ್ ಗುಲಾಲ್ ಜಸ್ಸುಗು ಜಸ್ಸುಗೆ ಜೈ ಪಣದಲ್ಲೇರು. ಸರಿತ ನವೀನ್ ತೆಳ್ತೊಂದುಲ್ಲೇರು. 13 ಮಂದಿ ಇದ್ದೀರಿ. 2 ಮಂದಿ ಇನ್ನೂ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದೆ. ಎಲ್ಲರೂ ಕೊಡಿ ಕೊಡಿ ಕೊಡಿ, ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ಮೇಲೆ ಕೂತು ನೋಡುವುದಕ್ಕಿಂತ ಸ್ವಲ್ಪ ಮಾತಾಡಿ. ಚಿಲ್ಲು ಟಿವಿ ಹಾಯ್ ಫ್ರೆಂಡ್ಸ್ ಪಣದಲ್ಲೇರು. ಲವ್ ಫ್ರಮ್ ದಗಸ್ತಾನ್ ಪಣದಲ್ಲೇರು. Thank you ಆರಿಝೋನ್. ಆರಿಝೋನ್ love from Kazakhstan ಪಣದಲ್ಲೇರು. ಕಾರಾಜೆ ಪಣದಲ್ಲೇರು. Like, thank you so much. Narayan Kulal hello Chillu TV ಪಣಂದುಲ್ಲೇರು. ಭವ್ಯ ಕಪ್ಪು ಕೊರೊಂದುಲ್ಲೇರು, ತೆಲ್ತೊಂದುಲ್ಲೇರು. ಸಂಪತ್ತನ್ನೆ ಹಾಯ್ ಪಣಂದುಲ್ಲೇರು. ಸಂಪತ್ತನ್ನ ಪಾತೆರ್ಲೆ ಇರು ಇರೆಗ್ ಬೋರ್ ಆಪುಣ ಅಂದತೆ ಏರ್ಲ ಪಾತೆರ್ಜಿಂಡ. ಸಂಪತ್ತನ್ನಡ ಮಾತೆಲ್ಲ ಪಾತೆರ್ಲೆ. ದಾದ ಮನ್ಪುಂಡು ಶ್ರೀನಾಥ, ಶ್ರೀನಾಥ್ ಬ್ರೋ. ಸಂಪತ್ತನ್ನಡ ಅಂತ ಪಾತೆರ್ಲೆ. ಸರಿತಾ ಸಂಪತ್ತನ್ನಡ ಅಂತ ಪಾತೆರ್ಲೆ ಮಾತೆಲ್ಲ. ಅರೆ ಇಜಿನ ಬೊಕ್ಕ ಪೋಪೇರು ಬೋರ್ ಆಂಡಂದು. ತ್ರಿಷಾ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು. ಮಾತೆರ್ಲಗ ಶುಕ್ರವಾರದ ಶುಭಾಶಯಲು. ಇನ್ನಿದಾಲ ಎಡ್ಡೆ ಜನ ಇತ್ತಿಜಾತ ಶುಕ್ರವಾರ ಆದ. ನವೀನ್ ಜಿ ಕಿ ಜೈ ಪಣಂದುಲ್ಲೇರು ಅರಿಜೋನ್. Thank you so much Chillu TV brother. You see your video my channel brother, you see your video my channel. I didn't get you, Chillu TV. Can you explain me properly? Arizona, it's not Kazakhstan, it's a Karaje. Yeah, thank you so much, no problem. I read again Karaje. So Narayan Kulal ಆಟಿದ second day ಪಣಂದುಲ್ಲೇರು. ಮಾತೆರೆಗ್ಲ ಆಟಿದ second day ಶುಭಾಶಯಗಳು. ಭವ್ಯಕ್ಕೆ ಆಯ್ ಸಂಪನ್ನ ಪೋಪಿನೆ ಎಂದು. ಇಜ್ಜಿ ಜಾರ್ ಪೋಪು ಜೇರು ಎರಡ ಪಾತಿರ್ಲೆ ಬನ್ನಿ. ಯಾರಾದರೂ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದ್ರೆ ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ, ನಮ್ಮನ್ನು ಉಳಿಸಿ ಬೆಳೆಸಿ. ಭವ್ಯ ಹಾಯ್ ಸಂಪು ಇಜ್ಜಿ ಭವ್ಯ ಅಕ್ಕ ಅಂದ ಅಂದ ಆರಿತ್ತೆ ಬತ್ತೀನಿ ಓಡೆ ಪೋಪಿನಿ. ನನ್ನ 10 ಗಂಟೆಗೆ ಆರು ಪೋಪಿನಿ. ಇನ್ನು ಐದು ದುಂಬು ಪೋಯರ ಬಿಡ್ರೆ ನೀನು ಕಟ್ಟುಪಾಡು ಹೊಡಿತ್ತೆ ಮಾತೆರ ಪಾತೆರಡು ಕಟ್ಟುಪಾಡ್ಲೆ ನೀನು ಅಪ್ಪಗಾರ ಪೋಪುಜೇರು. ಅರಿಜು ನೇಹಕ್ಕನ ಬಡಿ ಎಲ್ಲ ವಿಶ್ ಮನ್ಪುಳಿ. ಹಾಂ, ಎಲ್ಲೇ ಬರ್ತ್ಡೇನ ನೇಹನ? ಓಕೆ ಓಕೆ, ಶೋರ್ ಶೋರ್. ಎಂಜಿ ರಿಮೈಂಡರ್ ಪಾಡವ. ರಕ್ಷನ್ ಕುಲಾಲ್ ಚಲ್ಸಿ ಪಣಂದುಲ್ಲೇರು. ಸಂಪತ್ ಭವ್ಯಕ್ಕ ದಾದಾ ತಿಂಡರ್ ಪಣಂದುಲ್ಲೇರು. Happy birthday Neha in advance. ಎಲ್ಲ ಲೈವ್ಡ್ ವಿಶ್ ಮನ್ಪುಗ ಅವ ಮಾತೆಲ್ಲ ವಿಶ್ ಮನ್ಪುಗ ನಿಕ್. ಸೊ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮನ್ಪುಲ. Thank you so much. Sampath ಭವ್ಯಕ್ಕ ದಾದ ತಿಂಡರ್ ಪನ್ನೆ ಪಂಡೆ ಪಣ್ ತಿಂಡರ್ ಪಣೊಂದುಲ್ಲೇರು. ಸಂಪತ್ತನ್ನೇ ಪಂಡೇರು. ಓಕೆ, ಓದಿ. ಪ್ರಶ್ನೋತ್ತರ ಶುರು ಮನ್ಪುಗನ ಅತ್ತು ಬೊಕ್ಕನ? ಅನಬ್ದಾರ್ ಸಿಂಗ್, अन अदबीर सिंह, अन अदबीर सिंह। यार ये इसका नाम पढ़ने ही मेरे को मुश्किल हो रहा है यार। अन अदबीर सिंह बोल रहे हैं, चाइना में कुछ बोल रहे हैं, नियो बोल रहे हैं. Thank you from Neha. Thank you so much. ಆ thanks ಆಲೆ ಲೈವ್ ಬತ್ತು ಕೊಡ್ತು ಭಾರಿ ಖುಷಿ ಆಯ್ತು. ಒಂಜಿ ಲೈಕ್ ಕೊರ್ದು, that will be super. ಕೋನ್ ಹೇ ಕೋನ್ ಹೇ ಕಹಾ ಸೆ ಆಯಾ ಪನೊಂದುಲ್ಲೆರ್. ಅನಬ್ದೀರ್ ಸಂಗ್ ಎಂಕಲ್ನ ಫ್ರೆಂಡ್ ಅವ ಆಯೆ ಮೂಲೆ ಉಪ್ಪುನಿ. It is Japanese ಪನೊಂದುಲ್ಲೆ. Oh, okay okay, because we don't know Japanese, no, that's why. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ನೀವು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಬಂದು ನಮ್ಮ ಹತ್ರ ಮಾತಾಡಿ. ಇಲ್ಲಿ ನಾವು ಸಣ್ಣ ಸಣ್ಣ ಕ್ವಿಜ್ಗಳನ್ನು ಮಾಡ್ತಾ ಇರ್ತೇವೆ ಕನ್ನಡದಲ್ಲಿ, ತುಳುವಿನಲ್ಲಿ. ಸೊ ನೀವೆಲ್ಲ ಇದರಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿ ಲಕ್ಷ ಲಕ್ಷ ಗೆಲ್ಬಹುದು. Arizon will teach the you. ಈ ಈ don't know Spanish, bro. Arizon, she is coming ಪನ್ನಲ್ಲ. Thank you so much. You can tell her and Kirtan and Geeta everyone to come and join my live for at least 10 minutes, then give the like, then they can go and sleep, no problem. Okay, every day they can come and give the like. That will be better for me. Thank you so much. Another Singh ಅಕ್ಲೆಗ್ಲ ಪಲ್ಲಾವ ಸಂಪತ್ತನ್ನೆ ಭವ್ಯ ಅಕ್ಕ ಪೋಪಿನಿ ಎಂಕ್ ಪಂಡದು ಆರೆ ಪೋಯಿನ ಅಂದಕೇನು ಈರೆ ಪೋಯಿನ ಅಂದ್ ಇಜ್ಜಿ. ಆರೆ ಪಂಡ ಬಾಲೆ ಉಳ್ಳಲತೆ ಆಲ್ ಒರ ಲೂಟಿ ಮನ್ ತಂಡ ಪೋಡಾಪುನಲೆ ಗಂಚ. ಧನಂಜಯ ಮೂಲ್ಯ ಬತ್ತೀರು. ಹಾಯ್ ಧನಂಜಯ್, ಎಂಚಲ್ಲರು? ಸೌಖ್ಯನೆ? ಬರ್ಸಂಡ ಬೊಂಬೈಡ್ ವನಸಾಂಡೆ ಕಜಿಪುದಾದೆ ಮನಸ್ಸು ಆತು ಜಿನ್ನ ಬತ್ತನ ವನಸ ಬನ್ನಿ. ನಾರಾಯಣ್ ಕುಲಾಲ್, ನಾರಾಯಣ್ ಬಾವೆ ಆಯ್ ಧನು ಬ್ರೋ ಪಣದುಲ್ಲೇರು. ಒಂಜಿ ಎಲ್ಲಿಯ ಪ್ರಶ್ನೆ ದಕ್ಕೊಡ ನಡುವುಟು. ಸರಿತಾ ಹಾಯ್ ಧನಂಜಯ ಪಣದುಲ್ಲೇರು. ಶ್ರೀನಾಥ್ ದೂರ ಪೋಯಿರು. ಶ್ರೀನಾಥ್ ಒಂಜಿ ಮೆಸೇಜ್ ಬೈ ಬೊಕ್ಕ. ಬನ್ನಿ ಬನ್ನಿ ಗೆಳೆಯರೇ, ಬಂದು ಸಪೋರ್ಟ್ ಮಾಡಿ ಎಲ್ಲರೂ ನಮಗೆ. ದೂರ ಕೂತ್ಕೊಳ್ಬೇಡಿ, ಮುಟ್ಟ ಬನ್ನಿ. ರಕ್ಷಣ್ ಕುಲಾಲ್ ಆಯ್ ಸಂಪತ್ತನ್ನ ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ದಕ್ಲೆ ಪಣದುಲ್ಲೇರು. ಶ್ರೀನಾಥ್ ಆಯ್ ಪಣದುಲ್ಲೇರು. ಧನಂಜಯ ಮುಲ್ಲಿ ಆಯ್ ನಾರಾಯಣ್ ಬ್ರೋ ಪಣದುಲ್ಲೇರು. ತ್ರಿಷಾ ಕುಲಾಲ್ ಆಯ್ ಧನಂಜಯ ಮಾಮು ಪಣದುಲ್ಲೇರು. ರಾಮಾಯಣದಲ್ಲಿ ಸೀತೆಯನ್ನು ಅಪಹರಿಸಲು ರಾವಣನು ರೂಪಾಂತರಗೊಂಡಿದ್ದ ಪ್ರಾಣಿ ಯಾವುದು? ನಿವೇದಿತ ಕುಲಾಲ್ ಹಾಯ್ ಪಣದುಲ್ಲೇರು. Hi Nivedita Kulal, thank you so much coming for my live. Happy birthday in advance. ಎಲ್ಲೆಲ್ಲ ಬಲೆ ಎಲ್ಲ ಇರೆಗ್ ಲೈವ್ ಬರ್ತ್ಡೇ ವಿಶ್ ಮನ್ಪುಗ ಮಾತೆರ್ಲ. ಪ್ರಮೋದ್ ಕುಲಾಲ್ ಉಲ್ಲೆ ಪಣದುಲ್ಲೇರು. ಧನಂಜಯ ಮೂಲ್ಯ ಆಯ್ ಸರಿತಾ ಪಣದುಲ್ಲೇರು. ಶ್ರೀನಾಥ್ ಸನ್ಯಾಸಿ ಪಣದುಲ್ಲೇರು. ತಪ್ಪು ಅಲೆ ಪ್ರಾಣಿ. ಶ್ರೀನಾಥ್ ಜಿಂಕೆ ಪಣದುಲ್ಲೇರು. ಆ್ಯಕ್ಚುಲಿ ಜಿಂಕೆ ಅಂದ್ ಎಂಕ್ಲ ಗೊತ್ತಿತ್ತು ದುಂಬು. ಅಂಡ ಒಂದೇಟ್ ಒಂಜಿ ಬೇತೆ ಉತ್ತರ ಉಂಡು, ಅವು ಸರಿಯಾ ತಪ್ಪ ಗೊತ್ತುಜ್ಜಿ. ಸುವರ್ಣ ಹಿರಣ್ಯ ಅಂದ್ ಬರೀತಾರೆ ಅಕುಲು. ಸುವರ್ಣ ಹಿರಣ್ಯ, ಬಂಗಾರದ ಜಿಂಕೆನ. ಹಿರಣ್ಯ ಬಂಡ ಜಿಂಕೆನ. ಭಿಕ್ಷುಕ ಪಣದುಲ್ಲೇರು. ತಪ್ಪು. ಓಕೆ, ಜಿಂಕೆ ಸರಿ ಉತ್ತರ ಕೊರ್ಕಣಮ್ಮ. ನಿವೇದಿತ ಕುಲಾಲ್ thank you ಪಣದುಲ್ಲೇರು. ರಾಮನನ್ನು ಅಯೋಧ್ಯೆಯಿಂದ ವನವಾಸಕ್ಕೆ ಕಳಿಸಿದವರು ಯಾರು? ಆಯ್ ಸನ್ಯಾಸಿ ಲಕ ಬರ್ಪುನಿ ಎಂದು ಪಂಡೇರು. ಇಜ್ಜ, ಆಯ್ ಸನ್ಯಾಸಿ ಲಕ ಬರ್ಪಿನತ್. ಆಯ್ ಒಂಜಿ ಜಿಂಕೆದ, ಬಂಗಾರದ ಜಿಂಕೆ ಎಂದು ಪನ್ಪೇರು. ಅಂಡಲ ಒಂದೆಟ್ಟು ಬಂಗಾರದ ಹಿರಣ್ಯ ಅಂದ್ ಪನೊಂದುಲ್ಲೆರ್. ಗೊತ್ತುಜಿ ದಾದ ಅಂದ್. ಅಕ್ಲೆ ಗೊತ್ತುಜ ಅತ್ ನಂಗೆ ಗೊತ್ತುಜ, ದಾದ ಗೊತ್ತುಜಿ. ಜಿಂಕೆಗೆ ಇರಾನ್ ಪನ್ಪಿನಿ. ಓ ಅಂದ, ಓಕೆ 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 ಓಕೆ. ಅಡೇ ನಮ್ಮ ಡೌಟ್ ಕ್ಲಿಯರ್ ಅಣ್ಣ, ಸರಿ ಅಣ್ಣ. ಇತ್ತೆ ಪನ್ನೆ, ರಾಮನನ್ನು ಅಯೋಧ್ಯೆಯಿಂದ ವನವಾಸಕ್ಕೆ ಕಳಿಸಿದವರು ಯಾರು? ರಾಮನನ್ನು ಅಯೋಧ್ಯೆಯಿಂದ ವನವಾಸಕ್ಕೆ ಕಳಿಸಿದವರು ಯಾರು ಹೇಳಿ, ತಟ್ಟಂತ ಹೇಳಿ 1 ಲಕ್ಷ ಪಡೆದುಕೊಳ್ಳಿ. ಹ್ಯಾರಿಸನ್ ಮೆಸ್ಸಿ ಅವರು, Ronaldo, Messi. Narayan Kulal Kaike ಪಣದಲ್ಲೇರು. Correct, Kaike. First prize goes to Narayan ಮಾಮು, 5,000 rupees. ಭಾರತನ ಅಮ್ಮ ಪಣದಲ್ಲೇರು. ಭರತನಮ್ಮನ? ಅವು ತಪ್ಪು ಉತ್ತರ. ಕೈಕೆ ಸರಿ ಉತ್ತರ. ಪಂಡದಾಣ ಅವೇ. ನೆಕ್ಸ್ಟ್ ಕ್ವಶನ್. ನೀಲು ಕುಕ್ಸ್ ಬರ್ತೀರಾ. Hi Neelu cooks, how are you? Where are you from? Are you from India or somewhere else? Can you tell me? Pramod Kulal star ಕಡಪುರೊಂದುಲ್ಲೆರ್. ಅರಿಜೋನ್ Y Messi ಪನೊಂದುಲ್ಲೆರ್. ನೀಲು cooks. Please like our Mumbai India. Okay okay okay. आमची मुंबई कसं आहे तुम्ही? ಓಕೆ. ಸೀತೆಯನ್ನು ಅಪಹರಿಸುವಾಗ ರಾವಣನ ರಥವನ್ನು ನಿಲ್ಲಿಸಲು ಯತ್ನಿಸಿದ ಹಕ್ಕಿ ಯಾವುದು? Neelu cooks, please like my live and if you are not subscribed my channel, please subscribe and support. Thank you so much coming for my live. Dhananjaya Mulya hi. Pramod bro ಪಣೊಂದುಲ್ಲೆರ್. ಶ್ರೀನಾಥ್ ರೊನಾಲ್ಡೋ ಪಣೊಂದುಲ್ಲೆರ್. ಶ್ರೀನಾಥ್ ಹಾಯ್. ನೀಲು ಕುಕ್ಸ್ ಪಣೊಂದುಲ್ಲೆರ್. ಸರಿತಾ ನವೀನ್, ಶ್ರೀನಾಥ್ ಜಟಾಯು ಪಣೊಂದುಲ್ಲೆರ್. ಅರಿಜನ್ ಪ್ಲೀಸ್ ಟ್ರಾನ್ಸ್ಲೇಟ್ ಪಣೊಂದುಲ್ಲೆರ್. ನಿಕ್ ನೀಲು ಕುಕ್ಸ್ ಹಾಯ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಜಟಾಯು ಪಣೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಜಟಾಯು. ನೀಲು ಕುಕ್ಸ್ ಲೈಕ್ ಡನ್ 15 ಪಣೊಂದು. Thank you so much, brother, thank you so much. Pramod Kulal hi. Neelu cooks ಪಣೊಂದುಲ್ಲೆರ್. Okay, Jatayu is the right answer. ಏರ್ ಫಸ್ಟ್ ಪಂಡೆರ್ ಅಕ್ಲೆಗ್ 5000 ಬೊಕ್ಕ ಪಲ್ಲೆ ಏರಂದು. ರಾಮನು ಯುದ್ಧದಲ್ಲಿ ಕೊಂದ ವಾಲಿಯ ಸಹೋದರ ಯಾರು? ರಾಮನು ಯುದ್ಧದಲ್ಲಿ ಕೊಂದ नीलू कुक्स ज्वाइन कर लो, रिटर्न मिलेगा। नीलू कुक्स पोस्ट एक कमेंट करो के पन्नೊಂದುಲ್ಲೆರ್. No problem, I can join you tomorrow. Otherwise you just check my small video, then you can comment me. I will join tomorrow, no problem. Okay, thank you so much. If you have the channel, otherwise you can join now also. Srinath message delete ಮಂತೆರ್. ರಕ್ಷಣ್ ಕುಲಾಲ್ ಸುಗ್ರೀವ ಪಂಡೇರ್, correct answer. ಸಂಪತನೆ ಸುಗ್ರೀವ ಪನ್ನೊಂದುಲ್ಲೆರ್, correct answer. ರಾಮನು ರಾಮನ ಮಕ್ಕಳ ಹೆಸರೇನು? ಭರತ ಮತ್ತು ಶತ್ರುಘ್ನ. ನೀಲು ಕುಕ್ಸ್ ಓಕೆ ಪನ್ನೊಂದುಲ್ಲೆರ್. Thank you so much, Neelu cooks. Sugriva is the right ಆನ್ಸರಾ? ಬಾ ರಾಮನ ಮಕ್ಕಳ ಹೆಸರು ಲವಕುಶ. ಶ್ರೀನಾಥ್ ಪಂಡೇರ್. Prize goes to Lavakusha and Srinath win ₹5000. Thank you so much, Srinath brother. ರಾಮನು ಲಂಕೆಯಲ್ಲಿ ರಾವಣನನ್ನು ಕೊಲ್ಲುವುದರಲ್ಲಿ ಸಹಾಯ ಮಾಡಿದ ದೇವತೆ ಯಾರು? ಪ್ರಮೋದ್ ಕುಲಾಲ್ ಲವಕುಶ್ ಪನ್ನೊಂದುಲ್ಲೆರ್. ಶ್ರೀನಾಥ್ 15,000 ಪನ್ನೊಂದುಲ್ಲೆರ್. ಟೋಟಲ್ ಲಾಸ್ಟಿಗೆ ಕರೋಡ್ಪತಿ ಅನಗ ಬೊಕ್ಕ ಫುಲ್ ಕರೋಡ್ಪತಿ ಪೋಲೆವೆ. ಇತ್ತೆ ಎಲ್ಲೆಲ್ಲಿ ಅಮೌಂಟ್ ನಾವು ಬಂಗ ಆಪುಂಡು ಕೊರ್ರೆ ಐನ್ 5,000 ಪೂರ. ಶ್ರೀನಾಥ್ ಹನುಮಂತ ಪನ್ನೊಂದುಲ್ಲೆರ್, ತಪ್ಪು. ರಾಮನು ಲಂಕೆಯಲ್ಲಿ ರಾವಣನನ್ನು ಕೊಲ್ಲುವುದರಲ್ಲಿ ಸಹಾಯ ಮಾಡಿದ ದೇವತೆ ಯಾರು? ಹನುಮಂತೆ ದೇವತೆ ಅತ್ತು. ಸಂಪತ್ತನೆ ಲವ ಕುಶ ಜೋಡುಕರೆ ಕಂಬಲ ಅಂದಿ ಅವೇಪ ಆತನ ಅಂದತೆ. ನನ್ನ ಅಜ್ಜಿ ನನ್ನ ಬರ್ಪೇರ್ ಸತ ವರದ ಆತ ನಾವು. ಯಾರೆಲ್ಲ ಹೊಸಬರಿದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಲೈವನ್ನು ಲೈಕ್ ಮಾಡಿ, ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ನಮ್ಮ ವಿಡಿಯೋಗಳನ್ನು ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. ನಿಲ್ಲು ಕುಕ್ಸ್ ಅವರಿದ್ದಾರೆ, ಅವರಿಗೂ ಸೊ ಸಪೋರ್ಟ್ ಮಾಡಿ. ಅವರು ಚಾನೆಲ್ ಇದೆ ಅಂತ ಅನಿಸ್ತದೆ. ಅವರು ಮುಂಬೈಯಿಂದ ಬಂದಿದ್ದಾರೆ. ಸೊ ನೆಟ್ವರ್ಕ್ ಇಜ್ಜಿ ಪನ್ನೊಂದುಲ್ಲೆರ್. ಏರ್ನ ಎನ್ನ ಇರ್ ನಾನ ಸಂಪತ್ತನ್ನೇ ಹಾಯ್ ಪನ್ನೊಂದುಲ್ಲೆರ್. ಸಂಪತ್ತನ್ನ ನಾನೇ ಮುದ್ದಕ್ಕ ಬೈಜೀರ್, ನಲ್ಲ ಪ್ರದಿಯನ್ನೇ ಬೈಜೀರ್. ಅಕುಲು ಪ್ರಯತ್ನ ಸಂಪತ್ತನ್ನ ಗೆಡ್ಡೆ ಅಪ್ಪು ಪಾತೆರ ಅತೆ. ಈಜಿಂದ ಒಂತೆ ಸಂಪತ್ತನ್ನೇ ನೆಟ್ವರ್ಕ್ ಡಮಾರ್. ಏರ್ನ ನಿಕ್ಕಲನ ಎಂಕಲನ ಇತ್ತೆ ಉಂಡೆ. ಅವರ ಲಕ್ಕಿಯ ನಂಚದ ಒಂಜಿ ನಿಮಿಷ ಬರ್ಪುಂಡಿತ್ತವ. ಇತ್ತೆ ಸರಿಯಾಂಡ. ಯಾನ್ ಆ್ಯಕ್ಚುಲಿ ಇವರ ಲಕ್ಕಿ ಅಂಚಾದ ಗೊತ್ತುಜ್ಜಿ. ನೆಟ್ವರ್ಕ್ ಉಂಡು, ಫುಲ್ ಉಂಡು, ಮುಲ್ಪ ಉಂಡು ಫುಲ್ಲು. ನಿಕ್ಲೆ ಬರೋದುಂಡು ಐಜ್ ಅಂತ ಗೊತ್ತು ಜಾತೆ. ಗಿಚ್ಚಿ ಗಿಲಿ ಗಿಲಿ ಪಣಂದು ಶ್ರೀನಾಥ್. ಆಯ್ತು ಸರಿ and okay okay thank you so much. ಅವರ ಲಕ್ಕಿ ಅಂಚಾದ ಅಂದ್ ಗೊತ್ತುಜ್ಜಿ ದಾದ ವಿಷಯ ಪಂಡದು ನೋ ಪ್ರಾಬ್ಲಮ್. ಅತ್ತಂಡ ನಿಕ್ಕಲ್ನ ಅವಲ್ಲ ಊರ್ದವಲ್ಲ ಫ್ರೀ ಮಿಸ್ಟೇಕ್ ಅಂದ್ ಆ ಬತ್ತಿನ ಬತ್ತಿನ ಮಾಡೋದು. Thank you so much, thank you. ಸರಿ ಆಂಡ್ ಪಣಂದುಲ್ಲೇರು, thank you. ಸಂಪದನ್ನೇ hi ಪಣಂದುಲ್ಲೇರಿ. ಯಾರೆಲ್ಲ ಇದ್ದೀರಾ, ಇದ್ದವರು ಸ್ವಲ್ಪ ಸಪೋರ್ಟ್ ಮಾಡಿ, ಮೆಸೇಜ್ ಆಗ್ತಾ ಇರಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಮಾಡಿಲ್ಲ ಲೈಕ್ ಮಾಡಿ, ಮತ್ತು ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಕ್ವೆಶ್ಚನ್ ಪ್ಲೀಸ್ ಪಣಂದುಲ್ಲೇರು. ಯಾನ್ ಕೇಂಡದ ರಾಮನು ಲಂಕೆಯಲ್ಲಿ ರಾವಣನನ್ನು ಕೊಲ್ಲುವುದರಲ್ಲಿ ಸಹಾಯ ಮಾಡಿದ ದೇವತೆ ಯಾರು? Which goddess is helped Rama to kill Ravana in Sri Lanka? For Arizona English. ಉತ್ತರ ಗೊತ್ತಿದ್ದವರು ಥಟ್ ಅಂತ ಹೇಳಿ 5,000 ಗೆದ್ಕೊಂಡು ಹೋಗಿ. ಲಕ್ಷ್ಮಣ ಅಲ್ಲ, ದೇವತೆ ದೇವತೆ. ನೀಲು ಕುಕ್ಸ್ ನೈಸ್ ವಿಡಿಯೋ ಬಂದಿಲ್ಲ. Thank you so much Neelu cooks. I hope you watch the video then you subscribe, otherwise it will be less tomorrow morning. Okay, so please watch the video and like and put a small comment there and subscribe. I will return tomorrow morning. Okay, thank you so much. Rakshan Kulal Malinga ಪಣಂದುಲ್ಲೇರು, ತಪ್ಪು. ನಾರಾಯಣ್ ಕುಲಾಲ್ ಗೋಡೆಸ್ ಅತ್ತ ಅಂದ್ಕೊಂಡು ಅಂದ್ ಗೋಡೆಸೆ ಪಂಡ ಗೋಡ್ಸೆ ಅತ್ತು, ಗೋಡೆಸ್ ಪಂಡ ದೇವತೆ ಅತ್ತ. ಲಕ್ಷ್ಮಣ ದೇವತೆನಾ? ಲಕ್ಷ್ಮಣ ದೇವತೆ ಅತ್ತ, ವಿಷ್ಣು ದೇವತೆ ಅತ್ತ. ದೇವೇರು ಕ್ಲೂ ಕೊರ್ಲೆ ಪಂಡೇರು. ಆಟೋಡು ಒಂಜಿ ಒಡ್ಡೋಲಗ ಆಪುಂಡು. ಏರ್ನ ಕುಮಾರ ಸಂಘಕಾರ ಸಂಪತ್ ಅನ್ನಿ ಸುರೇಶ್ ರೈನ ಮನದಲ್ಲಿ ದಾದಿ ಮ್ಯಾಚ್ ಉಂಟಾ? Hello, yeah, okay, ಹಾಂ ಹಾಂ, yeah yeah yeah. I will check and update you by WhatsApp. Is that okay in the group? Because actually I am not Sadanand, I am Naveen. He is on vacation, so he will come to like after 1 week maybe. Yeah, I will ask him and I will confirm to you by WhatsApp. Is that okay? Yeah, yeah, no problem, no problem. Okay. Thank you. Bye bye. Srinath ಅವು ದೇವೇಂದ್ರಿ ಎಂದು ಪಂಡು correct correct answer. So Narayan Kulal first ಉತ್ತರ ಕೊಡ್ತೀರಿ, ಅರೆಗ್ 5,000 ಪ್ರೈಸ್ ಪೋಂಡು. ಕುಲಾಲ್ ಸಿಸ್ ಹಾಯ್ ಪಣಂದಿರು ಎಲ್ಲ. ಕುಲಾಲ್ ಸಿಸ್ ಬತ್ತೇರು. ಓಕೆ, ಓ ಸಾರಿ ಸಾರಿ ಅಂತಲೇ ಪಿರ ಪೋಪೆ. ಓಕೆ, ದೇವೇಂದ್ರ ಪಂಡೇರು ಓಕೆ. ಕುಲಾಲ್ ಸಿಸ್ ಹಾಯ್ ಬ್ರೋ ಪಣಂದಿರು. Hi Kulal sis, welcome to live. Thank you so much ಬತ್ತಿನ. ಮನಸಾಂಡೆ ದಾದೆ ಖಜಿಪು. ಕುಲಾಲ್ ಸಿಸ್ ಲೈಕ್ ಕೊರಿಯಾ ಪಂಡೇರು. Thank you so much Kulal sis. Srinath Google ಕರ್ದಿಯಾ ಪಂಡೆ. ದೇವೇಂದ್ರ ದೇವತೆ ಅತ್ತು ಅತ್ತೆ ಪಣಂದುಲ್ಲೇರು. ಇಜ್ಜಿ ದೇವತೆ ಯಾರು ಅಂದ್. ಆಯ್ ಸರಿತಾ ಸಿಸ್ ಪಣಂದುಲ್ಲೇರು. ನಾರಾಯಣ ಇಜ್ಜಿ ಮೂಲು ಪಂಡರ ಐನ್ ಪನ್ನಿ ಪಂಡ. ಓಕೆ ಓಕೆ, ಆಟದ ಆಟಡ ಬಣ್ಣಗ ಪನ್ನಗ. ಓಕೆ, ಕುಲಾಲ್ ಸಿಸ್ ಆಯ್ ನಾರಾಯಣ್ ಬ್ರೋ ಪಣಂದುಲ್ಲೇರು. ಓಕೆ, ಅವು ಉತ್ತರ ಆಂಡಂಚಂಡ. ಸೊ ನೆಕ್ಸ್ಟ್ ನಮ್ಮ ಪೋಯಿ ರಾಮಾಯಣದ ನಂತರದ ಕಾಲಘಟ್ಟದಲ್ಲಿ ಸೀತೆಯು ಯಾರ ಆಶ್ರಯಕ್ಕೆ ಹೋಗಿದ್ದಳು? ಕುಲಾಲ್ ಸಿ ಸಾರ್ ನಾರಾಯಣ್ ಬ್ರೋ ಪಣಂದುಲ್ಲೇರು. ಹಾಯ್ ಪ್ರಮೋದ್ ಬ್ರೋ ಪಣಂದುಲ್ಲೇರು. ಅಂಚನೆ ಸಂಪತ್ತನೆಲ್ಲ ಉಲ್ಲೇರವೆ ಕುಲಾಲ್ ಸಿಸ್ ಸಂಪತ್ತನಗಳು ಒಂಜಿ ಹಾಯ್ ಪನ್ನೆ. Hi ಸಂಪು ಪಣಂದುಲ್ಲೇರು. ನಾರಾಯಣ ಕುಲಾಲ್ ವಾಲ್ಮೀಕಿ ಪಣಂದುಲ್ಲೇರು. ಕುಲಾಲ್ ಹಾಯ್ ಉಂಡರಿ ಕೇನಂದುಲ್ಲೇರು ಸಂಪತ್ತನ್ನೇ. ಕುಲಾಲ್ ಹಾಯ್ ಉಂಡರಿ ಕೇನಂದುಲ್ಲೇರು. ಐದು ಬೊಕ್ಕ ಕುಲಾಲ್ ಸಾಯಿ ಸಂಪು ಪಂಡೇರು. ಶಬರಿ ಆಶ್ರಮ ಪಂಡೇರು. ತಪ್ಪು. ಅವ ಆ್ಯಕ್ಚುಲಿ ಒರಿ ಮುನಿ. ಸೊ ಆಶ್ರಮದ ಪುದರ್ ಪಂಡ್ರೆ ಏರ್ ಮುನಿತ ಕೈತಲು ಉಪ್ಪು ನಿಂದ ಪೋಯಿ ನಿಂದಾಯಿ ಯಾರ ಆಶ್ರಮಕ್ಕೆ, ಸಾರಿ, ಆಶ್ರಮದ ಆಶ್ರಯಕ್ಕೆ, ಆಶ್ರಯಕ್ಕೆ, ಸಾರಿ. ಕುಲಾಲ್ ಸಿ ಸಾಯಿ ಶ್ರೀನಾಥ್ ಬ್ರೋ ಪನ್ನೊಂದುಲ್ಲೇರು. ಋಷಿಮುನಿ, ಋಷಿಮುನಿಯತ್ ವಾಲ್ಮೀಕಿ ಕರೆಕ್ಟ್ ಆನ್ಸರ್. ನಾರಾಯಣ್ ಬಾವ ಇರೆಗ್ ಕೊಡೊಂಜಿ 5,000 ತಿಕ್ಕಂಡು. ಸೊ 5,000, 5,000, 10, 15,000 and. Kulal ಸಿಸ್ಲ ವಾಲ್ಮೀಕಿ ಇಂದ್ ಪಂಡೇರು. ಬಟ್ ಆನ್ಸರ್ ಕೊಡ್ದಾಂಡ ಅವೇನು. ಕುಲಾಲ್ ಸಿಸ್ ಉಂತಲೆ ಸಂಪತ್ತನ್ನಿ ಮೆಸೇಜ್ ದಾಲ ಪಾಡೇರಾ? ಇಜ್ಜಿ ಸಿ ಅಚ್ಚ ಅರ್ನ ಎಕಡ್ದ ಪ್ರಶ್ನೆಗೆ ಉತ್ತರ ಕೊರ್ನಿ ಯಾರು. ಓಕೆ ಓಕೆ, ಇಜ್ಜಿ ಸಿಸ್, ಇಜ್ಜಿ ಸಂಪು ಪಂಡೇರು. ಓಕೆ, ಐದು ಬೊಕ್ಕ ಅಕೌಂಟ್ಗೆ ಪಾಡ್ಲೆ ಪಂಡೇರು. ಕುಲಾಲ್ ಸಿಸ್ ಇಜ್ಜಿ ಸಂಪು ಪಂಡೇರು. ಸಂಪತ್ತನ್ನ ಮನಸ್ಸು ಮಂಡೆ ಇಂದ್ ಕೇನೊಂದುಲ್ಲೆರ್. ಸರಿತ ನವೀನ್, ಸರಿತ ನವೀನ್ ದಾದೆ ಕಜಿಪು. ನಾರಾಯಣ ಕುಲಾಲ್ ತ್ರಿಷಾ ಒಲ್ಲಲು ಕೇನೊಂದುಲ್ಲೆರ್. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆಲ್ಲ ನಿಕ್ಲು ಎಲ್ಲ? ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಲೈಕ್ ಮಂತಿಜಡ ಒಂಜಿ ಲೈಕ್ ಕೊರ್ಲೆ. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಅನಂತ ಅನಂತ ವಂದನೆಗಳು. ತ್ರಿಷಾ ಕುಲಾಲ್ ಉಲ್ಲೇ ಪಣೊಂದುಲ್ಲೆರ್. So next question. ರಾಮನು ಆಳಿದ ರಾಜ್ಯದ ಹೆಸರೇನು? ರಾಮನು ಆಳಿದ ರಾಜ್ಯದ ಹೆಸರೇನು? ಅಯೋಧ್ಯೆ ಪಣೊಂದುಲ್ಲೆರ್. Correct answer. ಅಯೋಧ್ಯೆನ್ ದುಂಬೇರ್ಲ ಪಂತೆರ, ರಕ್ಷಣ್ ಪಂತೆರ್. ಐಡ್ ದುಂಬು ಶ್ರೀನಾಥ್ಲ ಪಂದ ಆತನ ಅಂತ. ಬುದ್ಧಕ್ಕ ಬತ್ತೆರ್, ಭಾಗ್ಯಶ್ರೀ ಅಕ್ಕ ಬತ್ತೆರ್. ಅಯೋಧ್ಯೆ ಅಂದ್ ಫಸ್ಟ್ ಶ್ರೀನಾಥ್ ಪಂತೆರ್ ಅವೇ. Thank you so much. 5,000 Srinath ಪೋತುಂಡು. ಐದು ಬೊಕ ಮಾತೆಲ್ಲ ಪಂಡೇರು. ಮುದ್ದುಶ್ರೀ ಹಾಯ್ ಅನ್ನ ಪಣೊಂದುಲ್ಲೆರ್. ಹಾಯ್ ಭಾಗ್ಯಶ್ರೀ ಅಕ್ಕ, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಒಂಚೂರು ಲೇಟ್ ಬಂತಾರ ಅಂದ್ ಬನ್ನಾಗ ಸಂಪತ್ತನ್ನೇ ಪಾಪ ಕಾತೊಂದುಲ್ಲೆರ್. ಶ್ರೀನಾಥ್ 20,000 ಪಂಡೇರು. ಹಾಯ್ ಭಾಗ್ಯಕ್ಕ ಪಣೊಂದುಲ್ಲೆರ್. ಹಾಯ್ ಭಾಗ್ಯಕ್ಕ. ಮಾತೆಲ್ಲ ಹಾಯ್ ಪಣೊಂದುಲ್ಲೆರ್ ಭಾಗ್ಯಕ್ಕಗ್. ಆ ಭಾಗ್ಯಕ್ಕ ಒಂಜಿ ಲೈಕ್ ಕೊರ್ತಿಜಡ ಲೈಕ್ ಕೊರ್ಲಿ. ಸಂಪದನೆ ಮುದ್ದು ಅಕ್ಕ ಹಾಯ್ ಪಣೊಂದುಲ್ಲೆರ್. ಸರಿತ ನವೀನ್ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ರಾಮ ರಾಮರಾಜ್ಯಗೆ ಅಂದ್ ಪಣೊಂದುಲ್ಲೆರ್. ಅವು ಗಾಂಧೀಜಿನ. ಅಯೋಧ್ಯೆ ಆಡತ್ತೆ. ಆಯ್ ಮುದ್ದು ಪಣೊಂದುಲ್ಲೆರ್. ಶ್ರೀನಾಥ್ ನವೀನ್ ದಾದೆ ಕಜಿಪುಗೆ ಸರಿತಾ ನವೀನ್ ಎಂದು. ಸರಿತಾ ನವೀನ ಶ್ರೀನಾಥ್ ಲೈನ್ ಒಂಜೇ ಲಕ ತೋಜೊಂದು ಬರ. ಸರಿತಕ್ಕ ಹಾಯ್ ಪಣೊಂದುಲ್ಲೆರ್. ಮುದ್ದುಶ್ರೀ ಭಾಗ ಬೇಕಾ? ಹೌದು, ಎಸ್. ಈಗ ಮುಂದಿನ ಪ್ರಶ್ನೆಗೆ ಹೋಗೋಣ. ರಾಮಾಯಣದಲ್ಲಿ ಮಾಯಾಮೃಗನನ್ನು ಸೃಷ್ಟಿಸಿದವರು ಯಾರು? ಯಾರಿಗಂತ ಗೊತ್ತುಂಟು ಥಟ್ ಅಂತ ಹೇಳಿ, ಥಟ್ ಅಂತ ಹೇಳಿ, ಪಟ್ ಅಂತ ಹಣಗಳಿಸಿಕೊಳ್ಳಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ಒಂದು ವೇಳೆ ನೀವು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ನಮ್ಮ ಚಾನಲ್ಗೆ ಬಂದು ಒಮ್ಮೆ ಮೆಸೇಜ್ ಮಾಡಲಿ. ಭಾರಿ ಖುಷಿ ಆಪು ನಿಕುಲು ಪೂರ ಬತ್ತಡ. Thank you so much. ನಿಕಲ ಒಂಜಿ ಒಂಜಿ ಸಪೋರ್ಟ್ ಎಂಕ್ಲೆಗ್ ಮಸ್ತ್ ಶಾಂತ ಪ್ರವೀಣಕ್ಕ ಬತ್ತೀರ, ಹಾಯ್ ಅನ್ನ ಪಣಂದುಲೇರು. ಹಾಯ್ ಶಾಂತಕ್ಕ, ಎಂಚ ಉಳ್ಳರು? ಸೌಖ್ಯನೆ? ಮನಸಾಂಡಿ ದಾದ ಕಜಿಪು? ಸೆಕೆ ಎಂಚುಂಡು ಬೊಂಬೈಡ್? ನಾರಾಯಣ್ ಕುಲಾಲ್ ಡಿಲೀಟ್ ಮಂತಿರ್ ದಾದನ. ಶಾಂತಕ್ಕ ಹಾಯ್ ಸಂಪು ಪಣಂದುಲೇರು. ರಕ್ಷಣ ತ್ರೇತಾಯುಗ ಅವು ಪೋದಾಂಡ್ ದಾದಾಂಡ್ ಸಂಪಣ್ಣ ಆಕೇನುಲ್ಲೇರು. ಮುದ್ದಕ್ಕ ಸರಿತಾ ಶ್ರೀನಾಥ್ ದ್ವಾಪರ ಯುಗ ಕೃಷ್ಣನ ಪಣಂದುಲ್ಲೇರು. ಕರೆಕ್ಟ್ ಆದುಪ್ಪು. ತ್ರೇತಾಯುಗ ಸರಿ ಆನ್ಸರ್ ಅವು ಪಂದಾಂಡ್. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈಕ್ ಮಾಡಿ. ಹಾಗೆಯೇ ನೀವು ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಒಂದು ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ, ಅಲ್ಲಿ ಒಂದು ಗಂಟೆ ಉಂಟು, ಅದನ್ನು ಒತ್ತಿ. ನಿಮಗೆಲ್ಲ ನಮ್ಮ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ. ಎಲ್ಲ ವಿಡಿಯೋಗಳನ್ನು ನೋಡಿ ಸಹಕರಿಸಿ ಅಂತ ಹೇಳುತ್ತಾ, ಶಾಂತ ಪ್ರವೀಣಕ್ಕ ಮನಸ್ಸು ಆಂಡ್ ಅಣ್ಣ ವೆಜ್ ಪಣಂದುಲ್ಲೇರು. ಓಕೆ, ಇನಿ ಶುಕ್ರವಾರ ಅಂದೆ. ಓಕೆ ಓಕೆ ಓಕೆ. ಕುಲಾಲ್ ಸಿಸ್ ತ್ರೇತಾಯುಗ ಪಣಂದುಲ್ಲೇರು. ಆಯ್ತಾ, ಉತ್ತರ ಪೋದಾಂಡ್. ಕುಲಾಲ್ ಸಿಸ್, ಪೊಸತ್ತು ಪ್ರಶ್ನೆ ಕೇನೊಂದುಲ್ಲೆ. ರಾವಣನು ಯಾರಿಂದ ಶಿವನ ಆತ್ಮಲಿಂಗ ಪಡೆಯುತ್ತಿದ್ದನು? ಲೈಕ್ ಕೊರಿಯಣ್ಣ ಪಣಂದುಲ್ಲೇರು. Thank you ಮುದ್ ಭಾಗ್ಯಶ್ರೀ ಅಕ್ಕ. ಶಾಂತಕ್ಕ ಲಂಚನೆಂಜಿ ಲೈಕ್ ಕೊರ್ಲೆ ಮರ ತುಪ್ಪ ಪರಿಜಿನ ಬೊಕ್ಕ. ಕುಲಾಲ್ ಸಿಸ್ ಹಾಯ್. ಶಾಂತ ಸಿಸ್ ಪಣಂದುಲ್ಲೇರು. ವಿಷ್ಣು ಪಣಂದುಲ್ಲೇರು, ತಪ್ಪು. ಶಾಂತಕ್ಕ ಹಾಯ್ ಪಣಂದುಲ್ಲೇರು. ಆ ಪ್ರಶ್ನೆಡೇ ಉತ್ತರ ಉಂಡವೆ ಕೊರ್ತೆ ಅನ್ನ ಬಂಡಿರು. Okay, thank you so much ಅಕ್ಕ. ಸಂಪು ಉಂಡರಗೇನೊಂದುಲ್ಲೇರು. ಶ್ರೀನಾಥ್ ಶಿವ ಪಣಂದುಲ್ಲೇರು. Correct answer goes to Srinath, 5000. ಮುದ್ದು ದಾದೆ ಇರ್ನ ಲಂಚ ಅಬತರಗೇನೊಂದುಲ್ಲೇರು. ರಕ್ಷಣನೆ ಶಿವ ಪಂಡೇರು. ನಾರಾಯಣ್ ಕುಲಾಲ್ ಶ್ರೀಶ್ವರ ಪಂಡೇರು. ಶ್ರೀನಾಥ್ ಐಕ್ಯ ಕನ್ಫ್ಯೂಸ್ ಆಯಿನ ಪಂಡೇರು. ಓ ಅಂದ. ರಕ್ಷಣ್ ಕುಲಾಲ್ ಯಾನ್ ಪಂತೆ ಪಂಡೇರು. ಓ ಅಂದ, ಫಸ್ಟ್ ಪಂತನೇ ತೂಪೆ ಒಂದು ನಿಮಿಷ. ಈ ಓಲ್ ಪಂತಿನ ಬೇ ಪ್ರಶ್ನೆ ಕೇನಿಬೇಕ ನಿನ್ನ ಬೊಕ್ಕ ಮೆಸೇಜ್ ಬರ್ತೀನಿ. ಅರ್ನ ಫಸ್ಟ್ ಬೈದಿನಿ. ಸಂಪತ್ತ ನಿನ್ನ ಶಾನು ಪ್ರೀತಿ ಲೈವ್ ಇಜ್ಜೆ ಕೇನೊಂದುಲ್ಲೇರು. ಅಂದೆ ಪ್ರೀತಿ ಅಕ್ಕನ ಲೈವ್ ಇಜ್ಜೇನಿ. Okay okay. ರಾಮನು ಹನುಮಂತನನ್ನು ಮೊದಲ ಬಾರಿ ಎಲ್ಲಿ ಭೇಟಿಯಾದನು? ರಾಮನು ಹನುಮಂತನನ್ನು ಮೊದಲ ಬಾರಿ ಎಲ್ಲಿ ಭೇಟಿಯಾದನು? ಕುಲಾಲ್ ಶಿವ ಪಣಂದುಲ್ಲೇರು. ಸಿಸ್ ಕುಲಾಲ್ ಸಿಸ್, ಅವು ಆಲ್ರೆಡಿ ಪೋದಾಂಡಿ. ಇರೆಗ್ ಎನ್ನಲೆ ಕೊಡು. ಡೈಲಿ ಇರೆಗ್ ಸ್ಲೋ ರೇಟ್ ಬರ್ಪುನಂದು, ಸ್ಲೋ ಮೆಸೇಜ್ ಬರ್ಪುನಂದು. ಎನ್ನ ಮಾತೆರ್ನ ಆಯ್ ಬೊಕ್ಕ ಕಾಪುಡು ಪಣಂದುಲ್ಲೇರು ಸಂಪತ್ತ. ಅವು ಏರಿಯ ರಾಮೆ ಗೂಡಂಗಡಿ ದತ್ತಿ. ಕುಲಾಲ್ ಸಿಸ್ ಶಿವನಿಂದ ಪಣಂದುಲ್ಲೇರು. ಸಂಪತ್ತನ್ನೇ ಕಾಡಿಡು ಪಣಂದುಲ್ಲೇರಾ. ಕಾಡಿಡ ಎಂಕ್ ಕಾಪುಡು ಬಲ್ಲ. ಕಾಡಿಡು ಪಂಡ ಐಕ್ ಒಂಜಿ ಪುದರುಂಡು. ಓಳ ಕಾಡುಂದತ್ತು ಒಂಜಿ ರಾ ಒಂಜಿ ಪುದರುಂಡು ಐಕ್. ಆ ಪುದರನ್ನೇ ಪನೊಡು ನಿಕುಲು. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿದ್ದವರೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ನಾವು ಒಂದಕ್ಕೆ ಹತ್ತಿರ ಸ್ವಲ್ಪ ದೂರದಲ್ಲಿದ್ದೇವೆ. ಆ ದೂರವನ್ನು ನೀವು ಕ್ರಮಿಸಲು ಸಹಾಯ ಮಾಡಿ. ಸಂಪತ್ತನ್ನೇ ಕಾಡಿಡು ಬಣ್ಣದಲ್ಲಿ ತಪ್ಪು. ರಕ್ಷಣೆಗಳ ಕ್ವಶನ್, ರಾಮನು ಹನುಮಂತನನ್ನು ಮೊದಲ ಬಾರಿ ಎಲ್ಲಿ ಭೇಟಿಯಾದನು? ರಾಮನು ಹನುಮಂತನನ್ನು ಮೊದಲ ಬಾರಿ ಎಲ್ಲಿ ಭೇಟಿಯಾದನು? 14 ಜನ ಉಲ್ಲರು. ಏರಿದಾತ ಲೈಕ್ ಕೊಡ್ತಿದ್ದಾರ? ಲೈಕ್ ಕೊರ್ಲಿ. ಇತ್ತ ಒರಾಣೆ 16 ಜನ ಆಯಾರು. ಎಂಚಂದ್ ಗೊತ್ತುಜಿ ಮಲ್ಲಜ್ಜಿ. ಎಂಕ್ ತಲೆ ತಿರ್ಗೊಂದುಂಡು ಬಣ್ಣದ ಸಂಪಾದನೆ. ಪ್ರಮಾದವನೆ ತಪ್ಪು. ಶಾಂತ ಪ್ರಾಣಿನ ಉಂದು ಪಂತಾರು ನನ ಬರೋಡು ತೋಜೋಡು ಸಂಪು ಉಂದು ಉಂಡು ಪಂತೇರು ನನ ಬರೋಡು ತೋಜುನು ಸಂಪು ಪಣಂದ್ರೆ ಒಂದೇ. ಓಕೆ ಓಕೆ ಓಕೆ. ಅಂದ್ರೆ ನಿಕುಲು ಮೂಲೆ ಎಪ್ಪಳೆ ಅಂತ ಬರ್ತು ಬೊಕ್ಕ ಪೋಲೆ ಅವೆ ಪೋಪಡಲ. ಶಾಂತಕ್ಕ ಕೇನು ದಾನೆ ಸಂಪು ಒಂದು ಕೇನೊಂದುಲ್ಲೇರು. ರಾಮೆ ಹನುಮಂತನು ಫಸ್ಟ್ ಟೈಮ್ ಒಲ್ಪ ತಿಕಿನಿ ಪಂಡದ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ, ಪ್ರೈಸ್ ಗೆಂದಲೆ. ಲೈಕ್ ಕೊಡಿ, ಲೈಕ್ ಕೊಡಿ, ಲೈಕ್ ಕೊಡಿ. ಎಲ್ಲರೂ ಬಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಯಾರೆಲ್ಲ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ನಿಮ್ಮ ಮನೆಯಲ್ಲಿ ಎರಡೆರಡು ಮೊಬೈಲ್ಗಳಿದ್ದರೆ ಅದರಲ್ಲೂ ಸಹ ಮಾಡಿ, ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ಗೊತ್ತಿಜ್ಜಿ ಪನೊಂದುಲ್ಲೇರು. ಕೇಟ್ ಶುರುವಾಪುಂಡು ಕೇಸ್ಟ್ ರಾವಣ ಸ್ಕೋಟ್ರಮ್ ಪನೊಂದುಲ್ಲೇರು. ಸಂಪೂರ್ಣ ಇಲ್ಲ ಪನೊಂದುಲ್ಲೇರು. ಸಂಪದನೆ ಶಾನು ನವೀನನ್ನ ಎಡ್ಡೆ ಮಸ್ಕಿರಿ ಮಲ್ಪುವೆರ್ ಪನೊಂದುಲ್ಲೇರು. ಇಜ್ಜಪ್ಪ, ಯಾರು ಅದೇ ಮಸ್ಕಿರಿ ಮಲ್ಪುನಿ. ಶಾಂತನ್ನೇ ಶಾಂತಕ್ಕ ದಾದೆ ಕಜಿಪನ್ನ ಕೇನೊಂದುಲ್ಲೆರ್ ಏರೆಗ್ ಎಂಕೆ ಯಾನ್ ಪುಂಡಿಗಸೆ ತಿನ್ನಿನಿ. ಸಂಪತ್ತನ್ನೇ ಕೇಟಿ ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ಎಲ್ ಎನ್ ಸಿಸ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಕದಂಬವನ ಪನೊಂದುಲ್ಲೆರ್, ತಪ್ಪು. ಕೇಶವನಗರ ತಪ್ಪು. ಶಾಂತ ಅನ್ನ ಶಾಂತಕ್ಕ ಸಂಪು ಪನೊಂದುಲ್ಲೆರ್. ಓಕೆ, ನಿಕ್ಲೆ ಗೊತ್ತುಜಿನ್ ತೋಣುವೆ. ಆಯ್ತ ಉತ್ತರ ಕಿಷ್ಕಿಂದ, ಕಿಷ್ಕಿಂದ. ಸಂಪತ್ತನ್ನಿ ದಾ ಶಾನ್ ಇರ್ನ ದಾದೆ ಅಬತಾರ ಪನೊಂದುಲ್ಲೆರ್. ಶಾಂತಕ್ಕ ಎಂಚಿನ ಅನ್ನ ರಡ್ಡ್ ರಡ್ಡ್ ಮೊಬೈಲ್ ಪಂಡ ಎಂಜಿನ ಗೊತ್ತುಂಡೆ? ಇತ್ತೆ ಇರಡ ಒಂಜಿ ಮೊಬೈಲ್ ಉಂಡು, ಇರ್ನ ಹಸ್ಬೆಂಡ್ ಒಂಜಿ ಉಪ್ಪುಂಡು, ಇರ್ನ ಒಲ್ಲ ಜೋಕುಲು ಮಲ್ಲ ಇತ್ತಂದಂಡ ಜೋಕುಲ್ಡ ಉಪ್ಪುಂಡು. ಸೊ ಮಾತ ಮೊಬೈಲ್ ಒರ ಸಬ್ಸ್ಕ್ರೈಬ್ ಅಂತ ಬಿಡ್ಲಿ ಅಂದ್ ಪನ್ಪಿನಿ ಅಲ್ಲ, ಪಂಡ ಬೇಗ ಆಪುಂಡು ಅಂತೆ ಅಂಚ. ಬೊಕ್ಕ ದಾಲಜ್ಜಿ ಡಿವೈಸ್ ಚೇಂಜ್ ಆನಾಡು ವೈಫೈ ಪೂರ ಒಂಜಿ ಎತ್ತನ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಬೊಕ್ಕ ಕೆಲವೆರಡು ಎಂಜಿನಲ್ಲ ರಡ್ಡ್ ರಡ್ಡ್ ಉಪ್ಪುಂಡು, ಇತ್ತೆ ಎಂಡ ರಡ್ಡ್ ಉಂಡು, ಅಂಚನೆ ರಡ್ಡ್ ಬೋರ್ಡ್ ಆಪುಂಡು, ಒಂಜಿ ಕಂಪಿಂದ ಒಂಜಿ ಇಲ್ಲದ ಅಂಚ. ಸೊ ರಡ್ಡ್ ರಡ್ಡ್ಲ ಮಂತ್ ಬಿಡ್ಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಕಿಸ್ಸ ಪಣೊಂದುಲ್ಲೆರ್ ಶ್ರೀನಾಥ್ ಅವು ಪಣೊಂದುಲ್ಲೆರ್. ಓಕೆ, ನೆಕ್ಸ್ಟ್ ಕ್ವೆಶನ್. ರಾಮಾಯಣದಲ್ಲಿ ಶತ್ರುಘ್ನ ಯಾರನ್ನು ಸಂವರಿಸುತ್ತಾನೆ? ಗೂಗಲ್ ಮಾಡದೆ ಆನ್ಸರ್ ಕೊಡಿ. ಶಾಂತಕ್ಕ ಇರ್ನ ಅಬತಾರ ಸಂಪು, ಶಾಂತಕ್ಕ ಸಂಪು ಅರಡ ಪಂಡರ್ ಇರ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ನೆಟ್ವರ್ಕ್ ಪೋಂಡು ಪನೊಂದುಲ್ಲೆರ್. ಶ್ರೀನಾಥ್ ನೆಟ್ವರ್ಕ್, ಶ್ರೀನಾಥ್ ಇಜ್ಜಿ ಏರೆಗ್ಲ ಇಜ್ಜ ಏರೆಗ್ಲ ಕೇನೊಂದುಲ್ಲೆರ್. ಸಂಪತ್ತನ್ನೇ ರಾವಣ ಪನೊಂದುಲ್ಲೆರ್, ತಪ್ಪು. ರಕ್ಷಣ್ ಕುಲಾಲ್ ನೆಟ್ವರ್ಕ್ ಇಲ್ಲ ಪನೊಂದುಲ್ಲೆರ್. ನೆಟ್ವರ್ಕ್ ಎಂಕ್ಲ ಸೈಡ್ ಉಂಡಿ ಹೌದಾನೆ ಎಂಚಾಪಿನಿ ಮುಲ್ಪ ಉಂಡು ನೆಟ್ವರ್ಕ್ ಕರೆಕ್ಟ್. ಎನ್ನ ದಾಲ ಬೇತ ಡಿವೈಸ್ ಚಾಲು ಇಜ್ಜಿ. ಶಾಂತಕ್ಕ ರಾವಣ ಪನೊಂದುಲ್ಲೆರ್, ತಪ್ಪು. ರಾಮಾಯಣದಲ್ಲಿ ರಾವಣನ ರಾಮೆ ಕೀರ್ತಿನತೆ ಒಂದು. ರಾಮಾಯಣದಲ್ಲಿ ಶತ್ರುಘ್ನ ಏರಿನ ಕೇಳ್ತೀನಿ ಇಂದು, ಶತ್ರುಘ್ನ ಪನ್ಪಿನ ಏರಿನ ಕೇಳ್ತೀನಿ, ರಾವಣನ ರಾಮೆ ಕೇಳ್ತೀನಿ. ಸುಗ್ರೀವ ತಪ್ಪು. ಆ ರಕ್ಕಸೇರ್ನ ಪುದರ್ ಬರೋಡಿ, ಸುಗ್ರೀವೇ ರಾಮನ ಪಾಠ್ಯತೆ ಅತ್ತ ಗೊತ್ತು ಜಿಂಕ್ ಬತ್ತಿನ ಮಣ್ಣೊಂದಿಲ್ಲ. ಸರಿ and okay, thank you. ಹೌದಾದ ಮುಲ್ತ ಪ್ರಾಬ್ಲಮ್ ಅತ್ತ ಅಂದಲ್ಲ. ಒಂದು ದಿನ ಪಾರ್ವತಿಯು ಸ್ನಾನಗೃಹಕ್ಕೆ ಹೊರಟಲು, ಮಣ್ಣಿನಿಂದ ಮೂರ್ತಿಯ ಮಾಡಿ ಜೀವ ಅದಕ್ಕೆ ಇತ್ತಲು. ಅಮ್ಮ ನಿನ್ನ ಆಜ್ಞೆಯೇನು ಎಂದು ಕೇಳಿದ ಕಂದನು, ಕಾವಲಿರು ಎಂದಳು ಗೌರಿ ಮುದದಿಂದ. ಶ್ರೀನಾಥ್ ಲವಣಾಸುರ, ವೆರಿ ಗುಡ್. ಒಂಜಿ ಪತ್ತು ಸಾಲ ಒರಿಂಡು. ಪೋಯ ಮಾರೆ ಶಾನು ಪನೊಂದುಲ್ಲೆರ್, ಪೋಯ ಮಾರೆ ಶಾನು ಪನೊಂದುಲ್ಲೆರ್. ದಾದಿ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಲೈಕ್ ಕೊಡ್ಲೆ, ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ. ಲೈಕ್ ಕೊಟ್ಟು ಸಹಕರಿಸಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನೆಟ್ವರ್ಕ್ ಕೊಂಡು ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಸೂಪರ್ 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 ಪನೊಂದುಲ್ಲೆರ್. Thank you for supporting ಶಾಂತಕ್ಕ. ಹನುಮಂತನು ಲಂಕೆಗೆ ಯಾರೋ ಮೊದಲು ಎಲ್ಲಿ ತನ್ನ ಶಕ್ತಿಯನ್ನು ನೆನೆಸಿದನು? ಹನುಮಂತನು ಲಂಕೆಗೆ ಆರುವ ಮೊದಲು ಎಲ್ಲಿ ತನ್ನ ಶಕ್ತಿಯನ್ನು ನೆನೆಸಿದನು? ಶಾಂತ ಪ್ರವೀಣ್ ಪಣಂದುಲ್ಲೆರ್ ನೈಸ್ ಲೈವ್ ಪಣಂದುಲ್ಲೆರ್. ಶಾಂತಕ್ಕ thank you so much. ಈರು ಬತ್ತದು, ಸಂಪತ್ತನ್ನೇ ಬತ್ತದು ಮಾತೆಲ್ಲ. ಶ್ರೀನಾಥ್, ಸರಿತಾ, ನಾರಾಯಣ್ ಬಾವೆ, ತ್ರಿಷಾ, ಲಕ್ಷಣ್, ಅರಿಜೋನ್ ಪೂರ ಬತ್ತದೇ ಲೈವ್ ಸೋಕ್ ಆಪಿನಿ. ಸೊ ನಿಕುಲು ಪೂರ ಬರೋಂದುಪ್ಪುಲೆ, ದಿನೋಲ ಉಪ್ಪುಲೆ, ದಿನೋಲ ಉಪ್ಪುಲೆ. Thank you so much. Some Shanta Praveen ಆಂಡೆ ವನಸೆ ಸಂಪು ಓಕೆನೊಂದುಲ್ಲೆರ್. ಆರೆಗ್ ಇನ್ನಿಲ ಕೋರಿ ಒಪ್ಪು ಅಂದಾಪುನು. ಈ ಆರೆ ಶುಕ್ರವಾರ ಇನಿ ತಿನ್ಪೆರ ಗೊತ್ತುಜ್ಜಿ. ಲಕ್ಷಣ್ ಕುಲಾಲ್ ಕಡಲ ತೀರದಲ್ಲಿ, ತಪ್ಪು. ಸಂಪತ್ತನ್ನೇ ಶಾನಿ ಇರೆಗ್ ದಾದಿ ಕಜಿಪು ಆರು ವಾರ ಪಂಡೇರ ಅಂದು ವೆಜ್ ಇಂದು ಅರೆಗ್ ಇನಿ ಶುಕ್ರವಾರತೆ ಅಂಚ. ಶಾಂತ ಪ್ರವೀಣ್ ಮೂಲ್ಯ ಸಂಪೂರ್ಣ ಮನೆಯಲ್ಲಿ ಪನೊಂದುಲ್ಲೆರ್, ತಪ್ಪು. ಶಾಂತಕ್ಕ ವೆಜ್ಜೆ ಸಂಪು ಇರೆಗ್ ದಾದೆ ಕೇನೊಂದುಲ್ಲೆರ್. ಸರಿತ ನವೀನ್ ಜಾಂಬವೇ ಪನೊಂದುಲ್ಲೆರ್, ತಪ್ಪು. ಜಮವೇ ತಪ್ಪು. ಶ್ರೀನಾಥ್ ಬೆಟ್ಟದಲ್ಲಿ ಪನೊಂದುಲ್ಲೆರ್, ತಪ್ಪು. ಅವು ಬೆಟ್ಟಡೆ ಪಂಡ ಐಕೊಂಜಿ ಪುದರುಂಡು ಪರ್ವತ ಅಂದ್. ಅವು ಮಾಟ್ ಸುರು ಆಪುಂಡು ಅಕ್ಷರ. ನಿಕ್ಲೆಗ್ ಗೊತ್ತುಂಡ ಇಜ್ಜ ಗೊತ್ತುಜಿ, ಆಂಡಲ ಮಾಟ ಸುರು ಆಪುಂಡು. ಸಂಪತ್ತನೆ ಶಾನೆ ಎಂಕ್ ಕಡ್ಲೆ ಮನೋಲಿ ಬಟಣಿ ಬಟಣಿ ಗಸಿ. ಓ ಗಮ್ಮತಿ ಕಡ್ಲೆ ಮನೋಲಿ ಬಟಣಿ ಬಟಣಿ ಗಸಿ ರಡ್ಡ್ ಕಾಜಿ ಪಾಂಡ ಶೋಕ್ ಶೋಕ್ದ. ಸೂಪರ್ ಸೂಪರ್ ಸಂಪು ಪನೊಂದುಲ್ಲೆರ್. 12 ಮಂದಿ ಇದ್ದೀರಿ, ಯಾರೆಲ್ಲ ಇದ್ದೀರಾ? ನಮ್ಮ ಲೈವ್ಗೆ ಒಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡ್ತಿದ್ದೀರಾ ಲೈಕ್ ಕೊರಲಿ, ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಉದ್ಧರಿಸಿ. ಸಂಪತ್ತನ್ನೇ ಶಾಂತಕ್ಕ ಮೆಸೇಜ್ ಪಾಡೊಂದು ಸಪೋರ್ಟ್ ಮೆಸೇಜ್ ಪಾಡೊಂದುಲ್ಲೆರ್. Thank you, thank you so much. ಉತ್ತರ ಬರಲಿಲ್ಲ ಇನ್ನು. ಹನುಮಂತನು ಲಂಕೆಗೆ ಹಾರುವ ಮೊದಲು ಎಲ್ಲಿ ತನ್ನ ಶಕ್ತಿಯನ್ನು ನೆನೆಸಿದನು? ಶಾನ್ ಈರ್ ಕೋರಿ ಮನ್ಪುಜರ ಕೇಂಡೇರು. ಶುಕ್ರಾರ ಆರ್ ಮನ್ಪುಜರ ಅಂದ ಆಪುಂಡು ಎಂಕ್. ಎಂಕ್ ಅರ್ಧ ಕೊರ್ಲೆ ಬೆಟ್ಟ ಪಂತೆ ಅತ್ತ ಅಂದ್ ಅಂಚ ಆಪುಜಿ ಮಂದಾರ್ತಿಯ ಪನೊಂದುಲ್ಲೆರ್. ಅವು ಕರೆಕ್ಟ್ ಅತ್ತು, ಆಂಡಲ ಪುದರ್ ಅಂಚನೆ ಉಂಡು ಮಾತ್ರೆ. ಒಂಜಿ ಅರ್ಧ ಪುದರ್ ಅಂಚನೆ ಉಂಡು, ಆಂಡಲ ಅವು ಅತ್ತು. ಶಾಂತಕ್ಕ good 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 ಪನೊಂದುಲ್ಲೆರ್. Thank you so much supporting message ಶಾಂತಕ್ಕ. ಬನ್ನಿ ಬನ್ನಿ. ಮಂದಾರ ಬೆಟ್ಟ ಕರೆಕ್ಟ್. ತಪ್ಪು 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 ತಪ್ಪು, ಸಾರಿ ಸಾರಿ. ಶಾಂತಕ್ಕ ಮಲ್ಪೆ ಸಂಪು ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಹೊರಗಿನಿಂದ ಇದ್ದೀರಾ ಬಂದು ಲೈವಲ್ಲಿ ಪಾಲ್ಗೊಳ್ಳಿ, ಪಾಲ್ಗೊಂಡು ಪಾಲ್ಗೊಂಡು ನಮ್ಮ ಲೈವನ್ನು ಚೆಂದಗಾಣಿಸಿಕೊಳ್ಳಿ. ಹಾಗೆಯೇ ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಹಣ ಸಂಪಾದನೆ ಮಾಡಿಕೊಂಡು ಹೋಗಿ. ಮಂದಾರಿ ಬೆಟ್ಟ ತಪ್ಪು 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 ಉತ್ತರ ಬರುತ್ತಿದೆ. ನಾರಾಯಣ ಕುಲ ತೆಲ್ತೊಂದುಲ್ಲೆರ್ ದಾದನ ಯಾನ್ ಪಣ್ಣ ಪೂರ ಮಿಸ್ಟೇಕ್ ಆಪುಂಡವಲ್ಲ. ಕನ್ನಡ ನಮಗೆ ಅಷ್ಟು ಬರಲ್ಲಲ್ಲ, ಮಾತಾಡುವಾಗ ಸ್ವಲ್ಪ ತಪ್ತದೆ. ಅದಕ್ಕೋಸ್ಕರ ನಾವು ಕನ್ನಡದಲ್ಲಿ ಮಾತಾಡುವುದಿಲ್ಲ. ಆದರೆ ಈಗ ನಾವು ಕನ್ನಡ ಮಾತಾಡಿ ಕಲಿಬೇಕಾಗಿದೆ ಸ್ವಲ್ಪ. ಸೊ ಹೀಗೆ ಮಾತಾಡಿ ಮಾತಾಡಿ ನಾವು ಸ್ವಲ್ಪ ಕನ್ನಡವನ್ನು ಇಂಪ್ರೂವ್ ಮಾಡುವ, ತೊಂದರೆ ಇಲ್ಲ. ನಾವು ಕನ್ನಡ ಕಲ್ತಿದ್ದೇವೆ, ಆದರೆ ನಾವು ಮಾತಾಡದೆ ಮಾತಾಡದೆ ಮರೆತೋಗಿದೆ ಅಷ್ಟೇ. ಶಾಂತಕ್ಕ ಹಾಯ್ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಮೆಸೇಜ್ ಬರೋದುಂಡ ತೇರೆಗ್ ಪುರ ಉಲ್ಲಾರತ್ತೆ live. Thank you so much. Srinath Mandara ಬೆಟ್ಟ ತಪ್ಪು. ಬೆಟ್ಟಲೆಜ್ಜಿ ಪರ್ವತ ಮಾಟ ಸುರುವಾಪುಂಡು. ಒಂಜಿ ಅಂಚಿನ ಪುದರ್ ಆಂಜೋಲೆಗ್ ಲಪ್ಪುಂಡು. ಉಲ್ಲೇ ಪನೊಂದುಲ್ಲೆರ್. Thank you Kulal ಸಿಸ್. ಆಂಜೋಕುಲ ಪುದರ್ ಲಪ್ಪುಂಡು. ಎಕ್ಕಡ್ದ ಒಂಜಿ ಪ್ರಶ್ನೆಡ್ ಒಂಜಿ ಉತ್ತರ ಇತ್ತುಂಡು, ಆ ಉತ್ತರಲ ಮಾಲ್ನ ಸೇರ್ಸನ ಬರ್ಪುಂಡು ಕರೆಕ್ಟ್. ಯಾನೊಂಜಿ ಕ್ಲೂ ಕೊರ್ದಿತ್ತೆ ಐತ ಏರೆಗಂಡಲ ಐಡಿಯಾ ತಿಕ್ಕಂಡ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಲ್ಲಿ ಬಂದು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು. ಮನಸ ಪರ್ವತ ತಪ್ಪು. ಮಾಧವ ಪರ್ವತ ತಪ್ಪು. ಮಂಡೇ ಟ್ಯೂಸ್ಡೇ ಫ್ರೈಡೇ ತಿನ್ಪುಜಿ ಅನ್ನ ಅಂದ್ಕೊಂಡೆ ಅಂದೆ. Okay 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 okay. Monday for Ishwara ದೇವರು, ಟ್ಯೂಸ್ಡೇ ಫಾರ್ ಗಣಪತಿ ದೇವರು, ಫ್ರೈಡೇ ಫಾರ್ ಲಕ್ಷ್ಮೀ ದೇವರು, ಕರೆಕ್ಟಾ? ನಾರಾಯಣ್ ಕುಲಾಲ್ ಮನೋಹರ ಪರ್ವತ ಅಂತ ಪರೊಂದುಲ್ಲೆರ್, ತಪ್ಪು. ಮಾ ಉಂಡು ಬೊಕ್ಕೊಂಜಿ ಉತ್ತರ ಎಕಡ್ ನಿಕ್ಲು ಕ್ಲೂ ಕೊರಿ ಬೊಕ್ಕ ಕೊರಿಯರ್. ಯಾನೊಂಜಿ ಕ್ಲೂ ಕೊರಿಯ ನಿಕ್ಲೆಗ್ ಐತ ಪಂಡ್ರೆ ಪಾಯಿಂಟ್ ನಿಕ್ಲೆ ಪಕ್ಕ ಗೊತ್ತಾಪುಂಡು. ಸೊ ಪನ್ಪುಜಿ ಯಾನ್. ಮಂಡೋದರಿ ಪರ್ವತ ತಪ್ಪು. ಮನೋಜ ಪರ್ವತ ತಪ್ಪು. ಬನ್ನಿ ಬನ್ನಿ ಜನರೇ, ನಮ್ಮ ಸಣ್ಣ ಪ್ರಶ್ನೆಗೆ ಉತ್ತರ ಕೊಟ್ಟು ಗೆದ್ದುಕೊಂಡು ಹೋಗಿ ಇಲ್ಲಿ 50,000 ನಗದನ್ನ. ಮಾರ್ಗಶಿರ ಪರ್ವತ ತಪ್ಪು. ಬನ್ನಿ ಬನ್ನಿ ಜನರೇ, ನಾವು ಕೇಳುವ ಪ್ರಶ್ನೆಗೆ ಉತ್ತರ ಕೊಡಿ. ಹನುಮಂತನು ಲಂಕೆಗೆ ಹಾರುವ ಮೊದಲು ಎಲ್ಲಿ ತನ್ನ ಶಕ್ತಿಯನ್ನು ನೆನೆಸಿದನು? ಮಂದಾಕಿನಿ ಪರ್ವತ ತಪ್ಪು. ಯಾನ ಕ್ಲೂ ಕೊರ್ಪೆ. ಆಟದ ಒಡ್ಡವಲಗ ಮಾಟ ಶುರು ಆಪುಂಡು. ಆ ಪುದರ ಆಂಜೋಕ್ಲೆಗ್ಲ ಉಂಡು. ಎಂಜ ಮೇನಕೆ ಪರ್ವತ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾವು ಕೇಳುವ ಪ್ರಶ್ನೆಗಳಿಗೆ ಮಹೇಂದ್ರ ಪರ್ವತ ಸರಿಯಾದ ಉತ್ತರ. ಗೋಸ್ ಟು ನಾರಾಯಣ್ ಬಾವ. ಈ ಎಂಚ ಗೂಗಲ್ ಮಂತಿನತ್ತು ಏನ್ ಕೊರ್ನ ಕ್ಲೂಟು ಪಂಡಿನ ಪಂಡಿನ ಇರು. ಇತ್ತದ ಪ್ರಶ್ನೆ ಸುಲಭ. Who is son of Ravana? ರಾವಣನ ಪುತ್ರನ ಹೆಸರೇನು? ಸಂಪತನ್ನ, ಬೊಕ್ಕ ಕುಲಾಲ್ ಸಿಸ್, ಬೊಕ್ಕ ಶಾಂತಕ್ಕ, ಭಾಗ್ಯಶ್ರೀಕ ಬಲ್ತೀರ ಅಂತ ಹೋಜಿನ ಎಂಕ್. ಭಾಗ್ಯಶ್ರೀಕ ಪುರ ಓಡೆ ಪೋಯಾರು. ಸಂಪತನ್ನ ಎಂಕ್ಲೇನು ಎಂಕ್ಲೇನ ಚಿಪ್ಪುವ ಅಂದ್ ಪಂಡೊಂದುಲ್ಲೆರ್. ಜಿಪ್ಪುವನ ಚಿಪ್ಪುವನ ಎಂಕ್ಲೆನ ಚಿಪ್ಪು ಆಗೇನುದಿಲ್ಲ. ಅತ್ತ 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 ಅತ್ತ. ರಾವಣನ ಪುತ್ರನ ಹೆಸರೇನು? ಏರು ಮಾರ್ರೆ ಏನುದಿಲ್ಲ. ಅಯ್ಯೋ ದೇವರೇ, ರಾವಣನ ಪುತ್ರನ ಹೆಸರು ಗೊತ್ತುಜಿ? ಎಷ್ಟೋ ಸಾಹಸವಂತ ನೀನೇ ಬಲವಂತ. ಅವು ಪದ್ಯ ಕೇಂದರ ಐಟುಂಡು ಇಜ್ಜಿ ಮನೋದರಿ. ಪನ್ಪ ಪನ್ಪ ಉಂತಲೆ ಮನೋದಲ್ಲೇರು. ಶ್ರೀನಾಥ್ ಮಾಧವ ಪಣದಲ್ಲೇರು. ಮಹೇಶ ತಪ್ಪು. ಮೇರೆಂಚಿನಯ ಹನುಮಂತೆ ಪಣೊಂದುಲ್ಲೆರ್. ಎಂಚಿನ ಅನು ರಾವಣನ ಪುತ್ರಿ ಮಗೆ. ವಾರಿಜ ತಪ್ಪು. ಸಂಪತ್ತನ್ನೇ ತೆರೆದೊಂದುಲ್ಲೇರು. ನಾರಾಯಣಗುಳಲ್ಲಿ ತೆರೆದೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಲೈವಲ್ಲಿ ಕೇಳುವ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಹಣ ಸಂಪಾದನೆ ಮಾಡಿ. ಹಾಗೆಯೇ ನಮ್ಮ ಲೈಕನ್ನು ಹೆಚ್ಚ ಮಾಡಿ. ಯಾರು ಲೈಕ್ ಕೊಡುವುದೇ ಇಲ್ವಾ ಅಂತ? ಯಾಕೆ ಲೈಕ್ ಕೊಡಲ್ಲ? ಸಂಪತ್ತನೆ ಭೋಜನ ಅಂಗಡಿದ ಪಣೊಂದುಲ್ಲೆರ್. ಫಸ್ಟ್ ಸ್ಪೆಲ್ಲಿಂಗ್ ಈ ಜಿನ I ರಡ್ಡೆಟ್ ಒಂಜಿ. ಕನ್ನಡ ತುನ ಈ ಇಂದ ಆಪುಂಡು, ಇಂಗ್ಲೀಷ್ ಇಟ್ಟು I ಅಂದ್ I I I. Srinivasa ತಪ್ಪು. ಮಹೇಂದ್ರಗಿರಿ ಮಚಿಲಿ ಸಾಫ್ ಕುಡ್ಲ ಬತ್ತೀರು. ಹಾಯ್ ಮಚಿಲಿ ಸಾಫ್ Kudla, thank you so much ಬತ್ತಿನಕ್ಕೆ ಲೈವ್ಗ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಎಂಚ ಉಳ್ಳಾರ ಇರು? ವನಸಾಡೆ ರಾಧೆ ಕಜಿಪು ದಾನೆ ಬಾರಿ ಲೇಟ್ ಬತ್ತಾರೆ, ಕೋಡೆಲ ಬೈಜಾರು. ಮಹೇಂದ್ರಗಿರಿ ಹಿಲ್ ಪಣೊಂದುಲ್ಲೆರ್. ಅವು ಅವು ಎಕಾಡ್ದ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನ ಅಂದ್. ಅವು ಆತುಂಡು ಎಕಾಡು. ಇರೀಚ ಪಣೊಂದುಲ್ಲೆರ್ ತಪ್ಪು. ಹಿರಣ್ಯಾಕ್ಷ ಪಣೊಂದುಲ್ಲೆರ್ ತಪ್ಪು. ಸಂಪತ್ ಪೂಜಾರಿ ಈಶ್ವರ ಪಣೊಂದುಲ್ಲೆರ್ ತಪ್ಪು. ಬನ್ನಿ ಬನ್ನಿ ಜನರೇ, ಲೈವಲ್ಲಿ ಬಂದು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು. ಹಾಂ, ಮೇರೆ ಲೈಕ್ ಕೊರಿಯರ್ ಅಂದು ಮಚ್ಲಿಸ್ of Kudla. Thank you so much ಮಚ್ಲಿಸ್. ಎಲ್ಲರೂ ನಿಮ್ಮ ಫ್ರೆಂಡ್ಗಳಲ್ಲಿ ಸಹ ಹೇಳಿ ಸ್ವಲ್ಪ ನಮಗೆ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ತಿಳಿಸಿ. ಯಾಕೆಂದರೆ ನಮಗೆ ಇನ್ನು 1000ಕ್ಕೆ 140 160 ಏನು ಬೇಕಾಗಿದೆ. ಸೊ ಸಪೋರ್ಟ್ ಮಾಡಿ ನೀವೆಲ್ಲ ಸೇರಿ. ಎಲ್ಲರೂ ಒಂದು ಐದೈದು ಮಂದಿ ಮಾಡಿ, ಆಗ ಬೇಗ ಆಗ್ತದೆ. ಇಂದ್ರಪಾಸ್ತ ತಪ್ಪು. ಅರ್ಧ ಉತ್ತರ ಉಂಡಾಯ್ತು. ಯಾನೊಂಜಿರೆ ಕ್ಲೂ ಕೊರ್ಪೆ. ಆನನ ಪುದರ್, ಮಗನ ಪುದರ್ ಪಾಸ್ತಾ ಪುಜಿ. ಪಾಸ್ತಾನ ವಾಸ್ತಾನ ಎಂಜಿನ ಬರಿತಾನೆ. Where are you Rakshan Kulal? Srinath Indrapriya ತಪ್ಪು. ದೇವರೇ, ಪಾಸ್ತಾ. ಅಶ್ವತ್ಥಾಮ ಬಂದರು. ಹಾಯ್ ಅಶ್ವತ್ಥಾಮರೇ, ಹೇಗಿದ್ದೀರಿ ನೀವು? ಯಾವ ಊರಿಂದ ಬಂದಿದ್ದೀರಿ? ಹಾಯ್, ಕನ್ನಡವ ತುಳುವ ಅಂತ ಸ್ವಲ್ಪ ವಿವರಣೆ ಮಾಡಿ. ಮತ್ತು ನಮಗೆ ಒಂದು ಲೈಕ್ ಕೊಟ್ಟು ಸಹಕಾರ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ನಿಮ್ಮ ನಿಮ್ಮ ಚಾನೆಲ್ ಇದ್ದರೆ ನೀವು ಡೈರೆಕ್ಟ್ ಹೋಗಿ ಮಾಡಬೇಡಿ. ನಿಮ್ಮ ಚಾನೆಲ್ ಇದ್ದರೆ ನೀವು ಮೊದಲು ವಿಡಿಯೋ ನೋಡಬೇಕು, ನಂತರ ಮಾಡಬೇಕು, ಆಯಿತಾ? ಕನ್ನಡ ಓಕೆ. ಅಶ್ವತ್ಥಾಮಣ್ಣ, ಹೇಗಿದ್ದೀರಿ? ಲೈಕ್ ಡನ್ ಅಂತ ಹೇಳ್ತಿದ್ದಾರೆ. Thank you so much, thank you. ಲೈವ್ಗೆ ಬಂದಿದ್ದಕ್ಕೆ ಸ್ವಾಗತ ನಿಮಗೆ. ಎಲ್ಲರೂ ಅಶ್ವತ್ಥಮ್ಮನವರಿಗೆ welcome ಮಾಡಿ. ಇಂದ್ರಪುತ್ರ ತಪ್ಪು, ಬಟ್ it is similar. Indrajit ಮಚ್ಲ sub Kudla, congratulation. ಮಚ್ಲಿ sub Kudla answer ಕೊಟ್ಟಿದ್ದಾರೆ ಇಂದ್ರಜಿತ್ ಅಂತ. ₹5,000 ಅವರಿಗೆ ಹೋಗಿದೆ. ಮಚ್ಲಿ ಸಬ್ ಕುಡ್ಲಾ ಇವರಿಗೆ. ಅಶ್ವತ್ಥಮ್ಮನವರು ಸೂಪರ್ ಅಂತ ಹೇಳ್ತಿದ್ದಾರೆ. Thank you ಅಶ್ವಥಣ್ಣ. ನೆಕ್ಸ್ಟ್ ಕ್ವೆಶನ್ಗೆ ನಾವು ಹೋಗುವೆ. ಇಂದ್ರಜಿತ್ ಯುದ್ಧದಲ್ಲಿ ಯಾವ ಅಸ್ತ್ರವನ್ನು ಉಪಯೋಗಿಸುತ್ತಾನೆ? Welcome Ashwatthama bro ಪಣಂದುಲ್ಲೇರು, ಸೂಪರ್ ಪಣಂದುಲ್ಲೇರು. Thank you so much. ಯಾರೆಲ್ಲ ಲೈಕ್ ಕೊಡಲಿಲ್ವಾ, ಲೈಕ್ ಕೊಡಿ. ಹಾಗೇನೆ ಯಾರು ಮಾತ್ರ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡ್ತಾ ಇರಿ. Thank you so much ಲೈವಿಗೆ ಬಂದು ನನಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ. ನೀವು ನಿಮ್ಮ ಫ್ರೆಂಡ್ಸ್ನವರಿಗೆಲ್ಲ ಹೇಳಿ, ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಹೇಳಿ. ಸ್ವಲ್ಪ 1,000 ಆಗಲಿಕ್ಕೆ ಸ್ವಲ್ಪ ಕಾಯ್ತಾ ಇದ್ದೇವೆ, ಒಂದು ಸ್ವಲ್ಪ ಬೇಕಾಗಿದೆ. ಸೊ ನೀವೆಲ್ಲ ಸಪೋರ್ಟ್ ಮಾಡಿದರೆ ಅದು ಬೇಗ ಆಗ್ಬೋದು ಅಂತ ಹೇಳುತ್ತಾ ನಿಮಗೆಲ್ಲ ಕೈ ಮುಗಿದು ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೀನಿ. ಸಂಪತನ್ನ ಎಂಕುಲು ರಾಮಾಯಣ ಬರ್ಪುಜಿ ಪನೊಂದು ಮಲ್ಲೆಜ್ಜಿ ಪಕ್ಕಡೆ ಎರೆಗಂಡಲ ಒಂಜಿ ಉತ್ತರ ಕೊರ್ರೆ ಆಪುಣತೆ, ಟೈಮ್ ಪಾಸ್ ಆಪುಂಡು. ಈರು ಕೊತ್ತಿತ್ತಿನ ಕೊರ್ಲೆ, ಇಜಿನ ಸುಳ್ಳು ಸುಳ್ಳು ಅಂಡಲ ಕೊರ್ಲೆ, ಗೊತ್ತಾಪುಜಿ ಅಡ್ರೆಸ್. ಒಕ್ಕ ಕುಲಾಸಿಸ್ ಬ್ರಹ್ಮಾಸ್ತ್ರ ಪನೊಂದುಲ್ಲೆರ್, ತಪ್ಪು. ಶ್ರೀಶೈಲ್ ಬತ್ತೆರು. ಆಯ್ ಶ್ರೀಶೈಲ್, ಎಂಚ ಉಲ್ಲರು? ಸೌಖ್ಯನೆ? ಸಾರಂದು ಪನೊಚ್ಚಿ, ನವೀನ್ ಪಲ್ನಿ, ನವೀನ್ ತುಳು ವ್ಲಾಗ್ಸ್ ಪಲ್ನಿ. ಬೊಕ್ಕ ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು ಬರ್ಸಮಿನಿ ಉಂಡ ಊರುಡು. ಯಾರೆಲ್ಲ ಇದ್ದೀರಿ, ಬಂದು ಲೈಕ್ ಕೊಡಿ. ಹಾಗೆಯೇ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ನಿಮ್ಮ ಫ್ರೆಂಡ್ನವರಿಗೆ ಶೇರ್ ಮಾಡಿ, ಎಲ್ಲರನ್ನು ಕರೆತನ್ನಿ. ಒಗಟ್ಟು ಅಂಡ ಗೊತ್ತಾಪುಂಡು ಎಂಕ್ ಒಂದು ಒಗಟ್ಟತ್ತ ಒಗಟ್ಟು ಎಂಜಿನ ಗೊತ್ತಿನಿ ಬತ್ತಿನನೇ ಬರೊಂದುಂಡಿ ಕೇಂದ್ರ ಕೇಂದ್ರ ಬಚ್ಚಿನ ಎಂಕಾವು ಸಂಪತ್ತನೆ ಚೊಂಬು ಬನೊಂದುಲ್ಲೆರು. ಎಲ್ಲಂಜಿ ಒಂಜಿ ಪಂಚಮಿ ಬರೊಂದುಂಡು, ಐತ ಒಂಜಿ ವರಡು ತಿಕ್ಕೊಂಡು ಊಟ ಅನ್ನ ಪಣೋದಿಲ್ಲ ಅಂದೆ. ಊಟ ಆಯ್ತಾ? ಓಕೆ ಓಕೆ, ನಮ್ಮದು ಆಯಿತು, ನಿಮ್ಮದು ಆಯ್ತಲ್ಲ? ಓಕೆ, ನಾವೆಲ್ಲ ಊಟ ಮಾಡಿಯೇ ಕೂತ್ಕೊಳ್ಳೋದು. ಯಾಕಂದ್ರೆ ನಡುವಲ್ಲಿ ಮತ್ತೆ ಎದ್ದು ಹೋಗ್ಲಿಕ್ಕೆ ಇಲ್ಲ, ಅದಕ್ಕೋಸ್ಕರ ನಾವು ಎಲ್ರಿಗೆ ಹೇಳಿದ್ದೇವೆ, ನೀವು ಊಟ ಮಾಡಿ ಬಂದು ಕೂತ್ಕೊಳ್ಳಿ 8:30ಗೆ, ಮತ್ತೆ ಒಂದು 11 ಗಂಟೆ, 10:30, 11 ಗಂಟೆವರೆಗೆ ನಾವು ಮಾತಾಡುವ ಅಂತ. ನಾಗಾಸ್ತ್ರ ಅಂತ ಹೇಳ್ತಿದ್ದಾರೆ, ಅದು ಸರಿಯಾದ ಉತ್ತರ. ಆದರೆ ಅದರ ಹೆಸರು ನಾಗಪಾಶ ಅಂತ. Okay, thank you so much. ಶ್ರೀನಾಥ್ನವರಿಗೆ 2,500 ಹೋಗಿದೆ. ಸಂಪೂರ್ಣ ಮಂಡೆ ಬಂದಿಲ್ಲ ಕುಳಾಸಿಸ್ ನಾರಾಯಕುಲ ನಾಗಸ್ತ್ರೆ ಬಂದಿಲ್ಲ ಸಂಪತ್ತನ್ನೇ ನಾಗಗ್ರಾಸೇರ ಬಂದಿಲ್ಲೇರು ನಪ್ಗ್ರಾಸೇರ. ಶ್ರೀನಾಥ್ 30,000 ಬಂದಿಲ್ಲೇರು. Thank you. ಹಾಂ, ಇತ್ತೊಂದು ಎಡ್ಡೆ ಪ್ರಶ್ನೆ ಬರೋದುಂಡು. ರಾಮನನ್ನು ವನವಾಸಕ್ಕೆ ಕಲಿಸಿದ ಬಳಿಕ ಭರತನು ಏನು ಮಾಡುತ್ತಾನೆ? ಅಶ್ವತ್ಥಾಮ ನಾಗಪಾಶ ಅಂತ ಹೇಳ್ತಿದ್ದಾರೆ, ಕರೆಕ್ಟ್ ಆನ್ಸರ್. ಆದರೆ ಆಲ್ರೆಡಿ ಅದು ಉತ್ತರ ಒಬ್ಬರು ಕೊಟ್ಟಾಗಿದೆ ಅನ್ನ. ಸೊ ಆ ಪ್ರಶ್ನೆ ಪಾಸ್ ಆಯಿತು. ಈಗ ಇನ್ನೊಂದು ಪ್ರಶ್ನೆ ಕೇಳಿ ಉತ್ತರ ಕೊಡಿ, ಥಟ್ ಅಂತ ಹೇಳಿ. ರಾಮನನ್ನು ವನವಾಸಕ್ಕೆ ಕಲಿಸಿದ ಬಳಿಕ ಭರತನು ಏನು ಮಾಡುತ್ತಾನೆ ಅಂತ ಪನ್ನಗ ವನಸು ಕಲಿಸಿ ತಗೊಂಡು ಕಿಡ್ನ್ಯಾಪ್ ಅಂದ್ರೆ ಎಂಚಿನೇ ಕಿಡ್ನ್ಯಾಪು. ಚಪ್ಪಲನ್ನು ಸೀಟು ದೀಪೆ. ಆ ಕರೆಕ್ಟ್ ಕರೆಕ್ಟ್, ಅದು ಉತ್ಸರ ಉತ್ಸರ. ರಾಮನ ಪಾದುಕೆಯನ್ನು ರಾಜ ಸಿಂಹಾಸನದಲ್ಲಿ ಇಟ್ಟು ರಾಜ್ಯವನ್ನು ಆಳುತ್ತಾನೆ. ಅವೇ ಚಪ್ಪಲನ್ನು ಸೀಟ್ ಮೇಲೆ ಇಡುತ್ತಾನೆ ಒಂಜಿನ ಗೌರ್ಮೆಂಟ್ ಬಸ್ಸೇ. GFF is this where I can get a scam? No bro. Pramod Kulal question ದಾದ ಈಗ ಏನದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್ ಪನ್ಪೆ. ಮಲ್ಲ ಕಷ್ಟದ ಏ ಸಂಪತ್ತನ್ನೇ ಚೂರು ಬೊಕ್ಕ ಬರ್ಪೆ ಅಲ್ಲ ಬಲ್ತೀರೆ ಸಂಪತ್ತನ್ನೇ. ಓಕೆ ಓಕೆ ಮಲ್ಲಜ್ಜಿ ಈರು ಪೋದು ಬಲ್ಲೆ ಬೇಗ. ಅವೇ ಶ್ರೀನಾಥ್ ಅವರಪ್ಪ ಟೈಪ್ ಮನ್ಪುಣಿಯೇ ಕುಲಾಲ್ ಸಿಸ್ ಏರೇನು ಇರೇನು ಸಂಪ ಅಂದಕ್ಕೆ ಏನದು. ಯುದ್ಧ ಸಂದರ್ಭದಲ್ಲಿ ರಾಮನ ಸೇವೆಯಲ್ಲಿ ವೈದ್ಯರಾಗಿ ಕೆಲಸ ಮಾಡಿದವರು ಯಾರು? ಯುದ್ಧ ಸಂದರ್ಭದಲ್ಲಿ ರಾಮನ ಸೇವೆಯಲ್ಲಿ ವೈದ್ಯರಾಗಿ ಕೆಲಸ ಮಾಡಿದವರು ಯಾರು? ಪ್ರಸಾದ್ ಕಲ್ಲಪ್ಪ ಬತ್ತೇರು. ಹಾಯ್ ಪ್ರಸಾದ್ ಅಣ್ಣ, ಎಂಚೊಲ್ಲರು? ಸೌಖ್ಯನೆ? ವನಸಾಂಡ ದಾದ ಕಜಿಪು? ದ್ರೋಣ ಪಣೊಂದುಲ್ಲೆರ್, ತಪ್ಪು. ಶ್ರೀನಾಥ್ ಡಾಕ್ಟರ್ ಉಮೇಶ್ ಯಾದವ್ ಒಲ್ತ ಕೈಕಂಬದನ ಬೀಸಿ ಹೊಡೆದನು, ತಪ್ಪು ತಪ್ಪು. ನಾರಾಯಣ್ ಕುಲಾಲ್ ಡಾಕ್ಟರ್ ಶಿವಪ್ರಸಾದ್ ಪಣೊಂದು, ತಪ್ಪು. ಅವು ಅಮ್ಮಗೆ ಮರ್ದುಗಣ ಮೇತ ಅಂಚ ಅಡಪ್ಪೆಲ್ಲ ಉಳ್ಳೇರು. ಹಾಯ್ ಜನರೇ, ಬನ್ನಿ ಬನ್ನಿ ಬನ್ನಿ. ಲೈವಲ್ಲಿ ಲೈಕ್ ಕೊಟ್ಟು ಸಹಕರಿಸಿ, ಹಾಗೆಯೇ ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಆ ಪುದರ್ ಬಾರಿ ಬಂಗೊಂಡು ಸಾಟ್ ಶುರು ಆಪುಂಡು. ನಿಕ್ಲೆಗ್ ಯಾನ್ ಕ್ಲೂ ಕೊರ್ಪೆ. ಸಾಟ್ ಶುರು ಆಪುಂಡು. ಅಡಪ್ಪೆರ್ ಪನೊಂದುಲ್ಲೆರ್. ಹರಿಪ್ರಸಾದ್ ಪಂಡಿತರತ್ತದ. ಶ್ರೀನಾಥ್ ಸ್ಯಾಟರ್ಡೆ ಸ್ಯಾಟ್ ಪನೊಂದುಲ್ಲೆರ್. ದಾದಿ ಸ್ಯಾಟಿ? ಸ್ಯಾಟ್ ಆತಪ್ಪ, ಬಿಸ್ಕಿಟ್. ಅಶ್ವತ್ಥಾಮ ಸೌಶೇನ ಅಂತ ಪನೊಂದುಲ್ಲೆರ್. Thank you so much. Correct answer by Ashwatthama. ಸರಿಯಾದ ಉತ್ತರ ಕೊಟ್ಟಿದ್ದೀರಿ, 5000 ಗೆದ್ದುಕೊಂಡಿದ್ದೀರಿ. ಹಣ ಬರಲ್ಲ, ಹಾಗೆ ನಾವು ಸುಮ್ಮನೆ ಹೇಳುವುದು ಅಷ್ಟೇ. ಸಂಜೀವಿನಿ ಔಷಧಿಯನ್ನು ತರಲು ಹನುಮಂತನು ಯಾವ ಪರ್ವತವನ್ನು ತಂದು ಹಾಕುತ್ತಾನೆ? ಅಶ್ವತ್ಥಾಮ ಇರ್ಲಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಕಾತುಕುಲ್ಲೇರು ಪನೊಂದುಲ್ಲೆರ್. ಹಣ ಯಾರಿಗೂ ಬರುವುದಿಲ್ಲ, ನಾವು ಸುಮ್ಮನೆ ಮೋಜಿಗಾಗಿ ಮಾಡೋದು ಅಷ್ಟೇ. ಕ್ವಶನ್ ಕೇಳೋದು, ಉತ್ತರ ಕೊಟ್ಟಿದ್ರೆ ನಿಮಗೆ 5000, 10,000 ಅಂತ ಹಾಗೆ ಹೇಳೋದು ಅಷ್ಟೇ. ಹಣ ಎಲ್ಲ ಕಳಿಸಿದಲ್ಲ ನಾವು ಯಾರಿಗೂ. ಶ್ರೀನಾಥ್ ಸಂಜೀವಿನಿ ಬೆಟ್ಟ ಪನೊಂದುಲ್ಲೆರ್. ಅವೊಂಚೂರು ಡೌಟ್ ಉಂಡು, ಐಟ್ ಒಂಜಿ ಬೇತೆ ಉತ್ತರ ಉಂಡು, ದಾದನ್ ಗೊತ್ತುಜ್ಜಿ. ಎಂಕಲ ಗೊತ್ತು ಪುನಃ ಸಂಜೀವಿನಿ ಬೆಟ್ಟ ಅಂದ ಅಂಡ ಒಂದೆರಡು ಬೇತನೆ ಬರೋದುಂಡು. ಪೂರ್ಣಿಮಾ ರೋಹಿತ್ ಬತ್ತೇರು, ಸಂಜೀವಿನಿ ಪರ್ವತ ಪನೊಂದುಲ್ಲೆರ್. ಕರೆಕ್ಟ್ ಆದ ಆನ್ಸರ್. ಪೂರ್ಣಿಮಾ ರೋಹಿತ್ ರವರೇ, welcome to ಅವ ನಮ್ಮ ಲೈವಿಗೆ ಸ್ವಾಗತ. ಹಾಗೆ ನೀವೊಂದು ಲೈಕ್ ಮಾಡಿಲ್ಲ ಅಂದರೆ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮದೆಲ್ಲಾದರೂ ಚಾನೆಲ್ ಇದ್ದರೆ ಈಗಲೇ ಸಬ್ಸ್ಕ್ರೈಬ್ ಮಾಡಬೇಡಿ. ಒಂದು ವಿಡಿಯೋ ನೋಡಿ, ಒಂದು ಕಾಮೆಂಟ್ ಹಾಕಿ, ಒಂದು ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿ. Thank you so much. Ashwathamma, ಪರವಾಗಿಲ್ಲ, ಮೋಜಿಗಾದರೂ ಖುಷಿ ಆಗುತ್ತೆ ಮನಂದ್ರೆ. Thank you so much. Rakshan Kulal ಬತ್ತೆ ಚೂರು ಉಂಡು ಪಂಡೆ. ಹಾಂ, ಓಕೆ ಓಕೆ. ನಾರಾಯಣ್ ಕುಲಾಲ್ ಬಜ್ಪೇಡ್ ಪೂರ್ಣಿಮಾನ ಪಣದುಲ್ಲೇರು. ಅವು ಗೊತ್ತುಜಿ ಅಂದ. Okay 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 okay, thank you so much. ಅವ ರೋಹಿತ್ನಾಲ ಮೊಬೈಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಏರೆಡ ಪೂರ ಮೊಬೈಲ್ ಉಂಡು ಇಲ್ಲ ಮಾತೆರಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಅಕ್ಲೆಗ್ಲ ಪೂರ ಪಲ್ಲೆ, ಯಶೋಧನ ಅಕ್ಲೆ ಪೂರ. Thank you so much. Correct ಅದ ಬಾವ, ಬಸ್ಪೇದನೆ ಅದ. ಓಕೆ. ನಾರಾಯಣ್ ಕುಲಾಲ್ ಅರೆನ ಗೊತ್ತುಜ್ಜಿ ಪನೊಂದುಲ್ಲೆರ್. ಅಶ್ವತ್ಥಾನ ಕೇಳಿ ಪ್ರಶ್ನೆ ಬರೋದು. ಪೂರ್ಣಿಮಾ ಓಕೆ ಪನೊಂದುಲ್ಲೆ, ಅಂಚನೆ ಗೊತ್ತಾನ ಸರಿ. ಶ್ರೀನಾಥ್ 35,000 ಪನೊಂದುಲ್ಲೆರ್. ಓಕೆ. ರಾಮಾಯಣದಲ್ಲಿ ಅಯ್ಯೋ ರಾಮ ಎನ್ನುವ ವಾಕ್ಯ ಪ್ರಸಿದ್ಧವಾದ ಪಾತ್ರ ಯಾರು? ಸಂಜೀವಿನಿ ಪರ್ಚತ. ಒಳ್ಳೆ ಬಾರಿ ಲೇಟ್ ಬತ್ತು ನಾನು ಪ್ರಶ್ನೆ. ಅಂದಿಗೆ ಆರಿ. ಹಾಂ, okay okay okay, very good, very good. ಅಂಚನೆ ಮಾತೆರೆಗಳ ಪಲ್ನೆ, ಇಂಕುಲ ಲೈವ್ ದಿನೋಲ ಉಪ್ಪುಂಡು. ಪೂರ್ಣಿಮಕ್ಕ, ಮಾತೆರೆಗಳ ಪಲ್ನೆ, ಇಂಕುಲ ಲೈವ್ ದಿನೋಲ ಉಂಡು ಎನ್ಮರೆಕ್. ಸೊ ವನಸ್ಪುರ ಅದು ಕುಲ್ಲುದು ಅಂತೆ ಪಾತೆರ್ಗ, ಕಾಮಿಡಿ ಮನ್ಪುಗ, ಪ್ರಶ್ನೆ ಕೇನ್ಗ, ಪದ್ಯ ಪನ್ಕ. ಲೈವ್ಗೆ ಬರ್ತದೆ, ಎಂಕ್ಲೆ ಸಪೋರ್ಟ್ ಮನ್ಪಲಿ. ಅಂಚನೆ ಚಾನೆಲ್ ಕೆಲವು ವೀಡಿಯೋ ಉಂಡು. ನಿಕ್ಲೆ ಪುರ್ಸೊತ್ತಿತ್ತನ ಲೈವ್ ದೀಲೆ. ಅವ ಜಟಾಯು ಪಣೊಂದುಲ್ಲೆರ್, ತಪ್ಪು. ಆದ್ಮನ ಹಾಂ ಜಬಲಾಲ್ ಇಜ್ಜಿ ಇಜ್ಜಿ ಅಲ್ಲೇ ಇಜ್ಜಿ ಇಜ್ಜಿ. ಬೊಕ್ಕೊಂಜಿ ಗ್ಲಾಸ್ ಕ್ಲೀನ್ ಎಕಡೆ ಪಾಡೇರಿ. ಮೆಸೇಜ್ ದಾಲ ತೂಜಾರ, ರಿಪ್ಲೈ ದೇಜಾರ, ಮಂದಿಜಾರ. ಅವೇ ಗ್ರೂಪ್ ತೂಲೆತ, ಗ್ರೂಪ್ ತೂಲೆ. ವಾಟ್ಸಪ್ ತೂಪುಜಾರ್ದ ಈಗ. ಬೊಕ್ಕ ದಾಯ ತೂತುಜಾರ ಅಂಚನೆ. 21 ಕ್ಲಸ್ಟರ್, 21 ಇಲ್ಲ ಪದ್ನಾಜಿ. ಯಾನ್ ಕೇಂಡೆ, ಪದ್ಮನ್ನ ಉಲ್ಲಾರ ಅಲ್ಪ ದಾಲ ಮೆಸೇಜ್ ಇಜ್ಜಿ, ರಿಪ್ಲೈ ಇಜ್ಜಿರ್ನ. ಅವೇ ತೂಲೆಗೆ ತೂಲೆ ಅನ್ನಡ ಕೇಂದ್ರ ಬೊಕ್ಕ ತೂ ಕೇಂದ್ರ. ಅಶ್ವತ್ಥಮ್ಮ ಧರ್ಮೋ ರಕ್ಷತಿ ರಕ್ಷಿತ ಪಣೊಂದುಲ್ಲೆರ್, ತಪ್ಪು. ಎಂಕ್ ಕ್ವೆಶ್ಚನ್ ಕೇಂದಿಜಿ ಪಣೊಂದುಲ್ಲೆರ್. ಓಕೆ, ಕುಡೋರ ಪನ್ಪೆ ಕ್ವಶನ್. ರಾಮಾಯಣುಡು ಅಯ್ಯೋ ರಾಮ ಪಂದ್ ಇಂಜಿ ವಾಕ್ಯ ಪನ್ಪೇರು ಒಂಜಿ ಪೊಂಜೋವು. ಆ ಪೊಂಜೋನ ಪುದರ್ ದಾದೆ ಎಂದ್. ಆ ಪುದರ್ಡ್ ಒಂಜಿ ಬಸ್ಸುಲ ಉಂಡು ನಮ್ಮ ಊರುಡು. ನಾರಾಯಣ ಬಾವ ಗೊತ್ತಪ್ಪು. ಅಶ್ವತ್ಥಮ್ಮ ಧರ್ಮೋ ರಕ್ಷಿತ ರಕ್ಷಿತ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಶ್ರೀರಾಮ್ ಜಯರಾಮ್ ಪಣೊಂದುಲ್ಲೆರ್. ಜಯರಾಮ್ ಜಯರಾಮ್ ಹನುಮಂತ ಪಣೊಂದುಲ್ಲೆರ್, ತಪ್ಪು. ಕುಲಾಲ್ ಸಿಸ್ ಶಬರಿ ಪಣೊಂದುಲ್ಲೆರ್. Correct answer, correct answer Shabari. Kulal ಸಿಸ್ಗೆ 10,000 ಹೋಗಿದೆ. ಇತ್ತೊಂಜಿ ಪ್ರಶ್ನೆ. ಶುಭಲಕ್ಷ್ಮಿ ಅತ್ತಿ ಶಬರಿ ರಾಜಕುಮಾರ್ ಅರೆ ಗೊತ್ತುಪ್ಪದ ಐಕೆ ಅನ್ ಪನ್ನಿ ಭಾವ ಗೊತ್ತುಪ್ಪು. ಓಕೆ. ಸೀತೆಯ ಕನಸಿನಲ್ಲಿ ಬಂದು ಆತ್ಮವಿಶ್ವಾಸ ನೀಡಿದವರು ಯಾರು? ಸೀತೆಯ ಕನಸಿನಲ್ಲಿ ಬಂದು ಆತ್ಮವಿಶ್ವಾಸ ನೀಡಿದವರು ಯಾರು? ಶ್ರೀನಾಥ್ ರಾಮ ಪಣದಲ್ಲಿ, ತಪ್ಪು. ಬನ್ನಿ ಬನ್ನಿ ಗೆಳೆಯರೇ, ಬಂದು ಲೈವಲ್ಲಿ ನಮಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಮಾಡಿ. ನೀವು ಮಾಡಿ, ನಿಮ್ಮ ಫ್ರೆಂಡ್ಸ್ನವರ ಹತ್ರವೂ ಮಾಡಿಸಿ. ನಿಮ್ಮ ಮನೆಯಲ್ಲಿ ಎರಡು ಮೂರು ಮೊಬೈಲ್ ಇದ್ದರೆ ಎಲ್ಲದರಲ್ಲೂ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ಲಕ್ಷ್ಮಣ ಪಣದುಲ್ಲೇರು. ಕುಲಾಲ್ಸಿಸ್ ಹನುಮಂತ ಪಣದುಲ್ಲೇರು. Correct answer ಕುಲಾಲ್ಸಿಸ್. Hanumantha is the right answer. Next question. ಲಂಕೆಯ ರಾಜಕೀಯವನ್ನು ಸುಧಾರಿಸಲು ರಾಮನು ಯಾರನ್ನು ಲಂಕಾಧಿಪತಿಯನ್ನಾಗಿ ಮಾಡುತ್ತಾನೆ? ನಾರಾಯಣ್ ಪಂತೇರ್ ಬಣದಲ್ಲಿ ಅಂದೆ. ಓಕೆ, ರೆಡ್ಡರ್ ಸಾರ ಕುಲಾಲ್ ಸಿಸ್ಸಿಗೆ ರೆಡ್ಡರ್ ಸಾರ ಇರೇಗವೆ. ಓಕೆ ಓಕೆ, ಅವು ಹೊರ ತೋಜ್ಜಿ ಮಲ್ಲಜ್ಜಿ ಸ್ಕಿಪ್ ಮನ್ಪುಗ. ಅವು ಎಂಜಿನ ಗೊತ್ತು ಹೊರಾಣಿ ಪೂರ ಬ್ಲ್ಯಾಂಕ್ ಆಂಡ್ ಯೂಟ್ಯೂಬ್ ಇಂದು ಅಣ್ಣ. ಜನ ಬತ್ತು ಬತ್ತು ಜಾಸ್ತಿ ಅಣ್ಣ ನಮಗೆ ಹ್ಯಾಂಗ್ ಆಂಡ್ ಒರಾಣಿ ಯೂಟ್ಯೂಬ್ ಒರಾಣಿ ಜೀರೋ ಆಂಡ್ ಪೂರ ಸಬ್ಸ್ಕ್ರೈಬ್. ಒಂದು ನಮ್ಮ ಲೈವ್ ಇತ್ತಿನಕ್ಕಳು ಜೀರೋ ಆಂಡ್ ಒರಾಣಿ. ವಿಭೀಷಣ ಪಣಂದುಲೇರು. ಕರೆಕ್ಟ್ ಆನ್ಸರ್. ಏರ್ ಕೊಡ್ನ್ಯಾವು? ಶ್ರೀನಾಥ ಅತ್ತು ರಕ್ಷಿತಾ ರಕ್ಷನ್ ಗುಲಾಲ್ ಬಣ್ಣ. ಓಕೆ ಓಕೆ, ಕರೆಕ್ಟ್ ಆನ್ಸರ್ ವಿಭೀಷಣ. ರಾಮನು ವಿಶ್ವಾಮಿತ್ರರೊಂದಿಗೆ ಎಲ್ಲಿಗೆ ಹೋಗುತ್ತಾನೆ? ವಿಷ್ಣು ರಕ್ಷನ್ ಬಾಯ್ ಪಣಂದುಲ್ಲೇರು. ಇತ್ತೆ ನಾಲಿಪ್ಪುನ್ ಪಣಂದುಲ್ಲೇರು. ಮಲ್ಲೆ ಕುಲಾಲ್ ಸಿಸ್ ನಾರಾಯಣ ಬ್ರೋ ಪಣಂದುಲ್ಲೇರು. ಕಾಡಿಗೆ ಪಣಂದುಲ್ಲೇರು. ಕಾಡಿಗೆನ ಗೊತ್ತು ಜನ ಒಂಜಿ ಪುದರ್ ಉಂಡಾಯ್ತು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಹೊರಗಡೆ ಇದ್ದೀರಿ ಒಳಗೆ ಬಂದು ಮಾತಾಡಿ. ಒಳಗೆ ಬಂದು ನಮ್ಮ ಹತ್ರ ಸ್ವಲ್ಪ ಮಾತಾಡಿ. ನಾವು ಕೇಳುವ ಸಣ್ಣ ಸಣ್ಣ ಪುಟ್ಟ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಮಸ್ತಿ ಮಾಡುವ ಬನ್ನಿ. ಕುಟೀರ, ತಪ್ಪು. ಕುಲಾಲ್ ಸಿಸ್ ನಾರಾಯಣ್ ಬ್ರೋ ಪಣಂದುಲ್ಲೇರು. ಪರಂಗಿ ಬೇಟೆ ಪಣಂದುಲ್ಲೇರು ರಕ್ಷಣ್ ಕುಲಾಲ್, ತಪ್ಪು. ಕುಲಾಲ್ ಸಿಸ್ ಗುಡ್ ಲೈವ್ ಪಣಂದುಲ್ಲೇರು. Thank you so much. ಯಾರೆಲ್ಲ ಇದ್ದೀರಾ? ಮಿಥಿಲಾ ಪಣಂದ್ರೆ ಅಶ್ವತ್ಥಾಮನವರು ಸರಿಯಾದ ಉತ್ತರ. ನೀವು ನಾನು ಓಪನ್ ಮಾಡಿದ್ದೇನೆ, ನೀವು ಸಹ ಓಪನ್ ಮಾಡಿದ್ದೀರಾ ಅಂತ ಕಾಣ್ತದೆ ನನಗೆ. ಅಶ್ವತ್ಥಾಮನವರೇ ನಗರ ಅಂತಿದ್ದಾರೆ. ವೆರಿ ಗುಡ್, 5,000 ಗೆದ್ದುಕೊಂಡಿದ್ದೀರಿ. ಸೀತೆಯ ಸ್ವಯಂವರದಲ್ಲಿ ರಾಮನು ಏನು ಮಾಡುತ್ತಾನೆ? ಸೀತೆಯ ಸ್ವಯಂವರದಲ್ಲಿ ರಾಮನು ಏನು ಮಾಡುತ್ತಾನೆ? ಬನ್ನಿ ಫ್ರೆಂಡ್ಸ್, ಬನ್ನಿ, ನಮ್ಮ ಲೈವ್ಗೆ ಜಾಯ್ನ್ ಆಗಿ. ಯಾರೆಲ್ಲ ಹೊರಗಡೆ ಇದ್ದೀರಾ ಒಳಗೆ ಬಂದು ಲೈವ್ ನೋಡಿ, ಕೇಳುವ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಹಾಗೆಯೇ ಬಿಲ್ಲು ಎತ್ತುತ್ತಾನೆ. Answer is the correct, but bill ಮುರಿಯುತ್ತಾನೆ. ಉತ್ತರ ಬಿಲ್ಲು ಮುರಿಯುತ್ತಾನೆ. ಅವೇ ಎತ್ತುತ್ತಾನೆ, ಎತ್ತು ಮುರಿಯುತ್ತಾನೆ. 5,000 ಹೋಗಿದೆ ಶ್ರೀನಾಥ್ನವರಿಗೆ. ರಾವಣನು ಕುಲಾಲ್ಸಿಸ್ ಧನುಷನ್ನು ಎತ್ತುತ್ತಾನೆ ಬಣದಲ್ಲೇರು. ಅವರಡ್ಲ ಒಂಜೆ, ಬಟ್ ಎತ್ತುತ್ತಾನೆ ಅತ್ತು ಮುರಿಯುತ್ತಾನೆ. ರಾವಣನು ಸೀತೆಯನ್ನು ಎತ್ತಿಕೊಂಡು ಯಾವ ಯಾನದಲ್ಲಿ ಹೋಗುತ್ತಾನೆ? ಹೇಳಿ ಹೇಳಿ ಫ್ರೆಂಡ್ಸ್, ಬನ್ನಿ ಲೈವ್ಗೆ ಬಂದು ನಮ್ಮ ಸಣ್ಣ ಪ್ರಶ್ನೆಗೆ ಉತ್ತರ ಕೊಟ್ಟು ಸಹಕಾರ ಮಾಡಿ, ಹಾಗೆ ಸ್ವಲ್ಪ ಹಣವನ್ನು ಗೆದ್ದುಕೊಂಡು ಹೋಗಿ. ಪುಷ್ಪಕ ವಿಮಾನ ಶ್ರೀನಾಥ್ ಹೇಳ್ತಾ ಇದ್ದಾರೆ, ಕರೆಕ್ಟ್ ಆನ್ಸರ್. ಮತ್ತೊಂದು 5,000 ಹೋಗಿದೆ ಶ್ರೀನಾಥ್ನವರಿಗೆ. ಅಶ್ವತ್ಥಾಮ ಶಿವನ ಬಿಲ್ಲನ್ನು ಎತ್ತಿ ಪಣದಲ್ಲಿರು, ಅದು ಪ್ರಶ್ನೆ ಹೋಗಿ ಆಯಿತು. ಅಶ್ವತ್ಥಾಮನ್ನ ನಾವು ಇನ್ನೊಂದು ಪ್ರಶ್ನೆ ಕೇಳಿದ್ದಾಯಿತು, ಅವರು ಅದಕ್ಕೆ ಉತ್ತರ ಕೊಟ್ಟು ಆಯಿತು. ಸೊ ಮುಂದಿನ ಪ್ರಶ್ನೆಗೆ ರೆಡಿ ಆಗಿರಿ. ರಾಮನ ತಾಯಿಯ ಹೆಸರೇನು? ಸಣ್ಣ ಪ್ರಶ್ನೆ. ಶ್ರೀನಾಥ್ನವರು 47,000ವನ್ನು ಗೆದ್ದುಕೊಂಡು ಹೋಗಿದ್ದಾರೆ. ಸೊ ಅವರಿಗೆ ದೊಡ್ಡ ಕಂಗ್ರ್ಯಾಚುಲೇಷನ್ ಬೇಕು. ಶ್ರೀನಾಥ್ ಡೋಂಗಿರಾಯ ಮನದಲ್ಲಿ ಅವು ದಾದೇಕಂದು ಗೊತ್ತುಜಿ. ಕೌಸಲ್ಯ ಮನದಲ್ಲಿ ಸಿ. ಇತ್ತಂಜಿ ಮೇನ್ ಪ್ರಶ್ನೆ, ರಾಮಾಯಣದ ಕಥೆಯು ಯಾವ ಮೂಲ ಭಾಷೆಯಲ್ಲಿ ಮೊದಲ ಬಾರಿಗೆ ರಚನೆಯಾಯಿತು? ಕುಲಾಲ್ ಸಿಸ್ ಕೌಸಲ್ಯ ಪಡೊಂದುಲ್ಲೆರ್, ನಾರಾಯಣ್ ಕುಲಾಲ್ ಐಸ್ ಕ್ರೀಮ್ ಕಡೆ ಪಡೊಂದುಲ್ಲೆರ್. ಯಾರೆಲ್ಲ ಬನ್ನಿ ಬನ್ನಿ ಫ್ರೆಂಡ್ಸ್ನವರೇ, ಬನ್ನಿ ನಮ್ಮ ಲೈವ್ಗೆ ಜಾಯ್ನ್ ಆಗಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮ್ಮ 1K ಜರ್ನಿಗೆ. ಸಂಸ್ಕೃತ ಅಂತ ಹೇಳ್ತಿದ್ದಾರೆ ಶ್ರೀನಾಥ್ನವರು, ಸರಿಯಾದ ಉತ್ತರ. ಇನ್ನೊಂದು 5,000 ಅದಕ್ಕೆ ಆ್ಯಡ್ ಮಾಡಿ. ರಾಮಾಯಣದಲ್ಲಿ ಅವನ ಶಕ್ತಿ ಅವನ ಭಕ್ತಿಯಲ್ಲಿ ಎಂಬ ವ್ಯಕ್ತಿತ್ವ ಯಾರದು? ಸಹನ ಕೆ ಬತ್ತಿರು, ಸಂಸ್ಕೃತ ಬಣದಲ್ಲಿರು. ಸಹನ ಕೆ ಲೈವ್ ಬತ್ತಿನ, thank you so much. ಇಂಚ ಉಲ್ಲರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು. ಸಾಕ್ಷಾತ್ ಶೆಟ್ಟಿ ಬತ್ತಿರು, ಹಾಯ್ ಸಾಕ್ಷಾತ್ ಅಣ್ಣ. ಇಂಚ ಉಲ್ಲರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು. ಹಿಂದಿ ಬಣದಲ್ಲಿರು, ಹಿಂದಿ ತಪ್ಪು, Sanskrit is the right answer. Saritha Naveen ಪುಷ್ಪಕ್ಕನ ವಿಮಾನ ಬಣದಲ್ಲಿರು, ಅವು ಅದು ಪೋದ ಆತಂಡು. ಶ್ರೀನಾಥ್ 52,000 ಪಣದುಲ್ಲೇರು. ಶ್ರೀನಾಥ್ ಹನುಮಂತ ಪಣದುಲ್ಲೇರು, ಕರೆಕ್ಟ್ ಆನ್ಸರ್ ಶ್ರೀನಾಥ್. ಕುಡೊಂಜಿ 5,000 ಸೇರ್ಸಲೆ. ಪೂರ್ಣಿಮಾ ರೋಹಿತ್ ಹನುಮಂತ ಪಣದುಲ್ಲೇರು, ಕರೆಕ್ಟ್ ಆನ್ಸರ್. ಅಂಡ್ ಅವು ಪ್ರೈಸ್ ಪೋದಾಂಡ್. Thank you so much Purnima. Kulal sis ಆರು ಕೇನೋಡ್ ದುಂಬು ಆನ್ಸರ್ ಬರ್ಪುಂಡು ಅರ್ನ ಪಣದುಲ್ಲೇರು. ಈರ್ ಕೇನೋಡ್ ದುಂಬು ಆನ್ಸರ್ ಬರ್ಪುಂಡು ಒಂದು ಈಜ. ಅವು ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡೆ, ಅವು ಕೆಲವರಿಗೆ ಲೇಟ್ ಪೋಂದುಂಡು ಮೆಸೇಜ್. ಪಂಡ ನೆಟ್ಟದ ಪ್ರಾಬ್ಲಮ್ ಅಂದ ಅಕ್ಲ ನಮ್ಮ ನಿಕ್ಲ ನಿಕ್ಲ ಊರ್ದ ನೆಟ್ಟದ ಪ್ರಾಬ್ಲಮ್ ಅಂಚಾದು. ರಕ್ಷಣ್ ಕುಲಾಲ್ ಸ್ವಲ್ಪ ಬತ್ತನು ಪನೊಂದುಲ್ಲೆರ್. ಈ ವರ ಕುಲ್ಲು ಮಾರೆ, ಒಂಜಿ ಎಂಚಿನ ಒಂಜಿ ನಲ್ಪ ಅಜಿಪದ ಏರಾಪುಜ ರಾತ್ರೆಗ್. ಯಾನ್ ತುಲ ಅಜಿಪಜಿಪ ಚುಚೂರೆ ಪಾಡೊಂದುಜ್ಜೆನ. ಕುಲಾಲ್ ಸಿಸ್ ರಾಮನ ಭಕ್ತಿಯಿಂದ ರಾಮನ ಶಕ್ತಿಯಿಂದ ಎಂದು ಹನುಮಂತ ಹೇಳುತ್ತಾನೆ, ಕರೆಕ್ಟ್ ಆನ್ಸರ್. ಶ್ರೀನಾಥ್ ಇಜ್ಜಿ ಎಂಕುಲು ಲೈವ್ ಬರೊಂದುಂಡು ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಈ ದಾದ ಮಲ್ಪುಣಿ ಮಾರ್ರೆ ಆತ್ ಸ್ವಲ್ಪ ಪರ್ಸೆಂಟ್ ಆಯ್ ಪಗೆಲ್ ಇಡೀ ಚಾಟ್ ಮಂತೊಂದು ಉಪ್ಪುವೇನಂದ ಅವ್ವೆ. ಓಕೆ, ನಾವೆಲ್ಲರೂ ಇನ್ನೊಂದು ಪ್ರಶ್ನೆಗೆ ಹೋಗುವ. ರಾಮನು ಕಪಿಗಳ ಸೇನೆಯೊಂದಿಗೆ ಯಾವ ನದಿಯನ್ನು ದಾಟುತ್ತಾನೆ? ಭಾಗ್ಯಶ್ರೀ ಅಕ್ಕ ಬ್ಯಾಕ್, thank you Bhagyashree ಅಕ್ಕ. ಸಂಪತ್ತನ್ನೆಲ್ಲ ಲೆತ್ತೊಂದು ಬಲೆ ಒಟ್ಟಿಗೆ ಇರೋರ್ತಿ ಬತ್ತೀನಿ. ರಕ್ಷಣ್ ಕುಲಾಲ್ ಯೂಟ್ಯೂಬ್ ಜಾಸ್ತಿ ಪರ್ಪುಂಡಿ ಪಂಡ ಅಂದಂದು ಪರ್ಪುಂಡು ಪರ್ಪುಂಡು ಐಕಿ ಎಂಜಿನ ಗೊತ್ತುಲ್ಲ. ಕತ್ತಲನ ದಿನೋಲ 20 ರೂಪಾಯಿದ ಒಂಜಿ ಪಾಡು ಅವ ಅವನು ಮುಗಿಪು ಕಾಂಡೆದೇನು ಬೊಕ್ಕ ಒಂಜಿ 20 ರೂಪಾಯಿದ ಪಾಡು. ಲಂಕೆ ಪನೊಂದುಲ್ಲೆರ್, ತಪ್ಪು. ಕಪಿಲ ನದಿ ತಪ್ಪು, ನದಿಯವು ಬಟ್ not Kapila. Clue board ಅಂಡ ಪನ್ ಬನ್ನಿ ಬನ್ನಿ ಫ್ರೆಂಡ್ಸ್. ರಾಮ ಪನೊಂದುಲ್ಲೆರ್ ಸಾಕ್ಷಾತ್ ಶೆಟ್ಟಿ. ಯಾವ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನಿ ರಾಮ? ಯಮುನಾ ನದಿ ತಪ್ಪು. ಭಾಗ್ಯಶ್ರೀ ಅಕ್ಕ ಕ್ವೆಶ್ಚನ್ ಅದಕ್ಕೆ ಏನಂದ್ರೆ ಕ್ವೆಶ್ಚನ್, ರಾಮನು ಕಪಿಗಳ ಸೇನೆಯೊಂದಿಗೆ ಯಾವ ನದಿಯನ್ನು ದಾಟುತ್ತಾನೆ? ಒವು ಸುದೇನು ಕಡಪುರು ಅಡ್ಡೂರ್ದನ ಪುರಲ್ದನ ಅತ್ ಬಚ್ ಎಂದೆತ್ತ ಪರಾರಿದನ? ತಪ್ಪು. ಕಪಿಲ ತಪ್ಪು. ಕೃಷ್ಣ ನದಿ ತಪ್ಪು. ಹೇಳಿ ಹೇಳಿ, ಎಷ್ಟು ನದಿ ಉಂಟು ಎಲ್ಲ ಹೇಳಿ, ನಾನು ಉತ್ತರವನ್ನು ಸರಿ ಅಂತೇನೆ, ಆಯ್ತಾ? ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ. ಬಲೆ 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 ಗಾಯ್ಸ್, ನಮ್ಮ ಲೈವ್ಗೆ ಬರ್ತದೆ ಮತ್ತೆ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಏರ್ ಮತ್ತ ಲೈಕ್ ಕೊಡ್ತಿದ್ದಾರಾ, ಪ್ಲೀಸ್ ಲೈಕ್ ಕೊರ್ಲಿ. ನಿಕ್ನ ಲೈವ್ ಲೈಕ್ ಬಟನ್ ತಿಕ್ಕೊಂಡು ಅವೇನು ಕ್ಲಿಕ್ ಮನ್ಪ್ಲೆ. ಈಜಿನ ಮೊಬೈಲ್ನ ಎರಡು ಸತಿ ಒತ್ತಿಡ ಲೈಕ್ ಆಪುಂಡು, ಮೂಜಿ ಸತಿ ಒತ್ತೆರ ಪೋಚಿ ಪಿರ ಪೋಪುಂಡು. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರಾ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೊಕ್ಕ ಏತು ಪೂರ ವೀಡಿಯೋ ಉಂಡು ಅವೇನು ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ. ಸಹನಾ ಕೆ ಎಂ ಯಮುನಾ ನದಿ ಪಂಡೇರ್ ತಪ್ಪು. ಮುದ್ದುಶ್ರೀ ಕ್ವಶನ್ ಕೇಂದ್ರ ಪಂಡೆ, ಓಕೆ. ಕೃಷ್ಣಾ ನದಿ. ಶ್ರೀನಾಥ್ ಗೋದಾವರಿ ಪಣಂದುಲೇರು, ಕರೆಕ್ಟ್, ಸರಿಯಾದ ಉತ್ತರ ಗೋದಾವರಿ. 5000 ಆ್ಯಡ್ ಮಾಡಿ ಅದಕ್ಕೆ. ಸಹನಕ್ಕೆ ತುಂಗಭದ್ರಾ ನದಿ ತಪ್ಪು. ಉತ್ತರ ಬಂದಿದೆ ಸರಿಯಾದ ಗೋದಾವರಿ ಅಂತ ಶ್ರೀನಾಥ್ನವರು ಹೇಳಿದ್ದಾರೆ. ಸೊ ಅವರಿಗೆ 5000 ಪ್ರೈಸ್ ಮನಿ ಹೋಗ್ತದೆ. ಸೊ ಮುಂದಿನ ಪ್ರಶ್ನೆಗೆ ಹೋಗುವ. ಅಶ್ಪತ್ ರೆಡ್ಡಿ ಸರ್ ಆಂಡಿ ನೀರು ಕೋಟಿ ಮನ್ಪೋರ ಲಕ್ಷ ಮನ್ಪೋರ ಅಂದಿ. ರಾಮನು ಸೀತೆಯೊಂದಿಗೆ ಅರಣ್ಯವಾಸ ಆರಂಭಿಸಿದ ಸ್ಥಳದ ಹೆಸರೇನು? ರಾಮನು ಸೀತೆಯೊಂದಿಗೆ ಅರಣ್ಯವಾಸ ಆರಂಭಿಸಿದ ಸ್ಥಳ ಯಾವುದು? ನರ್ಮದಾ ಪಣಂದುಲೇರು ಕುಳಲ್ಸಿಸು ತಪ್ಪು. ಎಂಚಿ ಕಾಸ್ಮಾರ ಪಣಂದುಲೇರು ನಾರಾಯಣ್ ಬಾವಿ. ಪ್ರಶ್ನೆಗೆ ಉತ್ತರ ಕೊಟ್ಟರೆ ಗೆಂದಲಿ ನಿಕ್ಲೆಗಳದಾಲ ಪ್ರಾಬ್ಲಮ್ ಇಜ್ಜಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವಲ್ಲಿ ಬಂದು ಸಹಕಾರ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಬರುವ ಕ್ವಶನ್ಗಳಿಗೆ ಉತ್ತರ ಹೇಳಿ ಅನಗಳಿಸಿ. ರಕ್ಷನ್ ಕುಲಾಲ್ ನೆಟ್ ಖಾಲಿ ಆಯ್ಬೊಕ್ಕ ಮಹಾಭಾರತ ತೂಪಿನಿ. ಓ ಅಂದ, ಓಕೆ ಓಕೆ. ಟಿ ವಿಡಾ ನಾರಾಯಣ್ ಕುಲಾಲ್ ಕ್ಲೂ ಕೊರ್ಲೇ ಪನೊಂದುಲ್ಲೆರ್. ಐಕ್ ಕ್ಲೂ ಕೊರ್ರೆ ಆಪುಜಿ, ಉತ್ತರನೇ ಪನೊಡ. ಹೈಟ್ನಲ್ಲಿದ್ದವರು ಬನ್ನಿ. ಕರೆಕ್ಟ್ ಮುದ್ದುಶ್ರೀ ಅಕ್ಕ ಪನೊಂದುಲ್ಲೆರ್. ಹೈಟ್ನಲ್ಲಿದ್ದವರು ಬನ್ನಿ ಬನ್ನಿ. ಯಾರೆಲ್ಲ ಮೇಲೆ ಕೂತಿದ್ದೀರಾ ಬಂದು ಮೆಸೇಜ್ ಮಾಡಿ, ನಾವೆಲ್ಲ ಮಾತಾಡುವ ಒಟ್ಟಿಗೆ ಸೇರಿ. ಮೊಬೈಲ್ಡ ಅವೆಂಚ ನೆಟ್ ಇಜ್ಜಿ ಅನ್ಪ ಕೂಡ ಮೊಬೈಲ್ ಇಂಚ ಬರ್ಪುಂಡು. ಶ್ರೀನಾಥ್ ಪಲ್ಲೆ ಬಣ್ಣದಲ್ಲಿ, ಓಕೆ. ಚಿತ್ರಕೂಟ ಅಂದ್ ಪುದರ್ ಆಯ್ತು, ಚಿತ್ರಕೂಟ. ಕುಡೊಂಜಿ ಎಡ್ಡೆ ಪ್ರಶ್ನೆ ಬರೋದುಂಡು. ಹನುಮಂತನು ರಾವಣನ ಸಭೆಯಲ್ಲಿ ಏನು ಮಾಡುತ್ತಾನೆ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಕುಲಾಲ್ ಸಿಸಿಲತ್ತೊಂದುಲ್ಲೆರೆ, ಎಲ್ಲರೂ ಬನ್ನಿ, ಎಲ್ಲರೂ ಒಂದಾಗಿ ಬನ್ನಿ. ಬಂದು ನಮ್ಮ ಲೈವನ್ನು ನೋಡಿ, ಲೈಕ್ ಕೊಟ್ಟು ಸಹಕರಿಸಿ. ಶ್ರೀನಾಥ್ ಓಕೆ ಓಕೆ ಬಂದಿದ್ದಾರೆ. ಬೆಂಕಿ ಹಚ್ಚಿದ, ಕರೆಕ್ಟ್ ಆನ್ಸರ್ ಶ್ರೀನಾಥ್ರವರೇ. ಮತ್ತೊಂದು 5000 ನೀವು ಗೆದ್ದಿದ್ದೀರಿ. ಡಿಶನು ಹೋಸ್ಟರ್ಗೆ ಡೌನ್ಲೋಡ್ ಮಾಡುತ್ತೆ. ಡಿಶ್ನು ಡಿಶ್ನು ಡಿಸ್ಸಿನು ಡಿಸಿನು ಹೋಸ್ಟರ್ what ever. ಒಬ್ಬ ಇತ್ತ ನಿಮ್ಮೆಲ್ಲ ಪ್ರಶ್ನೆ ಬರ್ತಂಡು. ರಾವಣನ ತಂದೆಯ ಹೆಸರೇನು? ಇದು ಅಂತ ನಿಮಗೆ ಗೊತ್ತೇ ಪರ್ನೆಜ್ಜಿ. ರಾವಣನ ತಂದೆಯ ಹೆಸರೇನು? ದಶರಥ. ಕಾಪಿ ಕಪಿಚೇಷ್ಟೆ ಮಾಡುತ್ತಾನೆ ಅವು ತಪ್ಪು. ಅವು ಬೆಂಕಿ ಹಚ್ಚುತ್ತಾನೆ ವಾಂಡು. ದಶರಥಂದಿಯರು ಬನ್ನಿ. ಶ್ರೀನಾಥ್ ರಾವಣನ ಅಮ್ಮೇರು ಬಂದ್ರೆ ನಾರಾಯಣ ಕೂಡ ರಾವಣನ. ಯಾರೆಲ್ಲ ಬಂದಿದ್ದೀರಾ ಹೊಸಬ್ರು ಬಂದು ಲೈವಲ್ಲಿ ಕೂತಿದ್ದೀರಾ, ನೋಡ್ತಾ ಇದ್ದೀರಾ, ಒಂದು ಮೆಸೇಜ್ ಹಾಕಿ, ನಿಮ್ಮ ಹೆಸರು ಹೇಳಿ, ನಿಮಗೆ ನಾವು ಹಾಯ್ ಹೇಳುವ. ಹಾಗೇನೆ ಲೈಕ್ ಕೊಡೋದಿದ್ದರೆ ಒಂದು ಲೈಕ್ ಕೊಡಿ. ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಾವು 1000 ಗಡಿಯನ್ನು ದಾಟಲಿಕ್ಕೆ ಹರಸಾಹಸ ಪಡುತ್ತಿದ್ದೇವೆ, ಅದಕ್ಕೆ ನೀವು ಸ್ವಲ್ಪ ಹೆಲ್ಪ್ ಮಾಡಿ. Thank you so much ಮಾತೆರೆಗಳ. ಮುದುಶ್ರೀ ಅಕ್ಕ ಅದೇ ಬನ್ನಿ, ಯಾಕೆ ಬರೋಲ್ಲ ನೀವು ಅಂತ ಕೇಳ್ತಿದ್ದಾರೆ. ಇನ್ನೊಂದು ಪ್ರಶ್ನೆ ನಾವು ಬರ್ತೇವೆ. ಅವು ಪಂಡರ ರಾವಣನ ತಂದೆ ಪುದರ್ ಪಂಡೇರ ಇರಲ್ಲ ಇಜ್ಜದ ಗೊತ್ತಿಜ್ಜ? ಶಾಕ್ಷ ಶೆಟ್ಟಿ ಪುಲಸ್ಯ ಪಣಂದುಲ್ಲೆರ್ ತಪ್ಪು. Rakshan Kulal I my name is Rakshan ಪಣಂದುಲ್ಲೆರ್ ತಪ್ಪು. ಬನ್ನಿ ಬನ್ನಿ ಗೆಳೆಯರೇ ಪಣಂದುಲ್ಲೆರ್ ತಪ್ಪು. ಎಂಕ್ಲಲ್ಪ ಎಂಕಪ್ಪ ಸಫಲ್ಯ ಗೊತ್ತುಜ್ಜಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಬಂದು ಒಂದು ಮೆಸೇಜ್ ಹಾಕಿ, ನಿಮ್ಮ ಹೆಸರು ಹೇಳಿ, ನಾವು ಹಾಯ್ ಹೇಳುವ ನಿಮಗೆ. ಮತ್ತು ಲೈಕ್ ಕೊಡದಿದ್ದರೆ ಒಂದು ಲೈಕ್ ಕೊಟ್ಟು ಸಹಕಾರ ಮಾಡಿ. ನಿಮ್ಮ ಮೊಬೈಲನ್ನು ಟ್ಯಾಪ್ ಮಾಡಿ, ಲೈಕ್ ಆಗ್ತದೆ. ಹಾಗೆಯೇ ಲೈಕ್ ಬಟನ್ ಸಹ ಕೊಟ್ಟಿದ್ರೆ ಆಗ್ತದೆ. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಆ ಪ್ರಶ್ನೆಗೆ ಉತ್ತರ ಏನು ಪಂಡ ನಿಗ್ಲೆ ಗೊತ್ತು ಪಂದು. ವಿಶ್ರವಾಸ ಮುನಿ ಪಂಡದು ಪುದರನ್ನ, ವಿಶ್ರವಾಸ ಮುನಿ, ವಿಶ್ರವಾಸ. ಹೇಮ ಸನಿಲ್ ಬತ್ತೀರು, ಹಾಯ್ ಹೇಮಕ್ಕ, ಎಂಚೋಲ್ಲರು, ಸೌಖ್ಯನೆ? ಮನಸಾಂಡೆ ದಾದೆ ಗಜಿಪು ಒಂತೆ ಬೇಗ ಬತ್ತಾಡ ಭಾರಿ ಎಡ್ಡೆಪ್ಪುಂಡು. ಲೇಟ್ ಬತ್ತನಲ್ಲ ಮಲ್ಲೆಜ್ಜಿ ಅಂಡಲ, ಬೇಗ ಬತ್ತಾಡ ಬೊಕ್ಕಲ ಖುಷಿ. ಶ್ರೀನಾಥ್ ನವೀನ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ಪಣೊಂದುಲ್ಲೆರ್. ಸಾರಿ, ಸರಿತಾ ನವೀನ್. ಶ್ರೀನಾಥ್ ಓ ಆರ ಪಣೊಂದುಲ್ಲೆರ್. ಓಕೆ, ಆಯ್ತಾ ಊಟ ಕೇಳೊಂದುಲ್ಲೆರ್. ನೆಕ್ಸ್ಟ್ ಪ್ರಶ್ನೆ, ರಾಮಾಯಣದಲ್ಲಿ ಲಕ್ಷ್ಮಣನ ಪತ್ನಿಯ ಹೆಸರೇನು? ಹೇಮಸಾಲಿನಿ ಅಕ್ಕ, ಹೇಮಸಾನಿಲ್ ಅಕ್ಕ ವನಸಾಂಡ್ ಪಣೊಂದುಲ್ಲೆರ್ ಅಂದೆ. ಓಕೆ, ಹೇಮಸಾನಿಲ್ ವೆಜ್ ಪಣೊಂದುಲ್ಲೆರ್. ಓಕೆ ಓಕೆ, ಇನಿ ಶುಕ್ರಾರ, ಅಂಚಾದ್ ಮಾತೆರೆಗ್ಲ ವೆಜ್ ಆಲ್ಮೋಸ್ಟ್. ಏನನ್ ಬುಡ್ದು ಎಂಕ್ ಶುಕ್ರವಾರ ಶನಿವಾರ ದಾಲಜ್ಜಿ, ಪೂರ ಕೋರಿ ಮೀನು ಏಪಲ. ಶ್ರೀನಾಥ್ ಮೇನಕೆ ಪಣೊಂದುಲ್ಲೆರ್, ತಪ್ಪು. ಕುಲಾಲ್ ಸಿಸಿ ಏರಿಯಾ ಶ್ರೀನಾಥ್ ಪಣೊಂದುಲ್ಲೆರ್. ಸರಿತಾ ನವೀನ್ ವೆಜ್ ಪಣೊಂದುಲ್ಲೆರ್. ಹೇಮಸಾಲಿ ಲೈಕ್ ಕೊರಿಯ ಪಂಡೇರ್, thank you so much ಹೇಮಕ್ಕ. ಶ್ರೀನಾಥ್ ಉರ್ವಶಿ ಪಣೊಂದುಲ್ಲೆರ್, ತಪ್ಪು. ಊಟೆ ಶುರು ಆಪುಂಡು ಮಾತ್ರ ಉತ್ತರ ಅವೇ. ಈ ಊಟೆ ಶುರು ಆಪುಂಡು. ಊ ಊರ್ಮಿಳಾ ಸರಿಯಾದ ಉತ್ತರ. ಊರ್ಮಿಳಾ ಕುಲಾಲ್ ಸಿಸ್ ಇರೆಗ್ ಪೋಂಡು 5000 ರೂಪಾಯಿ. ಹಾಂ, ಓಕೆ. ನನೊಂಜಿ ಪ್ರಶ್ನೆ, ರಾಮನು ಯಾವ ರಾಜವಂಶಕ್ಕೆ ಸೇರಿದವನು? ಸೂರ್ಯವಂಶ ಪಣೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಸೂರ್ಯ ಅಂದ್ ದುಂಬಿ ಏರ ಪಂಡೆರ ಅಂದ್. ಶ್ರೀನಾಥೆ ಪಂಡೇರು. ಶ್ರೀನಾಥ್, ಓಕೆ ಓಕೆ. ಶ್ರೀನಾಥ್ಗೆ 5000 ಹೋಗಿದೆ. ಎಲ್ಲರೂ ಸೂರ್ಯವಂಶ ಹೇಳಿದ್ದೀರಿ. ಪೂರ್ಣಿಮಾ ರೋಹಿತ್ ಹಾಯ್ ಪಣೊಂದುಲ್ಲೆರ್. ಪೂರ್ಣಿಮಾ ರೋಹಿತ್ ಬ್ರಹ್ಮನ ಪಣೊಂದುಲ್ಲೆರ್, ತಪ್ಪು. ನಾರಾಯಣ ಕುಲಾಲ್ ಸಾರಿ ಪಣೊಂದುಲ್ಲೆರ್. Maybe shall be coordinated with Usam. Okay sir. 72,000 ಆಂಡರ್ ಈಗ. सुहेल, वो विला में गया है ना आज फादी का? हाँ, वो जो जब दमक हाँ हाँ, कल जाना है वापस। ओके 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 ओके, वो ग्रुप में डालो थोड़ा, मैसेज किए रहे तो। ओके, बॉस को भी, बॉस बॉस को भी पता चलना है ना इसके लिए। Okay okay. Shahana M ಸೂರ್ಯವಂಶ ಪಣೊಂದುಲ್ಲೆರ್. ಅವು ಬತ್ತಿನ ಆನ್ಸರ್ ಆಂಡ್ ಆಯ್ತಾ. ಸಾಕ್ಷಾ ಶೆಟ್ಟಿ ಸೂರ್ಯವಂಶ ಪಣೊಂದುಲ್ಲೆರ್, ಆಂಡ್. ಅಡೆ ರಾಮಾಯಣದ ಕ್ವಶನ್ ಪುರಾಣ ಅಂತ ಶ್ರೀನಾಥ್ ತಾಯಿ ಪಣೊಂದುಲ್ಲೆರ್. Rakshan Kulal ಬಾಯ್ ಪನೊಂದುಲ್ಲೆರ್. ಪದ್ಯ ಪಂಡ್ಲೆ ಪನೊಂದುಲ್ಲೆರ್. ಪದ್ಯ ನೆಟ್ವರ್ಕ್ ಇಜ್ಜಾಕ ಏನೊಂದುಲ್ಲೆರ್. ಶ್ರೀನಾಥ್ ನಾರಾಯಣ್ ಬ್ರೋ ದಾನೆ ಡಲ್ ಪನೊಂದುಲ್ಲೆರ್. ಯಾರೆಲ್ಲ ಇದ್ದೀರಿ? ನಿಮಗೆ ಲೈವ್ ಬರ್ತಾ ಉಂಟಲ್ಲ? ಪದ್ಯ ದಾದ ಪನ್ಪಿನಿ ನೀ? ಯಾವ ಪದ್ಯ ಬೇಕು ಅಂತ ನೀವು ಕೇಳಬೇಕು. ಆಗ ನಮಗೆ ಪದ್ಯ ಹಾಡಲಿಕ್ಕೆ ಖುಷಿ ಆಗ್ತದೆ. ಯಾವುದಾದ್ರು ಪದ್ಯ ಬೇಕು, ಇಷ್ಟವಿದ್ದ ನಿಮಗೆ ಯಾವುದಾದ್ರು ಪದ್ಯ ಇಷ್ಟವಿದ್ದರೆ ನೀವು ನಮಗೆ ಹೇಳಬೇಕು, ಇಂಥ ಪದ್ಯ ಹಾಡಿ ಅಂತ. ಹಾಂ, ಬರ್ಪುಂಡು ಪನೊಂದುಲ್ಲೆರ್. Okay, thank you. Hi ಬರ್ಪುಂಡು, ಮಾತಾಡಿ. ಯಾಕೆ ಎಲ್ಲ ಮೌನವಾಗಿದ್ದೀರಿ? ಎಲ್ಲರೂ ಮೌನದಿಂದ ಕೂತ್ಕೊಂಡಿದ್ದೀರಿ, ಯಾಕೆ ಮೌನಾಚಾರಣೆ? ಹೇಳಿ, ಮಾತಾಡಿ. ಲೈವಲ್ಲಿ ಬಂದು ಸ್ವಲ್ಪ ಮಾತಾಡಿ. ನಿಮ್ಮ ಮೆಸೇಜ್ ಇಲ್ಲದಿದ್ದರೆ ನಾವು ಹೇಗೆ ಮಾತಾಡೋದು? ಐಕೊಂಜಿ ನಾನು ಪದ್ಯ ಪನೊಂದು ಬರ್ಪೆ. ಹತ್ತನೇ ನಿಕುಲು ರೆಡಿ ಬಂಪೆ. ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್ ಪನೊಂದುಲ್ಲೆರ್. ದಾನೇ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದ್ ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ, ಬೊಲ್ಪಾದ್ ಸೂರ್ಯೆ ಪಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ. ದಾನೇ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸ್ಸುಡೆ ಕಾತೆ ಮದ ಪಂದೆ ಸೋತೆ ಇರೆಗುನುಕು ಮೆಚ್ಚಿದು ಪೋಯೆನೆ, ಈ ಪೊರ್ಲು ನೆಂಪು ಜಿಂಜಿನ ಸಂಪು ಈ ಸುಖತಾಯನಿಯಾದ ಕತೇನೆ, ಪರಪುನ ನೀರುದ ನಲಿಪುನ ಪೊರ್ಲಗು, ಪರಪುನ ನೀರುದ ನಲಿಪುನ ಪೊರ್ಲಗು ಮನಸೆನ್ನ ಮರ್ಲುಂಡು ದಾನೆ. ದಾನೇ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದ್ ಈರು ಕಾಪೂನ ಪಿಂಗಾರ ಪೂವ, ಕಾಪೂನ ಪಿಂಗಾರ ಪೂವ. Thank you so much. Super song ಪನೊಂದುಲ್ಲೆರ್ ಮಾತೆಲ್ಲ. ಆಮ್ಲೆಟ್ ಮಂತೊಂದುಲ್ಲೆ ಅಂದ್ ಪನೊಂದುಲ್ಲೆರ್. ಬಾವೆ ಸೂಪರ್ ಸೂಪರ್ ಅಂದ್ ಮಾತೆಲ್ಲ ಪನೊಂದುಲ್ಲೆರ್. Thank you so much. Super song and voice ಪಂದ್ ತ್ರಿಷಾ ಕುಲೊಂದು. Thank you. Super ಪನೊಂದುಲ್ಲೆರ್. Voice is very good ಪನೊಂದು. Thank you so much Trisha. Wow, Sakshi Shetty wow ಪನೊಂದುಲ್ಲೆರ್. L N ಸಿಸ್ thank you so much ಪನೊಂದುಲ್ಲೆರ್. Super song ಶೋಕ ಆತುಂಡು ಪಂಡೆರ್. Thank you so much ಮಾತೆರಿಗ್ಲ. ಯಾರೆಲ್ಲ ಹೊಸಬರಿದ್ದೀರಿ ಲೈವಲ್ಲಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡ್ತಾ ಇರಿ. ಶೋಕಾತನ್ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್, ನಾರಾಯಣ್ ಕುಲಾಲ್ ಸೂಪರ್ ಪನೊಂದುಲ್ಲೆರ್. Thank you so much ನಿಕಲ support. ಇಂಚೆನೆ support ಮಂತೊಂದು play. ನಮ್ಮ ದಿನಕ್ಕೊಂಜಿ ರಡ್ಡ್ ಪದ್ಯ ಪನೊಂದು ಪೋಯಿ ಅಂಚೆನೆ. ನಿಕುಲ ಇಷ್ಟದ ಪದ್ಯ ಎತ್ತನ ಕೇಳ್ನಿ, ಎಂಕ್ ಗೊತ್ತಿತ್ತನ ಪನ್ಪೆ, ಇಜ್ಜಿನ ಡ್ರಾಪ್ ಮನ್ಪುಗ. ಅಂಚೆನೆ ದುಂಬು ಪೋಯಿ ಪ್ರಶ್ನೆ ಪಾಡ್ಲೆ. ಭೀಷ್ಮನು ಯಾವವರೆಗೆ ಮರಣ ಹಕ್ಕು ಹೊಂದಿದ್ದನು? ಭೀಷ್ಮ ಒಂಜಿ ವರ ಇತ್ತಂಡು. ಕುಲಾಲ್ ಸಿಸ್ ಬಾಯ್ ಹಾಲ್ ಪನೊಂದುಲ್ಲೆರ್. Thank you so much Kulal sis. 100 ನಿಮಿಷ ಎಂಕಲ್ನೊಟ್ಟಿಗೆ ಇತ್ತಾರೆ, ಭಾರಿ ಖುಷಿ ಆಂಡ್. ಎಲ್ಲೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ. Thank you so much, bye bye. ಮಾತೆರ್ಲ ಕುಲಾಲ್ ಸಿಸ್ಗೆ ಬಾಯ್ ಪನ್ನೆ, ಅಂಚೆನೆ ಶುಭರಾತ್ರಿ ಪನ್ನೆ. ಇತ್ತೆ ಇರೆನ ಮೋನೋ ಆಂಡ ದುಂಬುದ ವೀಡಿಯೋಗು ಪೂರ ದಾಲ ತಿಕ್ಕುಂಡ ಕೇನೊಂದುಲ್ಲೆರ್. ಆ್ಯಕ್ಚುಲಿ ಐತ ವಿಷಯ ಪೂರ ದಾಲ ಗೊತ್ತುಜಿ ಎಂಕಲ. ಮೋನೋ ಆಯಿನ ಮುಟ್ಟದ ಇತೋರ್ತುದ ಐಕ್ ದಾಲ ಬರ್ಪುಜಿಂದ ಆಪುಂಡು ಎಂಕ್. ಮೋನೋ ಆಯಿ ಬೊಕ್ಕ ನಮ್ಮ ವೀಡಿಯೋ ಪಾಡುವನ, ಲೈವ್ ಬರ್ಪನ, ಐತ ಏತ್ ವಾಚ್ ಅವರ್ ಆಪುಂಡು, ಐಟ್ ಏತ್ ಅಡ್ವರ್ಟೈಸ್ಮೆಂಟ್ ಆಪುಂಡು, ಐತ ಮಿತ್ ಚುಚೂರು ಅರ್ನಿಂಗ್ಸ್ ಆಪುಂಡು. ಲಚ್ಚು ವ್ಲಾಗ್ಸ್ ಬತ್ತೀರು, ತಿಕ್ಕುಂಡು ಬಂಡೇರು. ಅಲ್ಲಿ ಅರೆ ಗೊತ್ತುಂಡು, ಆರು ಮೋನೋ ಆತಿನಾರು, ಎಂಕ್ಲೆ ಗೊತ್ತುಜ್ಜಿ. ಸೊ ತಿಕ್ಕುಂಡು ಎಡ್ಡೆ. ಓಕೆ ಶ್ರೀನಾಥ್ ತಿಕ್ಕುಂಡಿಗೆ ಬಣ್ಣದಲ್ಲಿ ಅಂದ ಅಂದ ತಿಕ್ಕುಂಡು ಎಡ್ಡೆ. ಖುಷಿ ನಂಕ್ಲೊಂಜಿ ಖುಷಿ. ಈತ ಮಟ್ಟ ಬಂಗ ಬೈದಿನ ಕೊಂಜಿ ಚೂರು ದಾಲ ತಿಕ್ಕಂಡ ಅತೆ. ಅವು ಲಚ್ಚನ್ನಪುರ ಗೊತ್ತುಂಡು. ಯಾನ್ ಕೆಲವು ಪ್ರಶ್ನೆ ಪುರ ಎಡ ಕೇಂದ್ರ ಉಂಡು. ಎಂಕೊಂಜಿ ತಿಕ್ಕುನ ಏಪನ ಪ್ಲ್ಯಾನ್ ಮನ್ಪುವ ಲಚ್ಚನ್ನೊಟ್ಟಿಗೆ. ಸೊ ಅಪ್ಪಗ ಪಾತಿರ್ಗ ನಮ್ಮ ಅವೇ. ಸೊ ಲಚ್ಚನ್ನ ದಾದ ಮಂತಾರೆ? ಇತ್ತೆ ಬತ್ತಿನ ಡ್ಯೂಟಿ ಹಿಡ್ದು ಅತ್ತು ಎಕಡೆ ಬೈದಾರೆ ಅಟಿಲಾಂಡೆ ಅಂದಿ ಪಣೋದಿಲ್ಲೇರು. ಓಕೆ ಪ್ರಮೋದ್ ಕುಲಾಲ್ ಇಂಚ ಮಂತೊಂದು ಲಚ್ಚು ವ್ಲಾಗ್ಸ್ ಮೋನೆ ಆಯ್ಬೊಕ್ಕ ದುಂಬುದ ವಿಡಿಯೋ ತೂಂಡ ತಿಕ್ಕುಂಡು ಪಂಡೇರು. ಆ ಮೋನು ಆಯ್ಬೊಕ್ಕ ದುಂಬುದ ವಿಡಿಯೋ ತೂಂಡ ತಿಕ್ಕುಂಡು ಪಂಡ ನಿಕ್ಲ ಪೂರ ಸಪೋರ್ಟ್ ಬೋಡ ಆಪುಂಡು. ಮೋನು ಆಯ್ಬೊಕ್ಕ ಏನ್ ಪನ್ಪೆ, ನಿಕುಲು ದುಂಬುದ ವಿಡಿಯೋ ಪೂರ ತೂವೋಡು ಕೂಡ ಕೂಡ ಅವೇ. ಕುಲಾಲ್ ಸಿಸ್ ಮಾತೆರ್ಗಳ ಬಾಯ್ ಪಣೊಂದುಲ್ಲೆರ್. ಬಾಯ್ ಕುಲಾಲ್ ಸಿಸ್. ಫಿಶ್ ಮೈ ಫ್ರೈ ಮಲ್ಪೊಡಿ ಪಣೊಂದುಲ್ಲೆರ್. ಓ ಅಂದೆ ಲಚ್ಚನ್ನ. ಓಕೆ ಓಕೆ ದಾದಾ ಫಿಶ್ ಕಂತಾರೆ? ಬೂತಾಯಿ, ಬಂಗುಡೆ, ಪಾಪ್ಲೆಟ್, ನಂಗ್ ಬೊಕ್ಕ ದಾದ ತಿಕ್ಕುಂಡು ಮೂಲು ಅಂಜಲ್ ಬೊಕ್ಕ ಕೆಲವು ಬೊಕ್ಕಲ ಮೀನುಂಡು. ಆಯ್ತಾ ಪುದರ್ಲ ಕೆಲವು ಗೊತ್ತುಜ್ಜಿ. ಯಾನು ಲೈವ್ ಬರ್ಪೆತ್ತೆ ಪನೊಂದುಲ್ಲೆ. ಓ ಅಂದೆ. ಈ ರೀತಿ ಲೈವ್ ಬತ್ತಡೆ ಎಂಕ್ಲು ಎಂಚ ಬರ್ಪಿನಿ? ಎಂಕ್ಲೆ ಬರ್ರ ಪುಜಿ ನಾ ತೋಳಿ ಪನೊಂದುಲ್ಲೆ. ಓ ಅಂದೆ. Okay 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 Saritha Naveen bye Kulal sis ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ಬಂದು ಸಂಪತ್ತನೆಂಜಿ ಓಡೆ ಪೋತಿರೆಂದಿಜ್ಜತ್ತ ಮಾರ್ರೆ. ಎಕ್ಕಡೆ ಪೋತಿನಾರು? ಭಾಗ್ಯಕ್ಕ ಬತ್ತೇರು ಪಿರ ಪೋಯರ ಅಂದು. ಲಚ್ಚನ್ನೆ ಬೊಕ್ಕ ಬಲೆ ಈರು ಪನೊಂದಿಲ್ಲ. ಹಾಂ ಬರ್ಪೆ ಬರ್ಪೆ, ಯಾನ್ ಫ್ರೀ ಆಯಿನ ಬರ್ಪೆ ಅವೇ, ನೋ ಪ್ರಾಬ್ಲಮ್. ಇನಿ ಒಂತೆ ತರೆಬೇನೆ ಉಂಡು, ಒಂಜಿ ಚೂರು ಬರ್ಪೆ. ಐನ್ 10 ನಿಮಿಷ ಅಂಡಲ್ ಬತ್ತದ ಬೊಕ್ಕ ಜೆಪ್ಪು ಯಾನ್. ಲಚ್ಚು ವ್ಲಾಗ್ಸ್ ಮಾತೆರ್ಗ್ಲ ನಮಸ್ಕಾರ ಪನೊಂದುಲ್ಲೆರ್. ಲಚ್ಚನ್ನಗ್ಲ ನಮಸ್ಕಾರ ಕೊರ್ಲೆ ಮಾತೆರ್ಲ. ಯಾರೆಲ್ಲ ಇದ್ದೀರಾ, ಈ ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ, ಬಂದು ಒಂದು ಲೈಕ್ ಕೊಡಿ. ಹಾಗೆ ನಮ್ಮ ಲೈ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತಾ ಇರಿ. ಯಾನು ತೋಜ್ ಎನ್ನ ತೋಯ್ಜ ಮೆಸೇಜ್ ಏನು ಬಂಡೇರು ಇದಾದ ಮಂತ. ದೇವ ಮಂದಿರದಲ್ಲಿ ದೇವರು ಕಾಣಲೇ ಇಲ್ಲ ಪದ್ಯ ಪನುಡಿಗೆ ಪದ್ಯ ಪಲ್ನಿ. ಅಚ್ಚಾ, ದೇವ ಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ ಆಯ್ತಾ? ಪೂರ ಗೊತ್ತುಂಡ ಅಜ್ಜ ನೆನಪು ಜನ ಲಿರಿಕ್ಸ್ ತೂಪೆ. ನಿಜ ಐತೆ ಇಂಕ ಅದು ಗೊತ್ತಿಜ್ಜವ. ಶ್ರೀನಾಥ್ ಬಾಯಿ ಪಣೊಂದುಲ್ಲೆರ್. ಸಾಕ್ಷಾತ್ ಶೆಟ್ಟಿ ಬಾಯಿ ಪಣೊಂದುಲ್ಲೆರ್. ಯಾನ್ ಒಂತೆ ಪೊರ್ತು ಬರ್ಪುನಿ ಪಣೊಂದುಲ್ಲೆ. ಓ ಅಂದೆ, ಒಂತೆ ಪೊರ್ತು ಬರ್ಪಿನಿ. ಓಕೆ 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 ಸಾಕ್ಷಾತ್ ಶೆಟ್ಟಿ ಬಾಯಿ ಪಣೊಂದುಲ್ಲೆರ್. ಎಂಕ್ಲೆಗ್ಲ ಒಂತೆ ಸಪೋರ್ಟ್ ಮನ್ಪೆರೆ ಪಲ್ಲೆ ಅಲ್ಪ ಎರೆಗ್ ಪಂಡ ಸಪೋರ್ಟ್ ಪಂಡ ಇರ್ನ ಲೈವ್ ಬುಡ್ದು ಬತ್ತದತ್ತು ಪಂಡ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪೆರೆ. ನನ ಒಂಜಿ ನೂತ್ತಾಜಿಪ ಮುಟ್ಟ ಆವಡು ಒಂಜಿ ಸಾವಿರಗು. ಸೊ ಅವೇನೊಂಜಿ ಬೇಗ ಮಂತ್ ಕೊರ್ತು. ಶಕ್ಷ ಶೆಟ್ಟಿ ಬಾಯ್ ಪಣೊಂದುಲ್ಲೆರ್. ಬಾಯ್ ಸಾಕ್ಷಾತ್. ಎಲ್ಲೆಲ್ಲ ಬಲೆ ದಿನೋಲ ಬರೊಂದು ಪ್ಲೇ. ಶ್ರೀನಾಥ್ ಬಾಯ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಓಕೆ ಪಣೊಂದುಲ್ಲೆರ್. ದೇವ ಮಂದಿರದಲ್ಲಿ ಕಷ್ಟ ಉಂಡು ಪಂಡ ಅವು ಆಯ್ತ ಉಲಾಯಿದ ಪುರ ರಾಗ ಗೊತ್ತುಜ್ಜ ಎಂಕ್. ಖಾಲಿ ಮೇನ್ ಮೇನ್ ಲೈನ್ದ ರಾಗ ಗೊತ್ತುಂಡು, ಉಲೈದ ರಾಗ ಗೊತ್ತುಜ್ಜಿ. ಆತು ಪ್ರಾಕ್ಟೀಸ್ ಇಜ್ಜಿ ಐಕ್. I ಪಿಚ್ಚಿಗೆ ಅಂದಲೆ ಅವು I pitch, I pitch ಪೂರ ಎನ್ನಾರ್ದು ಬಂಗ ಅಂತೆ. ಅವು ದೊಂಡೆ ಪೆರೆಪುಂಡು ಬೊಕ್ಕ I pitch. ಅವು ಪೂರ ಮ್ಯೂಸಿಕ್ ಪೂರ ಉಪ್ಪುನ ಅಡ್ಜಸ್ಟ್ ಆಪುಂಡು. ಇಂಚ ಖಾಲಿ ಪಂಡ್ರೆ ಸರಿ ಆಪುಜಿ. ವೇದಕ್ಕನ ರಿಕ್ವೆಸ್ಟ್ ಮಾಡಿದ್ರೆ ಓ ಅಂದ ವೇದಕ್ಕ ಪಲ್ನೆ ಅವು ಪದ್ಯ ಇಂಕ ಅದು ಗೊತ್ತುಜ್ಜಿಗೆ. ನನವಂತೆ ಒಂಜಿ ಸಮ ಒಂತೆ ಸಮಯ ಪೋದಲ್ಲ ಕಲ್ತೆ ಅಂದಂಡ ಪನ್ಪೆಗೆ ಅಂತ ಪಲ್ನೆ. ಐತ ಬದಲಿಗೆ ಬೇತೆ ಒಂಜಿ ಪದ್ಯ ಉಂಡ ಅವು ಬೇತೆ ಓಲ ಪದ್ಯ ಪನೋಲಿ ನಮಗೆ ಗೊತ್ತಿತ್ತಿನ. ಲಚ್ಚು ಬ್ಲಾಕ್ಸ್ ಮಿಡಲ್ಡ್ ಬಂದ್ರೆ ಅಂದಂದಿ. ಆ್ಯಕ್ಚುಲಿ ನಾವು ಪದ್ಯ ಕೇಂದ್ರಿನ ಇಜ್ಜಿ ಅಂಚಾದೈತ ದಾದ ರಾಗ ಅಂದ ಹಿಂಗೆ ನೆನಪರ ಒಂದಿಜ್ಜಿ. ಖಾಲಿ ಎದುರ್ದ ರೆಡ್ ಲೈನ್ ಮಾತ್ರ ನೆನಪುಂಡು, ಪಿರಾವ್ದ ನಡುತ್ತ ಪುರ ಎಂಚ ಅಂದ್ ಗೊತ್ತುಜ್ಜಿ. ಅಂಚಾದ ಮುಲ್ಪ ಕನ್ನಡ ಪದ್ಯ ಪುರ ಕೇಂದ್ರ ಓಲ್ಡ್ ಟೈಮ್ ಉಂಡು. ಏಪ ತುಂಡಲ ಎಫ್ ಎಂ ಚಾಲು ಪುಂಡು ನಮ್ಮ ಪಿದೆ ಪೋನಾಗ. ಬೊಕ್ಕ ಮೂಲ್ಕುಳೊಂದಂತೂ ಕೇಂದ್ರ ಅಂದು ಇಜ್ಜಿ. ಬೇಲೆ ಮನ್ಪುನಾಗ ಪುರ ಆಪುಜಿ, ಪದ್ಯ ಕೇಂದ್ರ ಪೋಂಡ ಸರಿ ಆಪುಜಿ. ಅಂಚ ರಾಯರು ಬಂದರು ಫನೋಡಿಗೆ ಅಂದ್ ರಾಯರು ಬಂದರು ಇಂಚಿನ ಮಲ್ಲಪುರ ರಾಯರು ಬಂದರು ಮಾವನ ಮನೆಗೆ ಲಿರಿಕ್ಸ್ ಇನ್ ಕನ್ನಡ. ಇಲ್ಲ, ಅದು ಸಹ ಇಲ್ಲ. ಕಷ್ಟ ಕಷ್ಟದ ಪದ್ಯಗಳನ್ನೆಲ್ಲ ಕೇಳಬೇಡಿ, ನಮಗೆ ಸುಲಭ ಸುಲಭದ ಪದ್ಯಗಳನ್ನು ಕೇಳಿ. ಯಾಕೆಂದರೆ ನಾವು ಕಷ್ಟದ ಪದ್ಯಗಳು ನಾವು ಅಷ್ಟೇ ಸಂಗೀತ ವಿದ್ವಾಂಸರಲ್ಲಲ್ಲ, ನಾವು ಸುಮ್ಮನೆ ಹೀಗೆ ಖುಷಿಗೋಸ್ಕರ ಆಡುವುದು, ಬಾತ್ರೂಮ್ ಸಿಂಗರ್ ಹಾಗೆ. ಸೊ ನಮಗೆ ಗೊತ್ತಿದ್ದನ್ನು ನಾವು ಹೇಳ್ಬೋದು ಅಷ್ಟೇ. ಮತ್ತು ಎಲ್ಲ ಪದ್ಯಗಳನ್ನು ನಮಗೆ ಹೇಳಲಿಕ್ಕೆ ಆಗೋದಿಲ್ಲ. ಮತ್ತು ಓಲ್ಡ್ ಪದ್ಯಗಳನ್ನು ನಾವು ಸ್ವಲ್ಪ ಕಲ್ತಿದ್ದು ಮುಂಚೆ ಸಣ್ಣದಿರುವಾಗೆಲ್ಲ, ಅದೇ ಮತ್ತು ಬರ್ತಾ ಇದೆ ಈಗ. ಸೊ ಬೇಜಾರು ಮಾಡಬೇಡಿ, ಸುಲಭ ಸುಲಭ ಇದ್ದುದನ್ನು ಕೇಳಿದರೆ ನಾವು ಹೇಳ್ಬೋದು. ಕಷ್ಟ ಕಷ್ಟದೆಲ್ಲ ಬರುವುದಿಲ್ಲ ನಮಗೆ. ಇನ್ನು ಮುಂದೆ ಕಲಿಯುವ, ಸ್ವಲ್ಪ ಟೈಮ್ ಸಿಕ್ಕಿದರೆ ಯಾವಾಗಲಾದರೂ ಕಲಿಯುವ, ತೊಂದರೆ ಇಲ್ಲ. ಮತ್ತು ಅದು ಕರೋಕೆ ಇದ್ದರೆ ನಾವು ಹೇಳ್ಬೋದು, ಯಾಕಂದರೆ ಮ್ಯೂಸಿಕ್ನೊಟ್ಟಿಗೆ ಅದು ರಾಗ ನಮಗೆ ಬಂದುಬಿಡ್ತದೆ. ಆದರೆ ಹೀಗೆ ಓದಿ ಹೇಳುವಾಗ ಅದು ರಾಗ ಬರಲ್ಲ ಕೆಲವೊಮ್ಮೆ. ಮ್ಯೂಸಿಕ್ ಇದ್ದರೆ ಅದು ಮ್ಯೂಸಿಕ್ನೊಟ್ಟಿಗೆ ನಮಗೆ ಸಿಂಕ್ ಆಗ್ತದೆ ರಾಗ ಸ್ವಲ್ಪ. ನಿಮಗೆ ಗೊತ್ತಿರ್ಬೋದು ಅದೆಲ್ಲ. ರಾಯರು ಬಂದರು ಮಾವನ ಮನೆಗೆ. ನಾರಾಯಣ ಕುಲ ನಮ್ಮೂರ ಮಂದಾರ, ನಮ್ಮೂರ ಮಂದಾರ ಹೂವು ಆಯ್ಜ. ಕೋಡೆ ಪಂತಿನತ್ತ ನಮ್ಮೂರ ಮಂದಾರ, ಕೋಡೆ ಪಂತಿನ ಮುರಣಿ ಪಂತಿನ. Okay Chillu TV hi all friends ಪಣೊಂದುಲ್ಲೆರ್. Welcome to welcome back Chillu TV ಪಲ್ಲೆ ಕೂಡ ಪಣೊಂದುಲ್ಲೆರ್. ಓಕೆ. ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಲಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ನಮ್ಮೂರ ಮಂದಾರ ಹೂವೇ ಕಣ್ಣಲ್ಲಿ ಕೆರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಲೆದೆ, ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮ್ಮೋಹ ಸಂಬಂಧ ಮಿಡಿದೆ, ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಮಿಡಿದೆ. ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮೆರುಗು. ಒಡಲಾಲ ಮೊರೆದು ಒಡನಾಟ ಮೆರೆದು ಒಡನಾಡಿ ಬಾಂಧವ್ಯ ಕಂಡೆ, ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ, ತೋರದ ಮೋಹದ ಇನಿದಾದ ಆನಂದ ತಂದೆ. ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮೆರುಗು. Thank you so much ನಿಮ್ಮ ಸಪೋರ್ಟಿಗಾಗಿ. ವಿನೋದ್ ಆಚಾರ್ಯ ಬತ್ತೀರ, ಹಾಯ್ ಪಣೊಂದುಲ್ಲೆರ್. ಹಾಯ್ ವಿನೋದಣ್ಣ, ಎಂಚ ಉಲ್ಲರ್? ಸೌಖ್ಯನಿ? ಒಲ್ಪ ಊರಿರ್ನ? ವನಸಾಂಡಿ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊರ್ತಿಜಡ ಒಂಜಿ ಲೈಕ್ ಕೊರ್ಲಿ. ಅಂಚನೆ ಎನ್ನ ಚಾನೆಲ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತೆಲ್ಲ ಸಪೋರ್ಟ್ ಮೆಸೇಜ್ ಮಂತೊಂದುಲ್ಲಾರ, thank you so much, thank you. ಸೋಕಾತುಂಡ ಪಂಡರ ಸೋಕಾತನಂದು, thank you, thank you so much. Trisha ಓಯ್ ಪಣೊಂದುಲ್ಲೆರ್. ಪ್ರಮೋದನ್ನೇ ಹಾಯ್ ವಿನೋದಾಚಾರ್ಯನ್ನು ಪಣೊಂದುಲ್ಲೆರ್. ಅವು ಎನ್ನ ಅಮ್ಮ ಸಬ್ಸ್ಕ್ರೈಬ್ ಮಂತೆ ಪಣೊಂದುಲ್ಲೆರ್. ಅವು ಎನ್ನ ಅಮ್ಮ ಸಬ್ಸ್ಕ್ರೈಬ್ ಮಂತೆ ಪಣೊಂದುಲ್ಲೆರ್. ಪಂಡ ಶ್ರೀನಾಥ್ ಆಚಾರ್ಯ, ಶ್ರೀನಾಥ್. ಅಚ್ಚ ವಿನೋದನೇ. Okay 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 okay, thank you so much, thank you, thank you. ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಕೆಲವು ಮೊಬೈಲ್ ಇತ್ತು ಮಾತೇನೆಟ್ಲ ಬರ್ತದೆ, ಸಪೋರ್ಟ್ ಮನ್ಪ್ಲೆ ಅವೇ. Thank you Pramod Kulal, Vinoda Acharya. Okay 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 okay, no problem. ಯಾರೆಲ್ಲ ಇದ್ದೀರಪ್ಪ ಲೈಕಲ್ಲಿ ಬಂದು ಲೈಕಲ್ಲಿ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆ ಏನಾದರೂ ಪ್ರಶ್ನೆಗಳು ಬೇಕಿದ್ರೆ ನಾನು ಕೇಳ್ತೇನೆ, ಅದಕ್ಕೆ ಉತ್ತರ ಕೊಡಿ, ಹಣ ಗೆದ್ದುಕೊಂಡು ಹೋಗಿ. ನಮ್ಮ ಮುಂದಿನ ಪ್ರಶ್ನೆ, ಗಾಂಧಾರಿಯ ತಂದೆಯ ಹೆಸರೇನು? ಗಾಂಧಾರಿಯ ತಂದೆಯ ಹೆಸರೇನು? ಅಶ್ವತ್ಥಾಮ ತಪ್ಪು. ಬನ್ನಿ ಬನ್ನಿ ಗೆಳೆಯರೇ, ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಆನಂದಿಸಿ. ಬನ್ನಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಗಂಧವ ಪಣುಲೇರು ತಪ್ಪು. ಈ ರಡೇನಂಜಿ ಗಂಧರ್ವನ ತಪ್ಪು ತಪ್ಪು. ಮಾಮು ಪಣುಲೇರು ಮಾಮ ತಪ್ಪ. ಗಾಂಧಾರಿಯ ತಪ್ಪು. ಓಹೋ, ಯಾರೆಲ್ಲ ಇದ್ದೀರಪ್ಪ? ಬನ್ನಿ, ಮೆಸೇಜ್ ಹಾಕಿ. ಯಾರು ಮೆಸೇಜ್ ಆಗ್ತಾ ಇಲ್ಲಲ್ಲ, ಎಂತ ಮಾಡೋದು ಇವತ್ತು? ನಾವು ಬೇಗ ಬಂದ್ ಮಾಡಬೇಕಾ ಅಂತ ಕಾಣ್ತದೆ. ಯಾರು ಮೆಸೇಜ್ ಹಾಕೋದಿಲ್ಲ, ಏನು ಮಾಡೋದು ಕೂತ್ಕೊಂಡು ನಾವು? ಸಂಪತ್ತನ್ನ ಸಹ ಇಲ್ಲ, ಭಾಗ್ಯಕ್ಕ ಸಹ ಇಲ್ಲ. ಅವರಿದ್ರೆ ಅವರು ಏನಾದರೂ ಮೆಸೇಜ್ ಹಾಕ್ತಾ ಇರ್ತಾರೆ. ಕ್ಲೂ ಕೊರ್ಲಿ ಪಣೊಂದುಲ್ಲೆರ್. ಎಂಚಿನ ಕ್ಲೂ ಕೊರ್ಪಿನೀರೆಗ್ಯಾನ್? ಕ್ಲೂ ಬೊರ್ಚಿ, ಕ್ಲೂ ಕೊರ್ರೆ ಆಪುಜಿ, ಉತ್ತರನೇ ಕೊರ್ಪೆ. ಸುಬಲ ಪಂಡದು ಉತ್ತರ. ಐಕ್ ಸುಫಲತ್ ಸುಬಲ. ಕೃಷ್ಣನ ತಾಯಿ ಯಾರು? ಹೊಸ ಪ್ರಶ್ನೆ, ಸುಲಭದ ಪ್ರಶ್ನೆ. ಶ್ರೀನಾಥ್ ಯಶೋದೆ ಪಣೊಂದುಲ್ಲೆರ್ ತಪ್ಪು. ನಾರಾಯಣ ಕುಲ ಸುಫಲ ಪಣೊಂದುಲ್ಲೆರ್ ತಪ್ಪು. ಸುಬಲ ಸುಬಲ. ದೇವಕಿ ಪಣೊಂದುಲ್ಲೆರ್. ದೇವಕಿ ಕರೆಕ್ಟ್ ಆನ್ಸರ್ ದೇವಕಿ. ನಾರಾಯಣ ಬಾವೆಲ ಪಂಡೇರು, ಪೂರ್ಣಿಮಾಲ ಪಂಡೇರು. Thank you so much. Kurukshetra ಎಷ್ಟು ದಿನ ನಡೆಯಿತು? ಕುರುಕ್ಷೇತ್ರ ಎಷ್ಟು ದಿನ ನಡೆಯಿತು? ಇಂದು ಒಂಜಿ ಮುರಳ್ನ ಬೈದು ನಾನು ಪ್ರಶ್ನೆ. ಸೊ ಗೊತ್ತಿತ್ತನ ಓಕೆ, ಇಜಿಂದ ಬನ್ನಿ. ಪ್ರಮೋದ್ ಬಾವಿ 14 ದಿನ ಪಣೊಂದುಲ್ಲೆರ್ ತಪ್ಪು. ನಾರಾಯಣ ಕುಲಾಲ್ 14 ದಿನ ಪಣೊಂದುಲ್ಲೆರ್ ತಪ್ಪು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಆನಂದಿಸಿರಿ. 10 ದಿನ ತಪ್ಪು, 14 ದಿನ ತಪ್ಪು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. 18 ಅಂತ ಸರಿತಾ ನವೀನ್ ಹೇಳ್ತಿದ್ದಾರೆ. ಕರೆಕ್ಟ್, ಸರಿಯಾದ ಉತ್ತರ. ಕ್ರೇಜಿ ರೈಡರ್ ಬಂದರು. ಆಯ್ ಕ್ರೇಜಿ ರೈಡರ್, ಹೇಗಿದ್ದೀರಾ? ತುಂಬ ಲೇಟ್ ಬಂದ್ರಿ ನೀವು, ಯಾಕೆ ಹೀಗೆ ಆಯಿತು? ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ಕಾಮೆಂಟ್ ಹಾಕಿ, ನಮಗೆ ಗೊತ್ತಾಗ್ತದೆ ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ. ನಾರಾಯಣ್ ಕುಲಾಲ್ 12, ಶ್ರೀನಾಥ್ ಪದ್ನೆನ್ಮ. ಪದ್ನೆನ್ಮ ಆನ್ಸರ್ ಆಲ್ರೆಡಿ ಹೋಗಿದೆ, ಸರಿತಾ ನವೀನ್ ಅವರು ಹೇಳಿದ್ದಾರೆ. ಸೊ ನಾವು ಮುಂದಿನ ಪ್ರಶ್ನೆಗೆ ಹೋಗ್ತಾ ಇದ್ದೇವೆ. ದ್ರೌಪದಿಯ ತಂದೆಯ ಹೆಸರೇನು? ದ್ರೌಪದಿಯ ತಂದೆಯ ಹೆಸರೇನು? ಸುಲಭದ ಪ್ರಶ್ನೆ. ಕ್ರೇಜಿ ಬ್ರದರ್, ಹೂ ಬ್ರದರ್, ಸ್ವಲ್ಪ ಕೆಲಸ ಇತ್ತು. ಹೌದಾ? Okay, no problem. ನಿಮ್ಮ ಕೆಲಸ ಮುಖ್ಯ ಮೊದಲು. ಕೆಲಸ ಆದ ಮೇಲೆ ಟೈಮ್ ಇದ್ದರೆ ಬನ್ನಿ, ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ದೃಪದ ಪಣಂದುಲೇರೆ, ಕರೆಕ್ಟ್, ಸರಿಯಾದ ಉತ್ತರ. ಕರ್ಣನಿಗೆ ಶಾಪ ಕೊಟ್ಟವರು ಯಾರು? ಮುಂದಿನ ಪ್ರಶ್ನೆ, ಕರ್ಣನಿಗೆ ಶಾಪ ಕೊಟ್ಟವರು ಯಾರು? ಗೊತ್ತಿಲ್ಲ ಬ್ರದರ್ ಪಣಂದುಲ್ಲೇರು ಕ್ರೇಜಿ ರೈಡರ್. ಶ್ರೀನಾಥ್, ಅವು ತಪ್ಪ ಟೈಪ್ ಮನ್ಪುನ ಮನ್ಪುನಗ ಬಂಡೇರು ದಾದೆ ದೃಪದನ ದೃಪದನ ಅವು ಮಲ್ಲೆಜ್ಜಪ್ಪ ಎಂಕ್ಲು ಸರಿ ಓದಿಯಾ. ನಾರಾಯಣ್ ಕುಲಾಲ್ ಅರ್ನ ಟೀಚರ್ ಪಣಂದುಲ್ಲೇರು. ಶ್ರೀನಾಥ್ ದ್ರೋಣಾಚಾರ್ಯ ಪಣಂದುಲ್ಲೇರು, ತಪ್ಪು. ಅವು ಏರ್ ಕೊಡ್ತೀನಿ ಪಂಡ ನಂಗೆ ತುಳುನಾಡದಕ್ಲೆಗ್ ಮಸ್ತ್ ಮುಟ್ಟದಾರ್. ತುಳುವ ನಾಡದ ಜನಕುಲು ಏರ ತುಳುನಾಡು ಲಲ ಲ ಲ ಲ ಲ ಲ ಲ ಲ ಲ ಲ ಲ. ಅವನ ಪದ್ಯ ಉಂಡು ಗೊತ್ತುಂಡಾ? ಆ ಪದ್ಯಡು ಅರ್ನ ಪುದರ್ ಉಂಡು. ಲ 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 ಲ. ಪರಶುರಾಮ, ಕರೆಕ್ಟ್ ಆನ್ಸರ್. ಒಂದು ಪದ್ಯಡು ಗೊತ್ತಾಯ್ನಾ? ತೀರೆ ಗೊತ್ತಿತ್ತನ ಸುರುಕೆ ಅಲ್ಲ. ಆರು ಕನ್ನಡ ಟೈಪ್ ಅಂತಾರೆ, ಅಂಚಾದ ಲೇಟ್ ಆಯ್ತು. ಇಂಗ್ಲೀಷ್ ಟೈಪ್ ಅಂತ ದುಂಬು ಬರೀತಿದ್ರು ನಿನ್ನರ್ದು. Parashurama is the right answer. 5,000 goes to Narayan Baba. ಮಹಾಭಾರತದ ಲೇಖಕರು ಯಾರು? ತುಳು ಪನ್ನಗ ಗೊತ್ತಾಂಡ ಒಂದು ಬಂಡೇರು. Okay okay crazy ಆಯ್ ಬ್ರದರ್. ಹಾಗೆ ಮಂಡ್ಯ ಸಾಂಗ್ ಹಾಡು ಬಣದಲ್ಲಿ. ಮಂಡ್ಯ ಸಾಂಗ್ ನನಗೆ ಎಂತ ಅಂತ ಗೊತ್ತಾಗೋದಿಲ್ಲ. ಅಂದರೆ ಯಾವ ಮಂಡ್ಯ ಸಾಂಗ್ ನೀವು ಹೇಳುವುದು? ಯಾಕೆಂದರೆ ನಾವು ದೊಡ್ಡ ಸಿಂಗರ್ ಏನಲ್ಲ, ಸ್ವಲ್ಪ ಗೊತ್ತಿದ್ದನ್ನಷ್ಟೇ ಹಾಡುವುದು. ಸೊ ಮಂಡ್ಯದ್ದು ಯಾವ ಸಾಂಗ್ ಅಂತ ಗೊತ್ತಿಲ್ಲ ನನಗೆ. ಯಾವುದು ಮಂಡ್ಯ ಸಾಂಗ್ ಅಂತ ಗೊತ್ತಿದ್ದರೆ ಸ್ವಲ್ಪ ನೋಡ್ಬೋದಿತ್ತು ಯಾವುದು ಉಂಟು ಅಂತ. ನೀವು ಸ್ವಲ್ಪ ಸಾಂಗಿನ ಹೆಸರು ಹೇಳಿ, ಗೊತ್ತಿದ್ರೆ ನಾವು ಹೇಳ್ತೇವೆ. ವಾಲ್ಮೀಕಿ ತಪ್ಪು. ವ್ಯಾಸರಾಯ, ಅದು ಯಾರು ಕರೆಕ್ಟ್ ಉತ್ತರ ಕೊಟ್ಟಿದ್ದಾರೆ? ಹಾಂ, ವ್ಯಾಸರಾಯ. ವ್ಯಾಸರಾಯ ಅಲ್ಲ, ವೇದವ್ಯಾಸ ಅಂತ ಅವರ ಹೆಸರು. ವೇದವ್ಯಾಸ ಕಾಮತತ್, ವೇದವ್ಯಾಸ. ಓಕೆ, 3,000 ಹೋಗಿದೆ ನಾರಾಯಣ ಭಾವನಿಗೆ. 2,000 ಕಟ್ ಮಾಡಲಾಗಿದೆ ತಪ್ಪು ಬನ್ನಿ. ಅಜ್ಞಾತವಾಸದಲ್ಲಿ ಭೀಮನು ಯಾವ ಹೆಸರಿನಲ್ಲಿ ಹೋರಾಟಗಾರನಾಗಿ ಕಾಣಿಸುತ್ತಾನೆ? ಅಜ್ಞಾತವಾಸದಲ್ಲಿ ಭೀಮನು ಯಾವ ಹೆಸರಿನಲ್ಲಿ ಹೋರಾಟಗಾರನಾಗಿ ಕಾಣಿಸುತ್ತಾನೆ? ಮಲ್ಲೆಜ್ಜಿ ಎತ್ತಲ ಕಟ್ ಪ್ಲೇ ಕಾಸು ತಿಕ್ಕಂಡಾತ. ಆ ಕ್ರೇಜಿ ರೈಡರ್ ಹೇಳ್ತಿದ್ದಾರೆ, ಓಕೆ, ಹಾಗಾದರೆ ಯಾವುದಾದ್ರೂ ನನಗೆ ಅಂತ ಒಂದು ಸಾಂಗ್ ಹಾಡಿ. ಓಕೆ, ಕ್ರೇಜಿ ರೈಡರಿಗೆ ಒಂದು ಡೆಡಿಕೇಟೆಡ್ ಆಗಿ ಯಾವ ಸಾಂಗ್ ಹಾಡುವ ನಾವು? ಕನ್ನಡ ನಿಮಗೋಸ್ಕರ ಒಂದು ಸಾಂಗ್ ಆಡ್ತೇನೆ. ಒಳ್ಳೇದಾದರೆ ಹೇಳಿ ನನಗೆ, ಒಳ್ಳೇದಾಯ್ತಾ ಅಂತ. ಇಲ್ಲ ಅಂದರೆ ಇಲ್ಲ ಅಂತ ಹೇಳಿ, ತೊಂದರೆ ಇಲ್ಲ. ಓಕೆ. ಈ ಭೂಮಿ ಬಣ್ಣದ ಬುಗರಿ, ಹಾ ಶಿವನೇ ಚಾಟಿಕನೋ. ಈ ಬಾಳು ಸುಂದರ ನಗರಿ, ನೀನಿದರ ಮೇಟಿಕನೋ. ನಿಂತಾಗ ಬುಗರಿಯಾಟ, ಎಲ್ಲಾರು ಒಂದೇ ಓಟ, ಕಾಲಾಕ್ಷಣಿಕ ಕನೋ. ಓ, ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಕನೋ. ಈ ಬಾಳು ಸುಂದರ ನಗರಿ, ನೀನಿದರ ಮೇಟಿಕನೋ. ಮರಿಬೇಡ ತಾಯಿಯರ್ನವ, ಮರಿಬೇಡ ತಂದೆಯ ಒಲವ, ಹಡೆದವರೇ ದೈವಕನೋ. ಸುಖವಾದ ಭಾಷೆಯ ಕಲಿಸೋ, ಸರಿಯಾದ ದಾರಿಗೆ ನಡೆಸೋ, ಸಂಸ್ಕೃತಿಯೇ ಗುರುವು ಕನೋ. ಮರೆತಾಗ ಜೀವನ ಪಾಠ ಕೊಡುತ್ತಾನೆ ಚಾಟಿಯ ಏಟ, ಕಾಲಾಕ್ಷಣಿಕ ಕನೋ. ಓ, ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಕನೋ. Thank you so much, Crazy Rider ಅವರೇ. ಒಂದು ಅರ್ಧ ಪದ್ಯವನ್ನು ನಾನು ನಿಮಗಾಗಿ ಡೆಡಿಕೇಟ್ ಮಾಡಿದ್ದೇನೆ. ಇವರು ನಡು ನಡುವಲ್ಲಿ ಅಂತ ಮೆಸೇಜ್ ಹಾಕ್ತಿದ್ದಾರೆ. ತಿಕ್ಕೊಂಡುದ ಮಾಮು ಸೂಪರ್ ಏ ಅಂಚ ಪೋಯಿನಿ ಮನದಲ್ಲಿರು. Thank you so much Srinath. ಇರು ಹುಷಾರ್ ಬಣದಲ್ಲಿರು. ಎನ್ನ ಟೊಪ್ಪಿ ಬೋರ್ಡ್ ಬಣದಲ್ಲಿರು. ನಾರಾಯಣ ಕುಲಾಲ್ ಎಂಕ್ ಈರು ಐಕ್ಯ ಬಣದುಲ್ಲಾರು. ಶ್ರೀನಾಥ್, ಯಾರೆಲ್ಲ ಇದ್ದೀರಿ? ಬನ್ನಿ ಬನ್ನಿ, ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಅವು ಎಲ್ಲ ಬೇರೆ ಸಿ. ಎಲ್ಲ ಮಲ್ಪಗತ್ತೆ ಎಲ್ಲ ತೂವೋಡು ತೂದು ಆಗ್ಲಿ ರೇಟ್ ಬಂದದ್ದು ಬೇರೆ ಅಲ್ಲ ಅತ್ತಾನ ಮೇಡಮ್ ನ. ಓಕೆ, ಕಾಂಡೆ ಬೇಗ ಪೋಲೆ, ರೇಟ್ ಬನ್ನಿ ಅಲ್ಲಿ. ಅತ್ತಾನ ಮೇಡಮ್ ಫೋನ್ ಅಂತ ನಾನು ಓಕೆ ಬಂದೇನ ಪಕ್ಕ ಚೆನ್ನಾಗತ್ತು ಅಂದ್ಕೊಂಡು ನಾನು ಓಕೆ ತೂಲೆ ನಾನು. ಶ್ರೀನಾಥ್ ಆರ್ ಐಕೆ ಸುಮಾರು ಟೈಪ್ ಮನ್ಪುಣಿ. ಎನ್ನ ಟೊಪ್ಪಿ ದೆಪ್ಪರೆ ಅಂದ ಇಡೀಗ ಕರಡು ಕೇನೊಂಡು ಒಂದು. ಓಕೆ ಓಕೆ, ಇಡೀಗ ಕೇನೊಂದುಂಡು. ಓ ಅಂದ ಅಂದ. ಓಕೆ, ಮಲ್ಲೆ ಚಪ್ಪ ಜೋರು ಕೇನೊಂದುಂಡು. ಓ ಅಂದೆ. ಅವು ಆ್ಯಕ್ಚುಲಿ ಎಂಕ್ಲ ಪೂರ ಬೇಲೆದ ಪೂರ ಒಂಚೂರು ಮೆಸೇಜ್ ಬರ್ಪಣದ. ಸೊ ಅವು ಕೇನೋಡೆ ಆಪಣ ಎಂಕ್ ದಾದ ಅನ್ಪಲ್ಲ ಆಪುಜಿ. ಎಲ್ಲ ಬೋಡಣ್ಣ ಇಯರ್ ಫೋನ್ ಪಾಡು, ಇಯರ್ ಫೋನ್ ಪಾಡು ಅಲ್ಲಿ ಬೋಡಣ್ಣ. ಸೂಪರ್ ಬ್ರ ಕ್ರೇಜಿ ಬ್ರದರ್ ಪಣ. ಸೂಪರ್ ಬ್ರದರ್, ನಿಮ್ಮ ಸಬ್ಸ್ಕ್ರೈಬ್ ಮಾಡಿದ್ದೀನಿ. Thank you so much, Crazy Rider. ಹಾಗೇನೆ ನಿಮ್ಮ ಫ್ರೆಂಡ್ಸ್ ಯಾರಾದರೂ ಹತ್ತಿರದವರಿದ್ದರೆ ಅವರ ಮೊಬೈಲ್ಗೂ ನೀವು ಹೋಗಿ ಸ್ವಲ್ಪ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ನಾವು 1K ಸ್ವಲ್ಪ ಹತ್ತಿರದಲ್ಲಿ ದೂರದಲ್ಲಿದ್ದೇವೆ. ಒಂದು 100 150 ಆಗಬೇಕು, 160. ಸೊ ನೀವೆಲ್ಲ ಸಪೋರ್ಟ್ ಮಾಡಿದರೆ ಆಗ್ತದೆ ಅಂತ ನಾನು ಭಾವಿಸ್ತೇನೆ. Thank you so much. ಹಾಗೂ ಟೈಮ್ ಇದ್ದರೆ ಸ್ವಲ್ಪ ವಿಡಿಯೋ ನೋಡಿ. ನಮಗೆ ಡಬ್ಲ್ಯೂ ಎಚ್ ಸಹ ಕಂಪ್ಲೀಟ್ ಮಾಡಲಿಕ್ಕೆ ಟಾರ್ಗೆಟ್ ಉಂಟು. ಎಲ್ಲ ಟಾರ್ಗೆಟ್ಗಳನ್ನು ಮುಟ್ಟ ಮಾಡಿಸಬೇಕಾಗ್ತದೆ. ಎಂತ ಮಾಡೋದು ನಾವು ಇವತ್ತು? ಇನ್ನೂ ಕೂತ್ಕೊಳ್ಳುವ ಅಲ್ಲ ಹೋಗುವ? ಅವರು ಬರುವುದಿಲ್ಲವಾ ಅಂತ. ಸಂಪತ್ತನ್ನೆಲ್ಲ ಇಲ್ಲ, ಎಲ್ಲಿ ಹೋದ್ರು? ಸಂಪತ್ತನ್ನ ಬಂದರು. ಕುಲ್ಲುಗನ ಪೋಯ್ ಅಂದ್ ಕೇಂದ್ರಗಡೆ ಸಂಪತ್ತನ್ನೇ ಬರ್ತೀರಿ. ಕರೆಕ್ಟ್ ಆಂಡ್. ಕುಲ್ಲುಗ ಕುಲ್ಲುಗ ಕುಲ್ಲುಗ. ಓಕೆ ಓಕೆ, ಸಂಪದನೆ ಬತ್ತನ ಕುಲ್ಲುಗ. ಎಂಕ್ಲೆಗ್ ಮೇಯ್ನ್ ಅವು ಎತ್ತೆ ತರೆ ಬಿಡೋಣಲ್ಲ ಕಮ್ಮಿ ಆಂಡ್ ಎಂಕೊಂತ ಪಾತೆರ್ದು ನಿಕ್ಲ. ಶ್ರೀನಾಥ್ ಓಡೆ ಬಲಿಪುಣಿ ಬಲಿಪೆರಜ್ಜಪ್ಪ. ಬಲಿಪೆರಜ್ಜಪ್ಪ ಆ ಅರೇನಕೆನ್ಯ ಆರು ಪಂಡ ಅರ್ನ ಕಮಿಟ್ಮೆಂಟ್ ಕೆಲವು ಉಂಡತೆ ಮಾತೆರೆಗಳ ತಿಕ್ಕೆರುಂಡರೇಗ್ ಕುಲ್ಲುಗ ಬಣ್ಣದುಲ್ಲೇರು. ಓಕೆ, ನಿಕುಲ್ ಕುಲ್ಲುಗ ಉಂಡ, ನಮ್ಮಲ ಕುಲ್ಲರೆ ರೆಡಿ. ಎಂಡ ಒಂಜಿ ಬಾಟ್ಲಿ ಉಂಡು ಬೋಡ್ತೀನಿ ಅದು ಮುಟ್ಟವಳಿಂಚ. ನಮ್ಮೊಟ್ಟಿಗೆ ಕ್ರೇಜಿ ರೈಡರ್ ಸಹ ಇದ್ದಾರೆ. ಸೊ ಅವರು ಸಹ ಇರುವಾಗ ನಾವೆಲ್ಲ ಕೂತ್ಕೊಳ್ಬೋದು, ಸಪೋರ್ಟ್ ಮಾಡುವ ಬಿಡಿ. ನಾವು ಪಕ್ಕ ಮಂಡ್ಯ ಅವರು ಸಪೋರ್ಟ್ ಮಾಡ್ತೀವಿ. ಓಕೆ ಓಕೆ ಸರ್, ಓಕೆ. ನೀವು ಸಪೋರ್ಟ್ ಮಾಡಿದ್ರೆ ನಮಗೆ ಗೊತ್ತಾಗ್ತದೆ. ಯಾರಿಗೆ ನೀವು ನಿಮ್ಮ ಫ್ರೆಂಡ್ ಅವ್ರ ಹತ್ರ ಹೇಳ್ತೀರಾ ಸಪೋರ್ಟ್ ಮಾಡಲಿಕ್ಕೆ, ಅವರಿಗೆ ಹೇಳಿ @crazyrider ಹಾಕಲಿಕ್ಕೆ. ಆಗ ನಮ್ಗೆ ಗೊತ್ತಾಗ್ತದ ಇದೆಲ್ಲ ಕ್ರೇಜಿ ರೈಡರ್ದು ಜನ ಅಂತ, ಆಯಿತಾ? Thank you so much. ಎಂಕ್ ಟೊಪ್ಪಿ ಬೋರ್ಡು ಪನೊಂದುಲ್ಲೇರು ಅಂದ ಎರಡುಂಡು ಟೊಪ್ಪಿತ್ತೆ. ಒಂಜಿ ನಂಬರ್ ನಾರಾಯಣ ಕುಲಾಲ್ಡ್ ಉಂಡಾ? ಓಕೆ ಓಕೆ, ಟೈಪ್ ಪಾಡ್ಲಿ ಮೆಸೇಜ್, ಪಟ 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 ಪಾಡ್ಲಿ. ಕುಲ್ಲುಗ ಅವು ಮಾಲು ಅವ್ವ ಪಲ್ನೆ ಕೊರಕ ಅವನಂದುಲ್ಲೇರು. ಹೂ ಮಾಲ ಅವ ಕೊನಕ ಭಾಗ್ಯ ಕವಡೆ ಪೋರಿಯೇ ತಿಕ್ಕಿರ ಒಲ್ಪ ಲೇರಿಗೆ ಬಣ್ಣಗ ಮಿನಿ ಗಂಜಿಮಠ ಕಾರ್ಲಾಡ್ ಒಲ್ಪ. ಶ್ರೀನಾಥ್ ಸೇಮ್ ಉಂಡಿ ಆಂಡ ಎಂಕ್ ದಾನೆ ತಿಕ್ಕುಜಿ ಗೊತ್ತುಜಿ. ಅವು ಆ್ಯಕ್ಚುಲಿ ಗೊತ್ತುಂಡೆ ಸ್ಟಾರ್ಟಿಂಗ್ ದಿಂಚಲ ತೂವೊಂದುಪ್ಪುಂಡು. ಯೂಟ್ಯೂಬ್ ಲೈವ್ ಏಪ ಸ್ಟಾರ್ಟ್ ಮಂತದ ನಮ್ಮ ಆನಿರ್ ದಿಂಚಲ ತೂವೊಂದುಪ್ಪುಂಡು. ಓಕೆ ಬ್ರದರ್, ಊಟ ಆಯ್ತಾ? ಹೇಗಿದ್ದೀರಾ ಅಂತ ಕೇಳಂದಿದ್ದೀರಿ. ನಮ್ಮದೆಲ್ಲ ಊಟ ಆಗಿದೆ. ಊಟ ಆಗಿಯೇ ನಾವು ಲೈವಿಗೆ ಬರೋದು. ಮತ್ತು ಬಿ ನದ್ ಮಧ್ಯದಲ್ಲಿ ಎತ್ಕೊಂಡು ಹೋಗ್ಲಿಕ್ಕಿಲ್ಲ, ಅದಕ್ಕೋಸ್ಕರ. ನಿಮ್ದು ಆಯ್ತಾ? ಎಂತ ತಿಂದ್ರಿ ಇರ್ತೀವಿ? ಮುದ್ದೆ ತಿಂದ್ರಿ ಇವತ್ತು ಅಲ್ಲ ಬೇರೆ ಏನಾದರೂ ಇತ್ತಾ? ಆರೆ ರಪ ರಪ ಟೈಪ್ ಮಂತದ್ದು ತೊಂದಿನಿ ಬಂಡೆ. ಓ ಅಂದ ಇರ್ಲ ಮನ್ಪ್ಲೆ ಆಯ್ತಾ? ಇರ್ಲ ಮೆಸೇಜ್ ಮಾಡಲಿ, ಪಕ್ಕ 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 ಪಾಡ್ಲಿ. ಸಂಪತ್ತನ್ನು ಇಲ್ಲಿರು, ಸಂಪತ್ತನ್ನು ಇರ್ಲ ಪಾತಿರ್ಲಿ ಜು ಪಕ್ಕ ಪಕ್ಕ ಅಂದ ಪಕ್ಕ ಇರಗೆ ತಿಕ್ಕೊಂಡು. ಟೊಪ್ಪಿ ಟೊಪ್ಪಿಗೋಸ್ಕರ ಲಡೈ ಮನದಲ್ಲಿರು. ಮ್ಯಾನ್ ಪ್ಲೀಸ್ ಪೀಸ್ ಉಳ್ಳೇರು ಮುದ್ದು ಮನದಲ್ಲಿರು. ಮ್ಯಾನ್ ಪೀಸ್ ಉಳ್ಳೇರು ಮುದ್ದು ಮನದಲ್ಲಿರು. ಮನ್ ಪಿ ಹಾಂ ಮನ್ ಫಿಶ್ಡ್ ಅಂದ ಅಂದ. Okay okay, no problem, no problem. ಅಂಚ ಪೋಯಿನಿ ವರ ಪಂಡೇರು. ಓಕೆ ಓಕೆ ಓಕೆ. ಸಂಪತ್ತನ್ನೇ ಏತು ಪೆಗ್ಗ ಆಣ್ ಎನ್ನ ನನ್ನ ಬಾಕಿ ಉಂಡು, ಒಂಜಿ ಕೆಲವು ಬಾಕಿ ಉಂಡು. ಇತ್ತೆ ಕೂಡ ಕಮ್ ಬ್ಯಾಕ್ ಆಂಡ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಂದೇ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಬಿ ಪನೊಂದುಲ್ಲೆರ್. ಕ್ರೇಜಿ ರೈಡರ್ ಸೇಮ್ ಇವತ್ತು ಮುದ್ದೆ ಊಟ ಬ್ರದರ್ ಪಂಡೇರ್. ಹೌದಾ? ಓಕೆ, ನಿಮ್ಮ ಕಡೆ ಮುದ್ದೆ ಡೈಲಿ ತಿಂತೀರಲ್ಲ, ಅದು ಒಳ್ಳೇದಲ್ಲ, ಕರೆಕ್ಟ್. ನಮ್ಮ ಕಡೆಯಲ್ಲಿ ರೈಸ್ ತಿಂತಾರೆ, ಚಪಾತಿ ತಿಂತಾರೆ ಕೆಲವರು, ಹಾಗೆ. ತ್ರಿಷಾ ಓಲಲ್ಲ ಗೊತ್ತುಜಿ, ಇದೆಲ್ಲ ಗೊತ್ತುಜಿ. ಅಲ್ಲಿ ಶಾಲೆ ಪೋತ ಅಲ್ಲ ಮಲ್ಲೆಚ್ಚಿ ಜೋಕುಲ್ ಜೆಪ್ಪಡ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಲಿಲ್ಲ, ಸಪೋರ್ಟ್ ಮಾಡಿ. ಹಾಗೇನೆ ಮೇಲೆ ಕೂತ್ಕೊಳ್ಬೇಡಿ. ಭವ್ಯ ಬಂದ್ಲು, ಹಾಯ್ ಭವ್ಯ. ಮಲ ಮಗಳು ಮಗು ಮಲಗಿತಾ? ಸಂಪತನ್ನ ಸಹ ಇದ್ದಾರೆ, ಮಾತಾಡಿ. ಅವೆಂಚಿನೇ ಒಂಜೊಂಜಿ ಅಕ್ಷರ ಪಾಡ್ನು, P Q R S T V W X Y Z ಉಂದು. ನಾರಾಯಣ ಕುಲಾಲ ಈರು ಇತ್ತೆ ಬತ್ತದು ಈರಗ್ ಟೊಪ್ಪಿ ತಿಕ್ಕೊಂಡು ಬಣ್ಣದಲ್ಲೇರು ಏರಿಗ್ಯಾ. ಭವ್ಯ ಮಲಗಿದಳು ಪಣದುಲ್ಲೇರು. ಅವು ಡೋಂಗಿ ಪಣದುಲ್ಲೇರು. ಶ್ರೀನಾಥ್ ಮೋಸ ಪಣದುಲ್ಲೇರು. ಇಂದೆ ನಮ್ಮ ಟೊಪ್ಪಿಡದಾಲ ಮೋಸ ಮನ್ಪೆರೆಜ್ಜಿ. ಟೊಪ್ಪಿ ಯೂಟ್ಯೂಬ್ದಾಗಲು ಕೊರ್ಪಿನಿ. ಸೊ ನಿಕ್ಕುಲು ಏರು ಜಾಸ್ತಿ ಮೆಸೇಜ್ ಪಾಡುವಾರ ಅಕ್ಲೆಗ್ ಟೊಪ್ಪಿ ತಿಕ್ಕೊಂಡು, ಓಕೆನಾ? ಸೊ ಐಟ್ ನಮದಾಲ ಮೋಸ ಮನ್ಪೆರೆ ಜಂದತ್ತೆ. ಸಂಪತ್ತ ನೀರೇಂಜಿನ ಅನ್ಪರು. ಪ್ರಮೋದ್ ಕುಲಾಲ್ ಮಾತೆರೆಗಳ ಟೊಪ್ಪಿ ಬೋಡ ಅಂದು. ನಾವು ನಮ್ಮ ಅಂಗಡಿ ಹಿಡ್ದೆ ತೊನ್ಗ ಪರಂಗಿ ಹಿಡ್ದು. ಇತ್ತೆ ಪ್ರಮೋದ್ ಅನ್ನದಿಕ್ಕುನ. ಸಂಪತ್ತನ್ನೇ ಎಂಕ ಟೊಪ್ಪಿ ಬೊರ್ಚಿ ಬಿಯರ್ ಬೋರ್ಡ್ ಪನೊಂದುಲ್ಲೆರ್. ಅವು ನಮ್ಮ ಅಂಗಡಿ ದಿಕ್ಕು ಜೊತೆ ಮೂಲು ಟೊಪ್ಪಿ ಮಾತ್ರ ದಿಕ್ಕುಂಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಮೆಸೇಜ್ ಹಾಕಿ, ಮೆಸೇಜ್ ಹಾಕಿ. ಯಾರೆಲ್ಲ ಮೆಸೇಜ್ ಹಾಕಿಲ್ಲ, ಮೆಸೇಜ್ ಹಾಕ್ತಾ ಇರಿ. ಪುಷ್ಪಕ ಅಂತ ಹೇಳ್ತಿದ್ದಾರೆ. ಶ್ರೀನಾಥ್ ಎಬ್ಬುವೇ ಪನೊಂದುಲ್ಲೆರ್. 9 ಮಂದಿ ಇದ್ದೀರಾ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಮಗೆ ಹೇಳಿ, ನಾವು ಎಷ್ಟು ಹೊತ್ತಿನ ತನಕ ಇವತ್ತು ಕೂತ್ಕೊಳ್ಳುವ ಅಂತ. ಯಾಕೆಂದರೆ ನಾವು ಈಗ 2 ಗಂಟೆ 10 ನಿಮಿಷ ಆಗಿದೆ. ಇನ್ನು 1 ಗಂಟೆ ಕೂರುವುದಾದರೆ 50 ನಿಮಿಷ ಬಾಕಿ ಉಂಟು, ಮತ್ತು ಅರ್ಧ ಗಂಟೆ ಕೂರುವುದಾದರೆ 20 ನಿಮಿಷ ಬಾಕಿ ಉಂಟು. ಸೊ ನಿಮ್ಮ ಅನುಕೂಲಕ್ಕೆ ಸರಿಯಾಗಿ, ನಿಮ್ಮ ಅನುಕೂಲಕ್ಕೆ ಸರಿಯಾಗಿ ನಾವು ಕ್ಲೋಸ್ ಮಾಡುವ. ಬೇಕಾದರೆ ನಾಳೆ 1 ಗಂಟೆ ಎಕ್ಸ್ಟ್ರಾ ಕುಳ್ಳುವ, ನಾಳೆ ಶನಿವಾರ ಅಲ್ವಾ, ಹಾಗೆ. ಸೊ ನನಗೇನು ತೊಂದರೆ ಇಲ್ಲ, ನೀವೇ ಹೇಳಿ. ನಾಳೆ ನನಗೆ ಬೇಗ ಹೇಳಲಿಕ್ಕಿಲ್ಲ, ಆರಾಮದಲ್ಲಿ ಹೇಳ್ಬೋದು. 7 ಗಂಟೆಗೆ, 6 ಗಂಟೆಗೆ, ಸಾರಿ, 7 ಗಂಟೆ ಅಲ್ಲ, 6 ಗಂಟೆಗೆ. ಒಬ್ಬೋ ನಿಂಚಿನ ಮಾರೆ, ಏತು ಮೆಸೇಜ್ ಪೋತು ಮಾರೆ. ಕ್ವೆಶ್ಚನ್ ಖಾಲಿ ಕೇನಂದ್ರೆ ಇಜ್ಜಿ ಉಂಡೆ ಉಂಡೆ ಕ್ವಶನ್ ಉಂಡು. ಎಂಕಲೆನ ದಾದ ವಿಶೇಷ ಕೇನಂದ್ರೆ, ಸಂಪತ್ತನೆ ಕುರ್ಚಿದ ಮಂಡೆ ಸರಿಯಾಣ ಕೇಂಡೆ, ನಾವು ಕುರ್ಚಿ ಬೇತೆ ಚೇಂಜ್ ಮಂತೇನೆ. ಸಂಪದನೆ ಎಲ್ಲ ಕುಲ್ಲು, ಎಲ್ಲ ಎಕ್ಸ್ಟ್ರಾ ಕುಳ್ಳುಗ ಮನೋದಿಲ್ಲ ಅಂದಂದು ಎಲ್ಲ ಎಕ್ಸ್ಟ್ರಾ ಕುಳ್ಳುಗ. 4 ಗಂಟೆ ಕುಳ್ಳುಗ. ಓಕೆ, ನಾ ಎಲ್ಲ ರೆಕಾರ್ಡ್ ಮಾಡ್ಬೋಣ 4 ಗಂಟೆದ. ಈರೊಂದು ಜನಗ ನೋಡು ಮಾತ್ರ ಅಡ್ಡಿ ಜನನೇ ಆಪುಜಿ, ಮಸ್ತ್ ಜನ ಪತೊಂಬರೋಡು ಮಾತಿರಲು ಪತರೋಡು. ಚಿಲ್ಲು ಟಿವಿ, ಪ್ರತಿಯೊಬ್ಬರಿಗೂ ಧನ್ಯದ ಸಮಸ್ಯೆ ಉಂಡು, ಧಾನ್ಯದ ಸಮಸ್ಯೆ ಉಂಡು ಮನೋದಿಲ್ಲ. ಹೌದದು ಧಾನ್ಯದ ಸಮಸ್ಯೆ. ಸಂಪತ್ತನ್ನ 11 ಆವಡಿ ಮನೋದಿಲ್ಲ. ಓಕೆ ಓಕೆ, 10 ಮುಟ್ಟ ಕುಳ್ಳುಗನಾ? ಓಕೆ ಓಕೆ ಓಕೆ, ತಾವು ತೊಂದರೆ ಇಜ್ಜಿ ಎಲ್ಲ ಯಾನಿಜ್ಜಿ. ಅಯ್ಯೋ ದೇವರೇ, ಎಂಥದ್ದು ಮಾರ್ಯಾರಿ, ನೀವು ನಮಗೆ ಆಘಾತ ಕೊಟ್ಟಿರಿ ಈಗಲೇ, ನಾವಿಲ್ಲ ಅಂತ ಎಲ್ಲ ಎಂಜಿನೇ ಗಮ್ಮತ್ತುಂಡೆ. ನಾರಾಯಣ, ಏತು ಗಂಟೆಗೆ ಪ್ರಮೋದಣ್ಣ ಆಪೇನದಲ್ಲೇರು? ಓಕೆ, ಕ್ವಶನ್ ಮುಂದುವರಿಸುಗ ನಮ್ಮ ಅಂಚಂಡ. ದ್ರೋಣಾಚಾರ್ಯನ ಮಗನ ಹೆಸರೇನು? ಪೊಕ್ಕಡೆ ಒಂದೊಂದು ಒಳ್ಳೆ ಒಳ್ಳೆ. ಓಕೆ ಓಕೆ, thank you. ದಯವಿಡ ನಮ್ಮ ಒಂಜಿ ನಿಕುಲೊಂಜಿ ನಾಲ್ ಐದು ಜನ ಫಿಕ್ಸ್ ಉಳ್ಳಾರತೆ. ನಿಕುಲು ಇತ್ತಿನೆಟ್ಟು ಅವು ಲೈವ್ ಡ್ಯೂರೇಷನ್ ಅಂತ ಕರೆಕ್ಟ್ ಬರ್ಪುಂಡು. ಪಂಡ ಕೆಲವೇರು ಬರ್ಪೇರು ಪೋಪೇರು, ಅವು ಪೂರ ಡ್ಯೂರೇಷನ್ ಬರ್ಪುಜಿ. ಏರು ಮಸ್ತ್ ಪೊರ್ತು ಲೈವ್ ಉಡುಪೇರ, ಅಕ್ಕಲ ಡ್ಯೂರೇಷನ್ ಬರ್ಪುಂಡು. ಸೊ ಐತ ಮಿತ್ತು ಡಬ್ಲ್ಯೂ ಎಚ್ ಬರ್ಪುಂಡು. ಈ ಜಿನ ಬರ್ಪುಜಿ ಡಬ್ಲ್ಯೂ ಎಚ್ ಜಾಸ್ತಿ ಐಕ್. ಸೊ ನಿಕುಲು ಮೇಯ್ನ್ ಬೋರ್ಡೆ ಮಸ್ತ್ ಜನ ಒಂಜಿ ಆಜಿ ಏಳು ಜನ ಫಿಕ್ಸ್ ಕಂಟಿನ್ಯೂಸ್ ಒಂದು ಪೋಡು, ಅಪಗ ಪಾತೆರೊಂದು ಪೋಡು, ಅಪಗ ಒಂಚೂರು ದಾದಂಡಲ ಒಂಜಿ ಹೆಲ್ಪ್ ಆಪುನಂತೆ. ಶ್ರೀನಾಥ್ ಬಲ್ಲೆ, ಒಗಟು ಯಜಮಾನಿ ಎಂದು ಪನೊಂದುಲ್ಲೆರ್. ಓಕೆ, ದ್ರೋಣಾಚಾರ್ಯನ ಮಗನ ಹೆಸರೇನು? ಯಾನು ಹುಷಾರು ಪನೊಂದುಲ್ಲೆರ್. ಆ ಅಶ್ವತ್ಥಾಮ ಪಂದ ಆತನ. ಓಕೆ ಓಕೆ ಓಕೆ, ಸರಿಯಾದ ಉತ್ತರ. 5,000 ಹೋಗಿದೆ. ಮಹಾಭಾರತದ ಪ್ರಮುಖ ಸ್ತ್ರೀಯರಲ್ಲೊಬ್ಬಲಾದ ಅಂಬೆಯನ್ನು ಯಾರು ಅಪಹರಿಸುತ್ತಾರೆ? ಶುಭರಾತ್ರಿ ಪ್ರಮೋದನ್ನ, ಶುಭರಾತ್ರಿ ಮಾತ್ರೆಗಳ. ಓಕೆ ಓಕೆ, ಶುಭರಾತ್ರಿ. ಆ್ಯಂಡ್ ಎಂಕುಲ ಜೆಪ್ಪು ನನ ಖಾಲಿ 17 ಮನೆ 17 ನಿಮಿಷ ಆತೆ. ಗೊಂಬೆ ಪನೊಂದುಲ್ಲೆರ್, ತಪ್ಪು. ಚಿಲ್ಲು ಟಿವಿ, ಅಶ್ವರ್ಧಾಮ ಪನೊಂದುಲ್ಲೆರ್, ತಪ್ಪು. ಮಹಾಭಾರತದ ಪ್ರಮುಖ ಸ್ತ್ರೀಯರಲ್ಲೊಬ್ಬಲಾದ ಅಂಬೆಯನ್ನು ಯಾರು ಕಿಡ್ನಾಪ್ ಮಾಡುತ್ತಾರೆ? ಸಂಪತ್ತನ್ನೇ ಮೂಜಿ ಪೆಗ್ಗು ಆಂಡ ಏನಂದ್ರೆ ಮೂಜಿ ಎಂಜಿನೆ 12 15 ಪೆಗ್ಗು ಆಂಡೆನ್ನ. ಅವು ಚುಚೂರೆ ಬರ್ಪಿನಿ ಅಂಚೆ, ಜಾಸ್ತಿ ಬರ್ಪುಚಿ. ಅಮಲ ಆಪುಂಡು, ಒರಾನೆ ಅಮಲ ಆಯರ ಬಲ್ಲಿ ಅದು ಐಕ್. ಶ್ರೀನಾಥ್ ಏರ್ ಮಾರ್ರೆ ಏಕೆಂದ್ರೆ, ಆರೊಂಜಿ ಮಲ್ಲ ಜನ ಮಹಾಭಾರತೋಡು. ಆರ್ ಲಾಸ್ಟಿಗೆ ಒಂಜಿ ಮುಳ್ಳುದ ಮಿತ್ತು ಸೈಪೇರು. ಎನ್ನಡಕ್ಕೆ ಏನಂದೆ, ಕಿಡ್ನಾಪ್ ಏರ್ ಮಲ್ದಿ? ಮಂಡೆನು ಬೊದುಲ್ಪ ಅವ್ರಿಗೆ ಮುಟ್ಟು ಮುಟ್ಟುದು ಒಂದು ಬಂಡೇರು ಏರ್ ಅಮ್ಮನ ಪನ್ಪಿನ. ಆ ಬೊದುಲ್ಪ ಅವನತ್ತ ಒಂಚೂರು ಒಂದು ಮುಟ್ಟಾಯಿನಿ ಅವು ಕಮ್ಮಿ ಆಪುಂಡತ್ತ ಅಂತ ಐಕ್. ದ್ರೋಣಾಚಾರಿ ಇಂಚಿನೇ ದ್ರೋಣಾಚಾರಿ ಐಕ್ ಕಲಿ ಮಿಕ್ಸ್ ಮಲ್ಪುಳಿ ಪನೊಂದು, ತಪ್ಪು. ಕಲಿ ಮಿಕ್ಸ್ ಮಲ್ಪೆರೆ ಮೂಲು ಇಜ್ಜಿ ಕಲಿ. ಸರಿತಾ ನವೀನ್, ಭೀಷ್ಮಾಚಾರ್ಯ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಸರಿತಾ ನವೀನ್, ಈ ತಿಂಗಳಿನ 5,000 ಕಮ್ಮಿ ಆಗಿದೆ, ಕಟ್ ಮಾಡಲಾಗುತ್ತದೆ. ಯುಧಿಷ್ಠಿರನು ಆಟದಲ್ಲಿ ತನ್ನನ್ನು ಯಾರಿಗೆ ಸೋಲಿಸುತ್ತಾನೆ? ಎಂಚಿನ ಪ್ರಶ್ನೆ ಅಂದ್ರೆ ಗೊತ್ತಿಜ್ಜಿ. ಅವು ಲಾಸ್ಟ್ ಒಂಜಿ ಸರಿ ಆತ ಅಂದ್ಕೊಂಡೆ. ಸರಿ ಸರಿ, ಅವು ಸರಿ. ಭೀಷ್ಮಾಚಾರ್ಯ ಸರಿ, ದ್ರೋಣಾಚಾರ್ಯ ತಪ್ಪು. ಯುಧಿಷ್ಠಿರನು ಆಟದಲ್ಲಿ ತನ್ನನ್ನು ಯಾರಿಗೆ ಸೋಲಿಸುತ್ತಾನೆ? ಸರಿತಾ, ಗೂಗಲ್ ಸರ್ಚ್ ಮಂತೀರಾ ಅಂತ ಪನೊಂದುಲ್ಲೆರ್. ಪನೇರ ಆಪುಜಿ ಎಂಕ್ಲೆಗ್ ಪ್ರಾಬ್ಲಮ್ ಇಜ್ಜಿ. ಏರ್ಲ ಉತ್ತರ ಏಲ್ನಿ ಎಂಡ ಕಾಸು ಕೊರ್ರೆ. ಆ ಚಿಲ್ಲು ಟಿವಿ, ಭೀಷ್ಮ ಪನೊಂದುಲ್ಲೆರ್. ಭೀಷ್ಮ ಸರಿಯಾದ ಉತ್ತರ, ಆದರೆ ಅದು ಹೇಳಿ ಆಗಿದೆ ಅವರು, ಆಯ್ತಾ? ಪಗಡೇಡು ಪನೊಂದು, ತಪ್ಪು. ಅಂಚತ್ ಒವ್ವು ಆಟ ಅಂದ್ ಬನ್ನಿ ಅತ್ತೇನು. ಯುಧಿಷ್ಠಿರನು ಆಟದಲ್ಲಿ ತನ್ನನ್ನು ಯಾರಿಗೆ ಸೋಲಿಸುತ್ತಾನೆ ಅಂದುಂಡು. ಅವು ಪ್ರಶ್ನೆನೇ ಒಂಚೂರು ಕ್ವಶನ್ ಡೌಟ್ ಉಂಟು, ಅದನ್ನು ಗೊತ್ತಾಪುಜಿ ಎಂಕ್. ಬಟ್ ಓಕೆ, ಉತ್ತರ ಗೊತ್ತಿದ್ರೆ ಪಲ್ಲೆ ಜಿನ ಪನ್ಪೆ. ಶಕುನಿ ಕರೆಕ್ಟ್ ಆದ ಉತ್ತರ ಕೊಟ್ಟಿದ್ದಾರೆ. ಸಂಪತ್ತನ್ನ ಮುರಾಣಿದ ಕಾಸು ಬೈಜಿಯನ್ನ ಅಕೌಂಟ್ ಪಾಡುವರ. ಆ ಆಯನಿ ಒಣದುಲ್ಲೇರಿ ಮುರಣಿದ ಕಾಸು ಪೋದು ಆತನು ನನ್ನ ಬರ್ಪುಜವು ಕಾಸು ಏರಿಗಳ ಬರ್ರೆಜ್ಜಿ ಖಾಲಿ ಪೊಕ್ಕಡೆ ಪನ್ಪಿನ ಮಾತ್ರ ಬಾಯಿಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಸರಿತಕ್ಕ ಉಂಡರಿಗೆ ಏನದುಲ್ಲೇರಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಚಿಲ್ಲು ಟಿವಿ ಶಕುನಿ ಅಂತಿದ್ದಾರೆ, ಕರೆಕ್ಟ್ ಆನ್ಸರ್. ಆದರೆ ಅದು ಪ್ರಜೀಸ್ ಹೋಗಿ ಆಗಿದೆ. ಶ್ರೀನಾಥ್ ಯಾನು ಪಂತೆ ಒಂಜಿ ಕನ್ನದ ಎಂದು ಅಂದ ಮಲ್ಲೆಜ್ಜಿ. ಬೊಕ್ಕ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ನಮ್ಮ ಲೈಕನ್ನು 30ಕ್ಕೇರಿಸಿ. 29 ಕಾಣ್ತಾ ಉಂಟು. ನಾರಾಯಣ್ ಕುಲಾಲ್ ಅಂದ್ ಕ್ಲೂ ಕೊರ್ನೆಟ್ ಪನ್ನಿ ಅಂದ್ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ದುಶ್ಯಾಸನನು ದ್ರೌಪದಿಗೆ ಮಾಡಿದ ಅವಮಾನವನ್ನು ಯಾರು ಪ್ರತಿಕಾರ ಮಾಡುತ್ತಾರೆ? ಸಂಪತ್ತನೆ ಶ್ರೀನಿವಾಸ ಹುಷಾರುಳ್ಳೇರು ಅಂತ ಬಣದಲ್ಲೇರು ಅನ್ನಂದು ಆರು ಹುಷಾರುಳ್ಳಿ ಶ್ರೀನಾಥೆ ಅನ್ನ ಪುದರ್ ಶ್ರೀನಿವಾಸತ್ ಶ್ರೀನಾಸ್. ಭೀಮಾ ಕರೆಕ್ಟ್ ಆನ್ಸರ್. 5,000 ಹೋಗಿದೆ. ಮಹಾಭಾರತದ ಸಮಾಪ್ತಿಗೆ ಮೊದಲು ಯಾರು ಮರಣ ಹೊಂದುತ್ತಾರೆ? ಮಹಾಭಾರತದ ಸಮಾಪ್ತಿಗೆ ಮೊದಲು ಯಾರು ಮರಣ ಹೊಂದುತ್ತಾರೆ? ತ್ರಿಷಾ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೆರ್. ಶುಭರಾತ್ರಿ ಗಾಯ್ಸ್ ಪನೊಂದುಲ್ಲೆರ್. Bye Trisha, good night, love you, bye bye. Trisha Kulal ಶುಭರಾತ್ರಿ, ಬಾಯ್. ಎಲ್ಲ ಶಾಲೆ ಉಂಟದ. ಕರ್ಣ ಪನೊಂದುಲ್ಲೆರ್, ಸರಿಯಾದ ಉತ್ತರ. ಮತ್ತೊಂದು 5,000 ನಾರಾಯಣ್ ಕುಲಾಲ್ ರವಿಗೆ ಹೋಗಿದೆ. ಸಂಪತ್ತನ್ನೇ ಯಾನು ಪನೊಂದುಲ್ಲೆರ್. ಶ್ರೀನಾಥ್ ಭೀಷ್ಮಾಚಾರ್ಯ ಪನೊಂದುಲ್ಲೆರ್. ಪಾಂಡವರು ಕಾಪಾಡಿದ ಪಕ್ಷಿ ಯಾವುದು? ಪಾಂಡವರು ಕಾಪಾಡಿದ ಪಕ್ಷಿ ಯಾವುದು? ಪಾಂಡವರು ಕಾಪಾಡಿದ ಪಕ್ಷಿ ಯಾವುದು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. 30 ಲೈಕ್ ಕೊಟ್ಟು ಯಾರೋ ಸಹಕಾರ ಮಾಡಿದ್ದಾರೆ. Thank you so much ನಿಮಗೆ. ಯಾರಾದರೂ ಲೈಕ್ ಕೊಡಲಿಕ್ಕೆ ಇನ್ನೂ ಬಾಕಿ ಇದ್ದರೆ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಸಪೋರ್ಟ್ ಮಾಡಿ, ನಮಗೆ ಸ್ವಲ್ಪ ಹೆಲ್ಪ್ ಮಾಡಿ. ಹದ್ದು ಬಣ್ಣದಲ್ಲಿ ತಪ್ಪು, ನವಿಲು ಬಣ್ಣದಲ್ಲಿ ತಪ್ಪು, ಸಂಪತ್ತನ್ನೇ ಗಿಳಿ ಬಣ್ಣದಲ್ಲಿ ಸಂಪತ್ತನ್ನೇ ತಪ್ಪು, ಸಂಪತ್ತನ್ನೇ ಗಿಡಿ ಬಣ್ಣದಲ್ಲಿ ತಪ್ಪು. లేదా ಪುದರ್ನ ಕೇಂದುಪ್ಪ ನಿಕುಲು. ಚಿಲ್ಲು ಟಿವಿ ಅರ್ಜುನ ಬಣ್ಣದಲ್ಲಿ ತಪ್ಪು. ಪಾಂಡವರು ಕಾಪಾಡಿದ ಪಕ್ಷಿ ಯಾವುದು? ಪರಿವಾಳ ತಪ್ಪು. ಈಗಲೇ ಗೊತ್ತುಪ್ಪ ನಾನು ಪನ್ಪ ಉತ್ತರ. ಕಪೋಟ, ಕಪೋಟ ಬಂದು ಪುದರ್ ಆಯ್ತ. ಈರ್ ಪಲ್ನೆ ಎಂಕ್ಲೆಗ್ ಗೊತ್ತಾಪುಂಡು. ಕೇಂದ್ರಿಜಿ ಸಂಪತ್ತನ್ನೇ ಗುಬ್ಬಚ್ಚಿ ಪನೊಂದುಲ್ಲೆರ್. ಕೇಂದ್ರಿಜ ಕಪೋಟ, ಕಪೋಟ ಅಂದ್. ಪ್ರಶ್ನೆ ಬೋರ್ಡನ್ನ ಅತಿ ಯಾವ ಕಬಟ್ಟತ್ತು ಮಾರ್ರೆ. ಚಿಲ್ಲು ಟಿವಿ ಬರ್ಡಿಯಾ? ಕಪೋಟ ಬರ್ಡಿಯಾ? That is right. It's a bird, name is kapota. Do you want more questions or we will stop the questions? Board ಬಂದಿದ್ದಾರೆ. ಓಕೆ, ನೆಕ್ಸ್ಟ್ ಕೇಳಿ. ಭೀಷ್ಮನು ತ್ಯಾಗ ಮಾಡಿದ ರಾಜಗುಣ ಯಾವುದು? ಭೀಷ್ಮನು ತ್ಯಾಗ ಮಾಡಿದ ರಾಜಗುಣ ಯಾವುದು? ಹೇಳಿರಿ ಕತೆ ಹೇಳುವೆ, ಕೇಳಿರಿ ಕತೆ ಹೇಳುವೆ. ಗೌರಿ ಪುತ್ರ ಗಣೇಶನಿಗೆ ಆನೆ ಮುಖವು ಬಂದ ಕತೆಯ ಕೇಳಿರಿ ಕತೆ ಹೇಳುವೆ, ಕೇಳಿರಿ ಕತೆ ಹೇಳುವೆ. ಎಲ್ಲಿ ಓದಿರಲ್ಲ? ಉತ್ತರ ಗೊತ್ತಿಲ್ಲವೇ? ಎಂಕ್ ಕೇನುನ ಮಹಾಭಾರತಡ್ ಇಜ್ಜಾಂಡ್. ಎಂಕ್ ಕೇನುನ ಮಹಾಭಾರತಡ್ ಇಜ್ಜಾಂಡ್. ಒಳ್ಳೆ ಗುಣ ತಪ್ಪು. ಅವು ಗುಣತ್ ಆಯ್ ಒಂಜಿ ದಾದನ ತ್ಯಾಗ ಮನ್ಪೆ ಎಂದು ಎಂಕ್ ಬೊರ್ಚಿ ನನ ಯಾನೊಂದೆಟ್ಟು ಕುಲ್ಲುಜಿ ಪಂಡದು. ಎನ್ನ ಮಂಡೆ ವರ್ಕ್ ಆಪುಜಿ ದಾನೆ ಎಂದು ಪನ್ನೊಂದುಲ್ಲೆರ್. ಲೇಟ್ ಆಂಡತ? 11 ಗಂಟೆಗೆಲ್ಲ ಎನ್ಮ ಗಂಟೆ ತಲಗನೆ ವರ್ಕ್ ಆಂಡ ಆಪುಂಡ ಪುರಸುನ? ಸಿಂಹಾಸನ is the right answer, but there is something additional ಉಂಡಲ್ಪ. ಅದನ್ನ ರಾಜಸಿಂಹಾಸನ ಕರೆಕ್ಟ್ ಆನ್ಸರ್. ಸೊ ಇರೆಗ್ 2500 ಮಾತ್ರ ಇತ್ತೆ. Thank you so much. ಮಹಾಭಾರತದ ಕತೆ ಆರಂಭವಾಗುವುದು ಯಾವ ಸಂದರ್ಭದಿಂದ? ಮಹಾಭಾರತದ ಕತೆ ಆರಂಭವಾಗುವುದು ಯಾವ ಸಂದರ್ಭದಿಂದ? ಅಮಲಾಪುಂಡ ಮಾಲ್ಗೇನೊಂದುಲ್ಲೆರ್ ದಾಯೆ ಮಾಲೊಂದುಲ್ಲ ನಾನು. ಜೈ ಪನೊಂದುಲ್ಲೆರ್. ಪಗಡೆ ಆಟ ಅತ್. ಒಂಜಿ ಮದಿಮೆ ಏರ್ನ ಒಂಜಿ ಮದಿಮೆರ್ದು ಶುರುವಾಪಿನ ಐತ ಪುದರ್ ಪನೊಡು. ತ್ರಿಷಾ ನವಿಲು ಪನೊಂದುಲ್ಲ, ದಾದ ಬೈದಿನ ಇಲ್ಲಡೆ? ಸಂಪತನ್ನಿ ರಾಮಾಯಣ ಮುಗ್ಗಿ ಬೊಕ್ಕ ರಾಮಾಯಣ ಮುಗುದಿನಿ ಒಂದು ಇತ್ತ ಮಹಾಭಾರತ ರಾಮಾಯಣ ಈ ಕಡೆ ಅವಲುಪುನ ಮುಗಿಂಡು. ಏತು ಕ್ವಶನ್ ಕೇಂಡ ಗೊತ್ತುಂಡೆ. ಆನು ಪೊಣ್ಣು ಮದಿಮೆರ್ದು ದಾದಿಗೆ ಅತ್ತ ಅಲ್ನ ಅಲ್ಲಿ ಎಕ್ಕಡ್ದ ಪ್ರಶ್ನೆಗೆ ಇತ್ತ ಉತ್ತರ ಕೊರ್ಪಿನ ಅಂದ. ಅಲ್ಲಿ ಲೇಟ್ ಪೋಂದು ಅದು ನಾನು ನೆಟ್ವರ್ಕ್ ಚೂರು ಇಶ್ಯೂ ಉಂಡ ಅಂದಿನಿ. ಎಂಕ್ಲ ಒರ ಲೇಟ್ ಮೆಸೇಜ್ ಬರ್ಪುಂಡು ಅಂಚ. ಸಂಪತನ್ನೇ ಮದಿಮಾಲ ಪುದರ್ದಾದೆ. ಮದಿಮಾಲ ಮದಿಮಾಲ ಪುದರ್ ಹೆಂಗ್ ಗೊತ್ತುಂಡ ಯಾಂದ ಅಕಲ ಕುಟುಂಬದಾಯನಿ ಯಾನ್. ಮದಿಮೇಲೆ ಪುದರಂಡ ಗೊತ್ತುಂಡ ನಾವೇನು ಪಂಡ ಉತ್ತರ ಆಪುಂಡು. ಕುಂತಿ ತಪ್ಪು. ಎಲ್ಲಿ ಹೋದ್ರೆಲ್ಲ? ಏನಾದರೂ ಉತ್ತರ ಕೊಟ್ರಾ? ನಾನು ಬಿಟ್ಟೇನ ಏನಾದರೂ ಅಂತಲೇ. ಮದಿಮಲ್ಲ ಪುದರ್ದಾದೆ ಓದೆ. ಕುಂತಿ ತಪ್ಪು. ನಾಲ್ಕು ತಾಂತಿಯ ಬಣ್ಣ ತಪ್ಪು. ಓಂ ನಮ ಶಿವಾಯ ತಪ್ಪು. ಓಂ ನಮ ಶಿವ ತಪ್ಪು. ಕಣ್ಣು ತೋಜಿ ಜತ ಇರೆಗು ಇಂದು ಪಣ್ಣಲ್ಲ ಅರೆಗು ಪಣ್ಣಲ್ಲ ತಪ್ಪು. ಗೊತ್ತುಜ್ಜಿ ಪಲ್ನೆ ದಾದೆ ಅನ್ಸರ್ ಅರೆನ ಪುದರ್ದಾದ ಶಂತನು ಪಂದರ್ನ ಪುದರ್. ಶಂತವುನ ಶಂತನುನ ಮದಿಮೇರ್ದು ಬೊಕ್ಕ ಶುರುವಾಯಿನವು ಶಂತನು. ಕುಂತಿಯ ಮಗನಾಗಿರುವುದರಿಂದ ಕರ್ಣನಿಗೆ ಕೊಟ್ಟ ಇನ್ನೊಂದು ಹೆಸರು ಯಾವುದು? ಓ ಆರಾಗೇನಂದುಲ್ಲೇರು ನಾರಾಯಣ ಕುಲಾಲ್. ಓ ಪಣೊಂದುಲ್ಲೆರ್. ಶಂಪತನ್ನೆ ಬನ್ ಬಂಗದ ಕ್ವಶನ್ ದೀಪೇರ್ ಪಣೊಂದುಲ್ಲೆರ್. ಇಜ್ಜಿ ಸುಲಭದ ಕ್ವಶನ್ ಯಾನ್ ಕೇನು ಎನ್ನ ಉಂದು ಅತ್ತ ಅವು ಕಂಪ್ಯೂಟರ್ ಬರ್ಪಿನೇನು ಕೇನು ಯಾನ್ ಕರೋಡ್ಪತಿ ಲಕ ಕೋನ್ ಬನೇಗ ಕರೋಡ್ಪತಿ ಕೇನು ಹೇಳ್ತಾ ಅಮಿತಾಬ್ ಬಚ್ಚನ್ ಅಂಚ. आपका आंसर इधर है 4। ಇಪ್ಪ ಒಂದನೇ ಗೊತ್ತಿಜ್ಜ ಕರ್ಣ ಕೊಂಡಲ್ಲ ತಪ್ಪು. ಕುಂತಿಯ ಮಗನಾಗಿರೋದ್ರಿಂದ ಕರ್ಣನಿಗೆ ಕುಂತಿ ಪುತ್ರ. ಶ್ರೀನಾಥ್ ಕೊಡ್ತಿರು ಉತ್ತರ. Okay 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 okay. ಗಾಂಧಾರಿಯ ಮಗುಗಳೆಷ್ಟು? ಇನ್ನೊಂದು ಸಿಂಪಲ್ ಪ್ರಶ್ನೆ. ಗಾಂಧಾರಿಯ ಮಗುಗಳೆಷ್ಟು? 10 करोड़ नारायण कुलाल, 10 करोड़ विन हो गए आपने. ಶ್ರೀನಾಥ್ ಐನ್ ಬಂದ್ರೆ ತಪ್ಪು. ಗಾಂಧಾರಿಗೆ ಏತು ಜೋಕುಲಿ? ನೂದು ತಪ್ಪು, ನೂದು ತಪ್ಪು. ನೂತ ಒಂಜಿ ಕರೆಕ್ಟ್ ಆನ್ಸರ್. 100 ಜನ ಕೌರವರೇ, ಒಂಜಿ ಮಗಳಿಗೆ. ಮಗಳೇ ನೋಡಿ ಕೊಡ್ತೀನಿ ನಿನ್ಗೆ ಗೊತ್ತು ಮಾತ್ರ. ಕೃಷ್ಣನು ಯಾವ ವಂಶಕ್ಕೆ ಸೇರಿದವನು? ಅವು ರಾಮ, ಸಾರಿ, ನಂದ ವಂಶ. ಪಾಂಡವ ಸಂಪತನೆ ಪಾಂಡವ ಪಂಡೇರು ತಪ್ಪು. ಸೂರ್ಯವಂಶ ಏನು ತಪ್ಪು. ದೇವರೇ, ಅರ್ಣ ವಂಶನ ಗೊತ್ತಿಜ್ಜ? ಭವ್ಯ, ಯಾದವ ವಂಶ ಕರೆಕ್ಟ್ ಆನ್ಸರ್. ಭವ್ಯ, 5000 ಗೆದ್ದುಕೊಂಡಿದ್ದೀರಿ ನೀವು. ಪಾಂಡವರು ಅಜ್ಞಾತವಾಸದಲ್ಲಿ ಎಷ್ಟು ತಿಂಗಳು ಉಳಿದರು? ಚಂದುವಂಶ. ಯಾದವನನ ಅಂದಂದು ಯಾದವನನೇ. ಯಾದವ ಕುಲವನ್ನು ಪಾವನಗೊಳಿಸಿ ಉದಿಸಿದ ಮಾಧವ ಮಧುರೆಯಲಿ. ಸತ್ಯನ ಯಾನು ಕುಸಾಲುಂದೆ ನಿಂತೀನಿ. ಸತ್ಯ ಸತ್ಯ. ಯಾದವ ವಂಶ, ಯಾದವ ಕುಲದಲ್ಲಿ ಮಾಧವ ಪಂಡ ಪದ್ಯ ಬತ್ತನತ ಇಟ್ಟೆ. ಪಾಂಡವರು ಅಜ್ಞಾತವಾಸದಲ್ಲಿ ಎಷ್ಟು ತಿಂಗಳು ಉಳಿದರು? ಅವು ಸಂಪದನ್ನ ರಕ್ಷಣು ಇಜ್ಜನ ಕೇನೊಂದುಲ್ಲೆರ್. ಆಯೆ ಆ್ಯಕ್ಚುಲಿ ಆನ ಡಾಟಾ ಖಾಲಿ ಆಂಡಿಗೆ ಜೆತ್ತೇನ ಅಂದಾಯ್. ಸಂಪತನ್ನೇ ಹಾಯ್ ಪನೊಂದುಲ್ಲೆರ್ ನಾರಾಯಣ ಕುಲಾಲ್. ನೆಕ್ಸ್ಟ್ ಕ್ವೆಶ್ಚನ್ ದಾದೆ? ನೆಕ್ಸ್ಟ್ ಕ್ವೆಶ್ಚನ್, ಪಾಂಡವರು ಅಜ್ಞಾತವಾಸದಲ್ಲಿ ಎಷ್ಟು ತಿಂಗಳು ಉಳಿದರು? 6 ತಿಂಗಳು ತಪ್ಪು. 10 ತಿಂಗಳು ತಪ್ಪು. ದಾದೆ ನಾರಾಯಣ್ I ಪನೊಂದುಲ್ಲೆರ್? ಚಲೋ, ಇನ್ನಿತ ನಮ್ಮ ಟೈಮ್ ಆಲ್ಮೋಸ್ಟ್ 11 ಗಂಟೆ ಆಂಡ್. ಸೊ ಇನಿ ನಮ್ಮ ಎಂಡ್ ಮನ್ಪುಗ ಅಂದಿಡೆ ಪಂಡ ಜನಲ ಒಂತ ಕಮ್ಮಿ ಉಂಡು. ಬೊಕ್ಕ ಎಂಕ್ಲ ಒಂಚೂರು ಹೆಡ್ ಏಕ್ ಪೂರ ಉಂಡು. ಅಂಚ ಒಂಚೂರು ನಮ್ಮ ಇನಿ ರೆಸ್ಟ್ ಮನ್ಪುಗನ. ಎಲ್ಲ ಒಂಚೂರು ಜಾಸ್ತಿ ಕುಲ್ಲುಗ, ಎಲ್ಲ ಸ್ಯಾಟರ್ಡೆ ಆಯ್ತಾ? ಓಕೆನಾ? ನಿಖಲ್ನ ಇಂಜಿನ ಅಭಿಪ್ರಾಯ ಒಂಚೂರು ಪನ್ನಿ. ಓಕೆ ಪನೊಂದುಲ್ಲೆರ್ ಕುಲಾಲ್ ಬಾವೆ. ನಾರಾಯಣ್ ಬಾವೆ ಜೈ ಪನೊಂದುಲ್ಲೆರ್. ಸಂಪತನ್ನ ದಾದಾ ಅನ್ಪಾರ, ಶ್ರೀನಾಥ್ ದಾದಾ ಅನ್ಪಾರ. ಆವಾ ನಮ್ಮ ಎಲ್ಲ ಕಂಟಿನ್ಯೂ ಮಂಗ ಎಲ್ಲ ಅಂತ ಜಾಸ್ತಿ ಕೊಲ್ಲುಗ, ಎಲ್ಲ ಸ್ಯಾಟರ್ಡೆ ಆಯ್ತಾ? ಓಕೆ, ರೆಸ್ಟ್ ಮಲ್ ಪ್ಲಾನ್ ಪನೊಂದುಲ್ಲೆ. Okay, thank you so much ಮಾತೆರೆಗ್ಲ. ಇತ್ನೆ ಉಂಟು ಇತ್ತದು ಮಸ್ತ್ ಸಪೋರ್ಟ್ ಮಂತಾನೆ ಎಂಕ್ಲು. ಸೊ ಎಲ್ಲೇ ಒಂತೆ ಜಾಸ್ತಿ ಪೊರ್ತು ಕುಲ್ಲೆ. ಎಲ್ಲೆ ಬೇತೆ ಒಡೆಲ್ಲ ಬರ್ಪೂಜಿ ಬಂದು ಬಲೆ ಅವೇ. ಸಂಪತನ್ನ ನಡುಟು ಇರ್ ಪೋಯೆಡ ಒಂತೆ ಡ್ರ್ಯಾಗ ಲ್ಯಾಗ್ ಆಪುಂಡು ಅಂಚ. ಬೊಕ ಭವ್ಯಲ ಅಂಚನೆ ಬಾಲೆನ್ ಬೇಗ ಜೆಪ್ಪಡದ್ ಬಲ್ಲ ಒಂತೆ. ಎನ್ಮರೆಗ್ ಬಾಲೆನ್ ಜೆಪ್ಪಡದ ಆವಡವ. ಬೊಕ್ಕ ಈ ಗಡಿ ಗಡಿ ಪೋಯಂದನ ಮುಲ್ಪ ಮೆಸೇಜ್ ಪಾಡ್ರಿ ಜನ ಒಪ್ಪುಜಿ. ಓಕೆ, ಸೊ ಮಾತೆರೆಗ್ಲ ಶುಭರಾತ್ರಿ. ದೇವರೆಡ್ಡೆ ಮನ್ಪಾಡು. ಎಲ್ಲೆಲ್ಲ ಬಲೆ ಎನ್ಮರೆಗೆ ಸರಿಯಾದ ಮಾತೆರ್ಲ ತಿಕ್ಕಗ ಕೂಡ ಪಾತೆರ್ಗ. Bye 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 bye. ಎನ್ನ ಆಶೀರ್ವಾದ ಇರ್ನ ಏಪಲ ಉಪ್ಪುಂಡು ಇರೇಗಂದು. Thank you so much ಸಂಪತ್ತಣ್ಣ. ನಿಕಲ ಪೂರೆರ್ನಲ ಆಶೀರ್ವಾದ ಬೋಡಿಂಕ್. ಭವ್ಯ 13 ಮಂತ್ ಅಂತ ಪನ್ನೋದಲ್ಲ, ತಪ್ಪು. ಅವು 1 ವರ್ಷ ಅವ, 12 ತಿಂಗಳು. ನಾರಾಯಣ ಕುಲಾಲ್ ಓಕೆ ಪನ್ನೊಂದುಲ್ಲೆರ್. ಸಂಪತ್ತನ್ನಿ ಗುಡ್ ನೈಟ್. ನವೀನ್ ಅಣ್ಣ ಬಂದ್ರೆ ಓಕೆ. ಶುಭರಾತ್ರಿ ಮಾತೆರೆಗ್ಲ. ಬಾಯ್ ಬಾಯ್. ಎಡ್ಡೆ ನಿದ್ರೆ ಬರಡ್ ನಿಕ್ಲೆ ಪೂರ. Thank you so much. Bye bye. ಅಮ್ಮ ತೋಂದಿತ್ತಡ. ಗುಡ್ ನೈಟ್ ಇರೆಗ್ಲ. ಶುಭರಾತ್ರಿ ಬಾವಗ್, ಅಮ್ಮಗ್, ಅಕ್ಕಗ್ ಪೂರ. ಬಾಯ್ ಮಾತಾಡಲ್ಲ. ಏರ್ ಮಾತಾ ಎನ್ನ ಸಂಬಂಧದ ಕುಲು ತೂವೊಂದುಲ್ಲಾರ ಪೂರ ಶುಭರಾತ್ರಿ ಅವ.